ನಂಚಿನ ಮಾತ ನಮ್ಮ ಈ ಚಾವಡಿಡಿತ್ತಿನಂಚಿತನ ತುಳುವ ಬಂಧುಲೆ ಅಂಚೆನೆ ನಮ್ಮ ಇನಿತ ಈ ಮಂದಾರ ರಾಮಾಯಣ ನೆತ ಸುಗಿಪು ಬೊಕ್ಕ ದುನಿಪು ಈ ಕಾರ್ಯಕ್ರಮನು ದೂರುಡು ತೂವೊಂದು ಪುನಂಚಿನ ಮಾತ ತುಳು ವೀಕ್ಷಕರೇ ಸರ್ವೆರೆಗ್ಲ ರಾಶಿಗೆ ಪೊಲಿ ಪಲ್ನೆಕ ಸೋಲುಯ್ತಿ ಸೊಲ್ಮೆನ ಸಂದಾವೊಂದುಲ್ಲ. ಇನಿತ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜನೆ ಮಲ್ತಿನಂಚಿನ ತುಳು ವರ್ಲ್ಡ್ ಅಂಚೆನೆ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ಗುರಿಕಾರರ್ನಕ್ಲೆಗ್ ಅಂಚೆನೆ ಸರ್ವ ಸದಸ್ಯರ್ನಕ್ಲೆಗ್ಲ ಎಂಕಲ್ನ ಉಡಲ್ದ ಆ ಸೊಲ್ಮೆನ ಸಂದಾವೊಂದು ಈ ಒಂಜಿ ಮಲ್ಲ ಕಜ್ಜಯಿನಿ ಈ ತುಳುನಾಡದ ಸಿರಿ ಚಾವಡಿ, ಈ ತುಳು ಅಕಾಡೆಮಿದ ಸಿರಿ ಚಾವಡಿಡ್ ನಡತೊಂದುಂಡು. ಬಂಧುಲೆ, ನಮ್ಮ ದೇಶದ ರಡ್ಡ್ ಮಹಾಗ್ರಂಥೊಲುಂದು ಬಂಡ ಒಂಜಿ ರಾಮಾಯಣ ಬೊಕ್ಕೊಂಜಿ ಮಹಾಭಾರತ. ಈ ದೇಶದ ಸಂಸ್ಕೃತಿದ ಬಗ್ಗೆ ದಾನೇಂಡಲ ಅಧಿಕೃತವಾದ ಏರೆಗಾಂಡ್ಲ ಪಾತೆರೊಡುಂದು ಪಂಡದು ಇತ್ತುಂಡಾಕ್ಲು ಈ ರಡ್ಡ್ ಗ್ರಂಥೊಲೇನು ಸರಿಯಾದ ಅಧ್ಯಯನ ಮಲ್ತು ಪೋಡ್ಗೆ. ಅಂಚಿನಲ್ಪ ಆದಿಕಾವ್ಯ ಅಂದ ಪಂಡ ಅವು ರಾಮಾಯಣ. ಅಂಚಿತ್ತನ ರಾಮಾಯಣಂದ ಪನ್ಪುನವು ನಮ್ಮ ದೇಶದ ಪವಿತ್ರ ಗ್ರಂಥ. ಈ ದೇಶದ ಉದ್ದ ಅಗೆಲೊಡು ಈ ಗ್ರಂಥ ಬೇತೆ ಬೇತೆ ಭಾಷೆಡು ಬೇತೆ ಬೇತೆ ಒರುಟು ಇನಿಕಾನಗ ಜನಕುಲ್ನ ದುಂಬುಂಡು. ಓಡೆಮುಟ್ಟ ಅಂದ್ ಕೇಂಡ ನಮ್ಮ ಕನ್ನಡದ ಮಹಾಕವಿಯಾಯಿನಂಚಿತ್ತನ ನಂದಳಿಕೆ ನಾರಣಪ್ಪೇರು ಒಂಜಿ ತಿಕ್ಕಿಡು ಪನ್ಪೇರು, ತಿಣುಕಿದನು ಫಣಿರಾಯ ರಾಮಾಯಣದ ಕವಿಗಳ ಭಾರದಲ್ಲಿ ತಿಂತಿಣಿಯ ರಘುವರ ಚರಿತೆಯಲ್ಲಿ ಕಾಲಿಡಲು ತೆರಪಿಲ್ಲ. ಪಂಡ ಆಡೆ ಮುಟ್ಟ ರಾಮಾಯಣ ಅಂದ್ ಪನ್ಪುನವು ಬೇತೆ ಬೇತೆ ಒರುಟು ಮಾತಿರ್ಲ ಬರೆತೇರು. ನಮ್ಮ ಒಂಜಿ ಮಲ್ಲ ಪೆರ್ಮೆ ಅಂದ ಪಂಡ ಇನಿಕಾಲಗು ನಮ್ಮ ತುಳುಟು ಅಂಚಿತ್ತನ ಒಂಜಿ ರಾಮಾಯಣ ನಮ್ಮ ಈ ಪೊರ್ತು ತೂವೊಂದುಲ್ಲ. ಎಂಕುಲು ಮೂವೇರ್ಲ ಇನಿ ಪ್ರಾಯಡು ಮಸ್ತ್ ಕಿರಿಯರಿಂದ ಪನ್ಪುನ ಒಂಜಿ ವಿಷಯನು ನೆನವಾರಿಕೆ ಮಲ್ತೊಂದು ದಯಪಂಡ ಇಟ್ಟು ತೂನಗ 1987ನೇ ಇಸವಿಡವು ಸುರು ಆತನ ತೋಜುಡೈತ ಸುರೂತ ಪ್ರಕಟಣೆ. ಯಾನ್ ಆ ಪೊರ್ತುಡು ಒಂಜಿನೇ ಕ್ಲಾಸ್ ಇಡಿತ್ತೆ. ಅಪಗ ಆ ಚೇತನ ಈ ಮಣ್ಣೆಡು ಅಪಗನೆ ಈ ಒಂಜಿ ಪವಿತ್ರವಾಯಿನ ಗ್ರಂಥನಾರು ಕೊರ್ತೇರು. ತುಳುವ ಭಾಷೆಡ್ ಐತ ಒಂಜಿ ಪೊರ್ಲುದ ತಿರ್ಲನ್ನು ಕೊರ್ದು ರಾಮಾಯಣನು ಕಟ್ಟದು ಕೊರ್ತೇರು. ನಮ್ಮ ಕನ್ನಡದ ಪೆರ್ಮೆದ ಕವಿ ಕುವೆಂಪು ಒಂಜಿ ತಿಕ್ಕಿಡು ಪಣ್ಪೇರು, ಆರ್ನವಾಯಿನ ಪ್ರಕೃತಿ ರಾಮಾಯಣ ಅತ್ತಂದಾಂಡ ರಾಮಾಯಣ ಮಹಾದರ್ಶನಂ ಮಹಾ ರಾಮಾಯಣ ದರ್ಶನಂ ಪನ್ಪುನ ಕಾವ್ಯಡು, ಸ್ಮೃತಿ ನಿನ್ನದಾದೊಡಂ ಕೃತಿ ಎನ್ನ ದರ್ಶನಂ. ಈರ್ನ ಸ್ಮೃತಿಯಾದ ಪಂಡ ಕೃತಿ ಎನ್ನ ಒಂದು ಪಂಡ ಆ ರಾಮಾಯಣನು ವಾಲ್ಮೀಕಿನ ಕಾಲೊಡು ಇಂಚ ನಡತನ ಐತ ಒಂಜಿ ಬೇತೆ ರೂಪುಡು ಆ ಮಲೆನಾಡದ ವರ್ಣನೆ ಮಲ್ತದ ಆರು ಬರೆಯಿರು. ನಮ್ಮ ತುಳು ಅಪ್ಪೆ ಸಾಂಸ್ಕೃತಿಕವಾದ ಭಾರಿ ಶ್ರೀಮಂತಿಕೆನ ಪಡೆಯೊನ್ನಂಚಿತ್ತನ ಅಪ್ಪೆ. ಈ ಮಣ್ಣದ ಒಂಜಿ ಒರುಟು ವಾ ಬಗೆಟ್ ಆ ರಾಮಾಯಣನು ಬರೆವೊಲಿಂದ ಪನ್ಪುನೇನು ತೆರೆದು ಭಾರಿ ಪೊರ್ಲುಡು ನಂಕ್ ಐನು ಬರೆದು ಕೊರ್ನಾರು. ಮಂದಾರದ ಅರ್ನ ಪುದರ್ಲ ಪನ್ಪುಜಿ, ಅರೆನು ಮಂದಾರದ ಕರ್ತುಲು ಒಂದು ಬಂಡದು ಯಾನು ಸುಗಿತೋನುವೆ ಅರೆ ನೀ ಪೊರ್ತುಡು ಎನ್ನಿಯೋನುವೆ. ಕೋಡೆ ಮುಟ್ಟಗ್ ಅವೇನು ವಾಲಿನ ಒಂಜಿ ಸೈಪುನ ಆ ಸಂದರ್ಭ ಮುಟ್ಟಗ್ ಈ ಒಂಜಿ ರಾಮಾಯಣದ ಆ ಏಳದೆ ರಾಮಾಯಣದ ವಾಚನ ಅತ ದುನಿಪುಂದು ಪನ್ಪುನ ಸುಗಿಪುಂದು ಪನ್ಪುನೇನು ಕೊನತಿ ಎತ್ತದೇರು ಹಿರಿಯರ್ ನಕ್ಲಿ. ವಾಚನದ ಅನುಭವ ಅಂತೆ ಕಮ್ಮಿಂದ ಅಂಡಲ ಅತಂದಾಂಡ ಈ ಸುಗಿಪು ದುನಿಪುಡು ಎಂಕ್ಲು ಮೂವೇರ್ಲ ಎಂಕ್ಲನ ತಂಗಡಿ ಇನಿ ಒಂಚೂರು ಐತ ಅನುಭವನು ಪಡೆಯುವನ್ನಕ್ಲಿ ಎಂಕ್ಲೆಗೊಂದು ಸುರು ಅಂಡಲ ತಪ್ಪು ಒಪ್ಪುದಾಲ ಇತ್ತಂದಾಂಡ ಇನ್ನು ಮನ್ನಿ ಪೊಡೊಂದು ಪಂಡದು ಕೇಣೊಂದು ಬಾರಿ ಪೊರ್ಲುಡುಂದೆ ಒಂಜಿ ಪುದರ್ ಕೊರಿಯಿರಿ ಏಳು ಅದೇ ಅಂದ್. ಬಹುಶಃ ಭಾಸ್ಕರ್ ರೈಕಲ್ನ ಈ ಒಂಜಿ ಕಲ್ಪನೆನ ಆರ್ನ ಒಂಜಿ ಆ ಬಾರಿ ಪೊರ್ಲುದ ಚಿತ್ರಣ ಐಕ್ ಕೊರ್ತೇರಿ. ದಯಪಂಡ ಏಳು ಕಾಂಡ ರಾಮಾಯಣೋಡು ಒಂದು ಲೆಕ್ಕ. ರಾಮಾಯಣೋಡು ಒಟ್ಟು ಏಳು ಕಾಂಡ. ರಾಮದೇವೇರ ಬಂಡನೆ ಏಳಿಗೆ ದಯಪಂಡ ಯಾ ರಾ ಒಂದು ಸ್ವರ ಬಡ್ದು ವ್ಯಂಜನಾಕ್ಷರಡು ಬಂದಾಗ ಯಾ ರಾ ಅಂದ್ ಪನ್ಪುನ ರಡ್ಡಕ್ಷರ, ಪ ಪ ಬ ಭ ಮ ಪಂಡ ಅಡೆಗೆ ಐನ್. ಈ ಎರಡು ರಡ್ಡು ಬೊಕ್ಕ ಐನ್ ರಡ್ಡು ಸೇರ್ಂಡ ಏಳು. ಆತ ಮಾತ್ರ ಎತ್ತು ರಾಮೆ ಏಳನೇ ಅವತಾರ. ಆತ ಮಾತ್ರ ಎತ್ತು ರಾಮೆ ದೇವೆರ್ ಪುಟುದಿನಿ ಏಳನೇ ನಕ್ಷತ್ರ ಪುನರ್ವಸು ಅಂಚಾದ ಏಳಿಂದ ಪನ್ಪುನಿಕ್ಲ ರಾಮಗಲ ದೇವರಿಗೆಲ್ಲ ಮಸ್ತ್ ಮುಟ್ಟ ಸಂಬಂಧ ಉಂಡು. ಅಂಚಿತ್ತನಲ್ಪ ಏಳು ಅದೇ ಪಂಡ ಏಳು ಕಾಂಡನು ಈ ಸ್ವರೂಪಡು ಬಣ್ಣನೆ ಮಲ್ತೊಂದು ಐನು ವಿಸ್ತಾರವಾದ ನಮ್ಮ ಮಂದಾರದ ಕರ್ತುಲು ಕೊರ್ತೇರು. ಕೆಲವು ಅದಕ್ಕೆ ನಮ್ಮ ದುಂಬುಡು ದುನಿಪು ಸುಗಿಪು ಮಂತನಕ್ಲು ಪೊಗ್ಗುದೇರು. ಒಂಜಿ ಎಲ್ಲಿ ಅದೇನು ಎಂಕ್ಲೆಗೆಲ್ಲ ಪೊಗ್ಗುಲೆ ಐಟ್ ದಾದಾಂಡ್ಲ ಉಂಡಾಂದು ತೂದು ನಿಕ್ಲೆಗೆ ತುಯಿನೇನು ನಮ್ಮ ಜನಮಂದೆಗೆ ಕೊರ್ಲೆಂದು ಪಂಡದು ಅವಕಾಶನು ಕೊರ್ತೇರು. ನಿಕ್ಲ ಮಾತೆಲ್ಲ ಅನುದೆ ತೊಂದು ಆ ಅದಕ್ಕೆ ಪೊಗ್ಗೆರೆ ಎಂಕಲು ಅನುದೆ ತೊನ್ನುವ ಗಣಪತಿ ದೇವರನ ಸ್ತುತಿ ತೊಟ್ಟಿಗೆ ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲ. ಬರವು ಸರವುಡು ಎನನು ನರಮಾನಿಮಳ್ ತಿಂಚಿ ಸಿರಿ ಗುರು ಕುಳೆನು ನೆನೆತದ ಆನೆ ಮೋನೆದ ದೇವರನ ಕಾರ ಮುದೆಲುಡಿ ತರೆನು ತಗ್ಗಾದು ಬೆರಿ ಬಗ್ಗಾದು ಪತ್ತು ವಿರೆಲದ ಕಾಣಿಕೆಣು ಭಕ್ತಿಡೊಪ್ಯಾದು ಯಾನು ಬರೆಪಿನೆ ಕಡ್ಡ ತಲೆ ಪುಲುಂಜಲ ಮುಟ್ಟ ಸೋಂಕಂದಿಲೆಕ್ಕವೆನು ಕಡಪರಾಜೊಗು ಪಾಡ್ದು ಗೇಣ ಕೈ ಸೇರಾದು ಕೊರ್ದು ದಯದೀದು ಪೊರುಳುಡು ಕಾಪುಡುದೋ ಆ ಆ. ಬರವು ಸರವುಡು ಏನನು ನರಮಾನಿ ಮಂತಿಂಚಿತ್ತಿನ ಆ ದಿವ್ಯ ಶಕ್ತಿಲೆಗೆ ಕೈಮುಗಿಯೊಂದು ಕರ್ತುಲು ಬಾರಿ ಪೊರ್ಲುಡು ಈ ಒಂಜಿ ಕಾವ್ಯದ ಆರಂಭನು ಮಲ್ತೇರು. ವಿದ್ಯೆ ಅಂದ ಪನ್ಪುನವು ನಂಗೆ ದಾಯಗುಪ್ಪು ನಿಂದ ಕೇಂಡವು ಬದುಕಿಯರೆ. ನರಮಾನ್ಯಾಗ ವಿದ್ಯೆ ಇತ್ತಂಡ ಯಾರುವಾ ಒಂಜಿ ಪಿಲಿ ಅವಲ ಬದುಕುಂಡು ಕಾಡಿಡು ಐಕ್ ಒಂಜಿ ಪ ಐತ ಬೋಡಾಯಿನ ಮುರ್ಗ ಬೋಂಟೆಗೆ ಬೋಡಾಯಿನ ನಾವು ಪತ್ತುಂಡು ಐಕ್ ಅವು ಜನ್ಮೊಡ್ದೆ ಬರ್ಪುಂಡು ಆ ವಿದ್ಯೆ. ಅಪಗಂಡ ನಮ್ಮ ನರಮಾನ್ಯರ ದಾಯಗಾಯ ನೇಕ ಕಾರಣ ಇಂಚಿನ ಅಂದ ಕೇಂಡ ನಮ ಬಾಕಿ ಮುರ್ಗೊಲ್ಲೆ ಕತ್ತಂದು ಅಪಗ ನಂಕ ತೆಕ್ಕನಂಚಿನ ವಿದ್ಯೆ ಅವು ನಮ್ಮನ್ನು ನರಮಾನಿ ಮಲ್ಪುಂಡು ಐಕ ಸಂಸ್ಕಾರ ಅಂದ ಪನ್ಪುನಿ. ಈ ಪೊರ್ತುಡು ಅಂಚಿತ್ತನ ವಿದ್ಯೆನೆ ಎಂಕ ಕೊರ್ನಂಚಿತ್ತನಕ್ಲೇನೆ ಯಾನ ಸುಗಿತೋನು ಬೆಂದ ಪನ್ಪುನ ಆ ಕರ್ತುಲು ಒಯ್ನ ಮುಲ್ಪ ಬರೆತೆರ. ಅವೇ ಪ್ರಕಾರಡು ನಮಲ ಆ ಆನೆ ಮೋನೆದ ಮಹಾಗಣಪತಿ ದೇವರಿಗೆ ಸುರುಕಾದು ಅಡ್ಡಬೂರೊಂದು ನಮ್ಮ ತುಳುನಾಡದ ಒಂಜಿ ಪೊರ್ಲುದ ನಂಬುಳಿಗೆಡು ತುಳುವಾಲ ಬಾಮಕುಮಾರಿಯಿಂದ ಗಣಪತಿ ದೇವರನ್ನು ನಂಬೋಣುವ ಅಂಚಿತ್ತನ ತುಳುವಾಲ ಬಾಮಕುಮಾರಿ ಆ ಮಹಾಗಣಪತಿಗೆ ಅಡ್ಡಬೂರೊಂದು ನಮ್ಮ ನಂಬುನಂಚಿತ್ತನ ತುಳುನಾಡದ ಸರ್ವ ದೈವ ದೇವರನ ಕ್ಲೆಗಲ ಅಡ್ಡ ಬೂರೊಂದು ಇನಿಕಾನಗ ಈ ಎಂಕಲ್ನ ಒಂಜಿ ಯಜ್ಞವು ಕೊರ್ತೇರ ಪಚ್ಚೆದ ಉಂಗಿಲ ಅಂದ ಪನ್ಪಿನ ಆ ಯಜ್ಞದಂಚಿ ಎಂಕಲು ಪೋವೊಂದುಲ್ಲ. ಸುರುಕಾದು ಆ ಮುರಣಿ ಕೋಡೆದ ದಿನಟು ಆ ವಾಲಿನ ಕಿರ್ಣ ಹಿಡ್ದು ಬೊಕ್ಕ ದಾದ ಮಲ್ಪುನು ಪನ್ಪನ ಆಲೋಚನೆ ಮಲ್ತೊಂದು ನನ್ನ ದುಂಬುಗು ಸೀತೆಯನ್ನು ಕೊನೋಡಾಯಿನಂಚಿತ್ತನ ಒಂಜಿ ಅಗತ್ಯ ಉಂಡು ಅಗತ್ಯ ಉಂಡು ಅಂದಾಂಡ ತಿಂಗಳು ಬೇಸಿಯಾಗ ಬೈದನು ಬೇಸಿಯಾಗ ಬತ್ತಿ ಬೊಕ್ಕ ನನ್ನ ದಿಂಜ ಸಮಯ ಬೋಪುಜಿ ವರ್ಷ ಬರ್ಪುಂಡೆ ಬೇಸಿಯಾಗ ಅರಿದ ಕಾರ್ತಿಯಲ್ಲಿಂದ ಬಂಡ ಬೊಕ್ಕ ಬರ್ಸ ಶುರು ಆಪುನ ಸಮಯ ಅಂಚಂದ ಐಡ್ದು ಬೊಕ್ಕ ದಾನೆಂದು ಕೇಂಡ ಬರ್ಸ ಬತ್ತನಿಂದಾಂಡ ನಮ್ಮ ನೆನೆತಿಲೆಕ್ಕ ಪೊಯರೆ ಪುಜಿ ನಡತೊಂದು ಬೋಪುನ ಸಾದಿರು ಅವಲವಲು ಮತ ತೋಡುಲು ತಿಕ್ಕೊಂಡು ಐನು ಮತ ಕಡತೊಂದು ಬೋಡು ಅಂಚಾದುಪ್ಪುನಗ ಒಂಜಾತ ಸಮಯ ಬರ್ಸ ಮುಗಿನೇಟ ನಮ್ಮ ಕಾಪುನೆಡ್ಡೆ ಎಂದು ಪಂಡಿದು ಬೇಸ್ಯ ಕರಿದು ನಿರ್ನಾಲ ಮುಟ್ಟ ನಮ್ಮ ಉಂತುಗ ಬೊಕ್ಕ ಪೋಯಿಂದು ಪಂಡಿದು ರಾಮದೇವರು ಸುಗ್ರೀವಾಗ ಅನು ಕೊರ್ದು ಆ ಬೇಸ್ಯದ ಪೊರ್ತುಡು ಅಕಲಲ್ಪ ಉಂತೋಣು ಬೇರು ಆ ಕಿಸ್ಕಿಂದೇಡು ಆ ಪೊರ್ತುಡು ಅಕಲ ಸೆಕೆನ್ ತಡೇರೆ ತೀರಂದೆ ದಾದ ಪಣ್ತೊಂದುಲ್ಲೇರು ಎಂಚ ಅನುಭವಿತೊಂದುಲ್ಲೇರಿಂದು ಪನ್ಪುನೇನು ಇತ್ತೆ ತೂಕ. ಬರ್ಸ ಪೋತುಂಡೇನಿ ಇನಿ ಮುಟ್ಟಲೊಂಜಿ ಪನಿಯಾಂಡಲ ಕುಡ್ಪಂದೆ ಸೋ ಪಾಂಡು ತಡೆಯರ ವಂದಿಸಿಕೆ ಬೇಂಕಿಡಿ ಮೆಯ್ಪೂರ ಬೇಯ್ತುಂಡು ಮೇಯ್ದಪ್ಪ ಏರ್ದು ಉರ್ಕುದು ಅವಳವಳು ಸಿಕೆ ಪೊಕ್ಕೆ ಬೂರ್ದು ನರಮಾನಿ ಸೋತೆ ಪೋಂಡು ಪತ್ತನ ಜಲ ಕರಿದು ಕೀರ್ತಿಕೆಲ ಕಾಯ್ದು ಪಾಡ್ದಿತ್ತಿ ಪೊಡಿನೇಜ್ ಗಂಡೇಡ್ದಿಂಚಿ ಪೂರಲ ಕರ್ಂಚಿದೆ ಪೋಂಡು ಪೂರಲ ಕರ್ಂಚಿದೆ ಪೋಂಡು ಕೆದುಗುವೆಲಾಜಿದು ದಂಬೆಲು ಪುಡಾದು ಪೋಂಡು ಕೆದುಗುವೆಲ್ ಆಜಿದ್ ದಂಬೆಲ್ ಪುಡಾದು ಪೋಂಡು ತೋಟಲು ಮಾತ ಕೆಂಪಾಂಡು ಊರು ಕೂಡಿಗೆ ಆದ ಗೆರಮ ದೇವರೆಗ್ ಒಂಜಿ ದಿನ ಬೊಂಡದ ಅಭಿಷೇಕಲಾಂಡು ಬೊಂಡದ ಅಭಿಷೇಕಲಾಂಡು ಕೈ ಮುಗಿದು ಪಂಡೋಂದಾಂಡು ಕೈ ಮುಗಿದು ಪಂಡೋಂದಾಂಡು. ಬೇಸ್ಯದ ಬೆಂಕೆಂದು ಪನ್ಪುನೇನು ತಡೇರೆ ತಿರುಜಿ ಬೇಸ್ಯ ಅಂದು ಪಂಡ ಉರಿದೊಂಬು ಬೆಗರು ಜಪ್ಪುಂಡು ನರಮಾನ್ಯರಿಗೆ ಒಣಸು ಬಾಡ್ನ ಏರ್ಲ ಒಣಸು ಬೋಡೊಂದು ಪನ್ಪುನಕ್ಲಿಜ್ಜಿ ನೀರು ಬರ್ನ ಯಾರು ಅಪ್ಪ ಬಂಜಿ ನೀರು ದಿಂಜಿದು ಬೋತುಂಡು ಎಂಕ್ ಒಣಸು ಬೊಡ್ಚೀಂದು ಆ ನಮನೆದ ಬೇಸ್ಯದ ಬೆಂಕೆದ ಒಂಜಿ ಪೊರ್ತು ಆ ಕಿಸ್ಕಿಂದೆಡು ಮಾತೆರ್ಲ ಆ ಸೆಕೆನ್ ತಡೆಯರಾವಂದೆರ್ಲೇರು ಓಲು ಪೋಂಡಲ ವಾಮೇಟು ತೂಂಡಲ ಕಂಡದ ಪುಣಿಟ್ ಒಂಜಿ ಪಜಿರು ಕೊಡಿಂದು ಪನ್ಪುನವು ತುಯ್ಯರ ತಿಕ್ಕುಜಿ ಇತ್ತಿನ ಅಲ್ಪ ಪೂರ ಕೈಕಂಜಿಲೇನು ಒಲಮೆ ಬಾಡ್ದು ಇತ್ತಿನ ಪುಣಿ ಮಾತ ಬೋಳು ಬೋಳಾದ ಬೋತುನು ಓಲಾಂಡ್ಲ ಅಂಚಿ ಇಂಚಿ ಪನೀತ್ ನಮ್ಮ ತಿರುಗದ ತುಯ್ಯ ಅಂಡ ಆ ಕಂಗು ತಾರೆಲು ಮಾತ ಕಂಚಿದು ಪೋಯಿ ಲೆಕ್ಕ ತೋಜೊಂದುಂಡು ತಾರೆದ ಕೊಡಿಟ್ಟು ಕಂಗದ ಕೊಡಿಟ್ಟು ಓಲಾ ಒಂಜಿ ರಡ್ಡು ತಿರಿ ಪಜ್ಜಿ ಒರಿದಿಂಡ ಪುಣ್ಯ ಆಡೆ ಮುಟ್ಟಾಗ ಬೇಸ್ಯ ಅಂದು ಪನ್ಪುಣವು ನರಮಾನ್ಯನ ಕಂಚಾದ ಪಾಡ್ದಂಡು ಬೇಸ್ಯಾಡು ಪತ್ತನೆ ಅಜೆ ದೀನಗ ಆ ದಿನಕ್ಕೂ ಪತ್ತನಾಜೆ ಎಂದು ಪುದರ್ ಪತ್ತನಾಜೆಗಾನಗ ಆ ಕಿಸ್ಕಿಂದೆಡು ಮಾತ ಪೊರ್ಲು ಪೋಳ್ಳಿಯೋಡು ಜನಕುಲು ಒಯ್ನು ಮಲ್ಪೋಡ ಅಂಚಿತ್ತನ ದೈವೊಳಿಗೆ ಬಳಸುನಂಚಿತ್ತನ ಆ ಜಾಗೆದ ದೈವೊಳಿಗೆ ಮಾತ ಕರಿಯೊಪ್ಪಡ ಆಯ್ನಂಚಿತ್ತನ ಕಜ್ಜೊಳಿನ ಮಾತ ಕರ್ತದೇರು ಬರ್ಸ ಬರಡು ಅಂಡ ಈ ಕಿರ್ತಿಕೆ ಎಂದು ಪನ್ಪುಣವು ಎಡ್ಡೆ ಕಾಯೊಡು ಒಂದು ಲೆಕ್ಕ ಕೃತಿಕೆ ಕಾಯ್ಜಿಂದಂಡ ಬರ್ಸ ಬರ್ಪುಜಿ ಕೃತಿಕೆ ಕಾಯಿಂಡ ಎಡ್ಡೆ ಅಂದಲ ಒಂಜಿ ನಂಬಿಕೆ ಉಂಡು ದಯಪಂಡ ಕೃತಿಕೆ ಕಾಯಿಂಡ ಆ ಪೊರ್ತುಡು ದಾನಯಾಂಡಲ ಮತ ಕ್ರಿಮಿಕಿಲು ಮತ ಇತ್ತಂದಂಡ ಅವು ಪೂರ ಸೈತದ ಪೋಪುಂಡು ಅಂಚಾದ ಕೃತಿಕೆ ಪನಿ ಕಾಯೋಡು ಅಂಚಂದ ಕೃತಿಕೆ ಕಾಯಿಂಡ ಯಾವ್ದು ಕೃತಿಕೆ ಕರಂಚಿಯರೆವಲ್ಲಿ ಪಂಡ ಬೇಸ್ಯಾಡು ಸಾಧಾರಣ ಪತ್ತನಾಜೆ ಮುಟ್ಟಾನಗ ಇಂಚಾಂದ ಕೆಂಡ ಮಾತ ಪಣಿತು ಅಡಿನೀರು ಇತ್ತನಕ್ಲು ಆ ಒಂಜಿ ಸೌಕರ್ಯ ಇತ್ತನಕ್ಲು ಅಡಿನೀರ್ದ ನೇಜಿ ಬಾಡ್ಬೇರು ಅತ್ತಂದಂಡ ಪೊಡಿ ನೇಜಿ ಮಾತೆರ್ಲ ಪಾಡ್ನನೆ ಉಕ್ರಮಣೆ ಪೊಡಿ ನೇಜಿ ಪಾಡ್ದುಪ್ಪೇರು ಪೊಡಿ ನೇಜಿ ಪಾಡ್ನ ದಾನ ವಿಶೇಷ ಅಂದಕೆಂಡ ಪಾಡ್ನಗ ದಾಲ ನೀರು ಜಿಂದಂಡಲ ಪನಿ ಪಸ ಎತ್ತಂಡೇರ್ನು ಐದು ಬೊಕ್ಕ ಬರ್ಸವನ್ನಗ ಬೊಕ್ಕ ಪೊಡಿ ನೇಜಿ ಅವು ದಾನೆ ಪುಂಡು ಕೆಂಡ ಪೊರ್ಲು ಪುಂಡೆ ಲಕ್ಕದೆಡ್ಡೆ ನೇಜಿ ಬರ್ಪುಂಡು ಅಂಚಂದ ಕೆಲವು ತಿಕ್ಕಡೆ ಎಡ್ಡೆ ನೀರುದ ತೆರಕ ಇತ್ತನ ಜಾಗಲಿಡು ಮತ್ತ ಅಡಿ ನೀರ್ದ ನೇಜಿ ಪಾಡ್ವೀರು ಅಡಿ ನೀರ್ದ ನೇಜಿ ಪಾಡ್ನಕ್ಲು ಯಾಪ ಬರ್ಸ ಬರ್ಪುಣಂದೇ ಕಾಪುನಿ ಪತ್ತನ ಜಗಾನಗ ಒಂಜಿ ವೇಳೆ ನೇಜಿ ಪಾಡಿರ್ಡ ಬೊಕ್ಕ ತಿಂಗೊಲ್ದೊಲೈಗ್ ಬರ್ಸ ಅವರುಡು ಐತವುಲೈ ಕಂಡದತ್ತದ ಒಂಜಿ ಇರುವ ಇರುವತ್ತೈನಿಟ್ಟು ನೇಜಿದೆತ್ತದ ನೇಜಿ ನಡ್ತಿಂದಾಂಡ ವಾ ನಮ್ಮನೆ ಬೊಕ್ಕ ಬುಳೆ ಮನ್ಪುಣವು ಅಂತೂ ಮಾತೆರೆಗಳ ಎಕ್ಕಂದೇಲು ಒಂಜೆ ವರ ಬರ್ಸ ಬರಡಪ್ಪ ಅಂದು ಕೈಕಂಜಿಲೆಗೆ ಮಾತ ಅಲ್ಪ ಅಲ್ಪ ಮೇರೆ ಮತ್ತ ಜಾಗಿಜ್ಜಿ ಕಟ್ಟಂಡ ಒಲಮೆ ಪಾಡ್ನಲ್ಪ ಪಂತಿಜ್ಜಿ ಏರೇರೆ ಬಿತ್ತಿಲ್ಡು ಒಲಾಂಡಲ ಪಣಿ ಪಂತಿ ಇತ್ತಂದಾಂಡ ಅಡೆ ಪೋದು ಒಂಜೊಂಜಿ ಕಟ್ಟ ಪಂತಿ ಕೊಣತದು ಕೈಕಂಜಿಲೇನು ಮಾತ ಸಾಂಕೊಂದುಲ್ಲೇರು ಜನಕ್ಕುಲು ಬೊಕ್ಕೊಂಜಿ ಕೃತಿಕೆಡೆ ಜೋರು ಕಾಯಿಂಡ ಆ ಪೊರ್ತುಡು ಕ್ರಮ ಇಂಚಿನ ಅಂದಕೆಂಡ ದೇವರಿಗೊಂಜಿ ಬೊಂಡಾಭಿಷೇಕ ಮಲ್ಪುನವು ದೇವರಿಗೊಂಜಿ ತನು ಮೈತನಂದಾಂಡ ಅಡೆಗೊಂಜಿ ಬರ್ಸ ಬರ್ಪುಣೊಂದು ಲೆಕ್ಕ ವರ್ಷೊರ್ದೊರ್ಸ ಒಂಜಿ ಕ್ರಮನೆ ಕೀರ್ತಿಕೆಡೊಂಜಿ ದೇವರಿಗೆ ಬೊಂಡಾಭಿಷೇಕ ಮಲ್ಪುನವು. ಆ ನಮ್ಮಡಿ ಕೃತಿಕೆದ ಬೊಂಡಾಭಿಷೇಕೊಲ್ನ ಮಾತ ಮಲ್ತದಾಂಡು. ಆಂಡ ಬರ್ಸ ಬರ್ಪುನವು ತೋಜುಜಿ. ಬರ್ಸದೊಂಜಿ ವಿಶೇಷನೆ ಎಂಚೆನೆ ನಮ್ಮ ಪನ್ನಗ ಬರ್ಸ ಅರ್ಬುಜಿ, ನಂಗೆ ಬೋರ್ಡು ಬನ್ನಗ ಬರ್ಸ ಅರ್ಬುಜಿ. ಅಂಚಂದು ಬರ್ಸ ಬನ್ನಗ ಅವು ಪನ್ಪುಣ್ಲ ಇಜ್ಜಿ. ಪಡ್ಡ ಹಿಡ್ದು ಅಲ್ಪ ಅಲ್ಪ ಕರೆ ಕಟ್ಟದು ಮುಗಲ್ ಪಣಿ ಪಣಿ ಇತ್ತು ಮಿತ್ತು ಬರ್ಪುಣ ತೋಜುಂಡು. ಆ ಮುಗಲುಲೇನು ತೂನಗ ಬಾರಿ ಆಚಿರದಾನೆಂದು ಕೇಂಡ ಅವು ಗಾಳಿ ಬೀಜನಗ ಆ ಮುಗಲು ಒಂಜೊಂಜಿ ನಮನೆದ ಚಿತ್ರೊಲೇನು ಬಾನೋಡು ಉಡುಪಾಯಿ ಲೆಕ್ಕ ತೋಜುನಿ. ಹೊರ ತೂನಗ ನೇಲೆ ಆನೆದ ಲೆಕ್ಕ ತೋಜುನಿ, ಬಕ್ಕೊರ ತೂನಗ ನೇಲೆ ಪರ್ವತದ ಲೆಕ್ಕ ತೋಜುಂಡು, ಬಕ್ಕೊರ ತೂನಗ ಎಲಿತ ಲೆಕ್ಕ ತೋಜುಂಡು, ಬಕ್ಕೊರ ತೂನಗ ಪೆರ್ಗುಡದ ಲೆಕ್ಕ ತೋಜುಂಡು. ಅಂತೂ ತಿರ್ತಿತ್ತನಕ್ಲಿ ಒಂಜಿ ಬೆಣ್ಣಿ ಬೆನ್ಪುನಕ್ಲು ಮಾತೆರ್ಲ ಮಿತ್ತು ತೂದು ಯಾಪಪ್ಪ ಹೊರ ಒಂಜಿ ನಾಲ್ ಪನಿ ಬರ್ಸ ಬುರ್ದುಂಡ ಯಾರ್ದು ಸೆಕೆ ಬೊಕ್ಕೆ ಬುರ್ದು ನರಮಾನ್ಯರಿಗೆ ಕೆಲವರಿಗೆ ಮತ್ತೆ ಇಜ್ಜಾಂದನ ಬರ್ಪುಂಡು. ಸರ್ಪ ಸುತ್ತು ಕೆಂಪು ಒಂದು ಪೂರಾ ಬರ್ಪುಣೆ ಆ ಪೊರ್ತುಡೆ ಪಂಡ ಉರ್ಲಿ ಉರಿ ತಡೇರ ತೀರಂದೆ ಮಾತ ಪಿದಾಯಿ ಬರ್ಪುಣು. ಒಟ್ಟುಗು ಜನಕುಲೆಗ್ ತಡೇರ ತೀರಂದ ನಂಚಿತ್ತನ ಬೇಂಕೆ ಬೇಸಿ ಅಂದು ಪನ್ಪುಣವು ಹೊರ ಬರ್ಸ ಬರಡೇಂದು ಬಂಡದು ಜನಕುಲು ಮಾತ ಅಂಗಡಿ ತೂಪು ನಂಚಿತ್ತನ ಪೊರ್ತು. ಆ ಮುಗಲು ಹೊರ ಏಪ ಕಬಿದು ಹೊರ ಬಾನುಡು ಇಡೀಕ ಒಂಜಾಯಿಜಿ. ಹೊರ ಮೈತಲೆಕ ಬಾನುಡು ಪೊರ್ಲುಡು ದಿಂಜಿದು ಎಡ್ಡೆ ತಂಪುದ ಗಾಳಿ ಹೊರ ಬೀಜಿದ ಏಪ ಬತ್ತಿಜಿ. ಇಂಚೇನೆ ಇರ್ಲು ಪಗೆಲು ಕಳೆಯೊಂದುಲ್ಲೇರು. ಒಂಜಿ ದಿನ ದಾನೆ ಅಂಡಿನ ಕೇಂಡ ಮಾತೆರ್ಲ ಜೆತ್ತುದಿತ್ತೇರು. ಜೆತ್ತು ನಂಚಿತ್ತನ ಪೊರ್ತುಡು ಏರೆಗ್ಲ ಗೊತ್ತಾ ಒಂದು ಲೆಕ್ಕನೆ ದಾನೆ ಅಂಡಿಂದ ಕೇಂಡ ಬರ್ಸ ಬತ್ತದೇ ಪೋಂಡು. ಸುರುವಾಡು ದೊರಿಯರೆ ಬರ್ಸ, ಸುರುವಾಡು ದೊರಿಯರೆ ಬರ್ಸ, ದೊರೆಯರೆ ಬರ್ಸ ಸ್ವರ್ಗಲೋ ಕೊಡು ತೂಟೆದಾರ ಅನ್ಪಿನ ಲೆಕ್ಕ, ಸ್ವರ್ಗಲೋ ಕೊಡು ತೂಟೆದಾರ ದಿನ್ಪಿನ ಲೆಕ್ಕ. ನಾಲ್ಮೆಯೊರ್ಮೆ ಬಾನೋಡು ಮೆಂಚಿದಕ್ಕು ನೆನು ತೂಯರ ಪುಜಿ ಕಣ್ಣು ಬುಡ್ದೂಗೋ. ನಾಲ್ಮೈಟ್ಲ ಬಾನೋಡು ಮೆಂಚಿದಕ್ಕು ನೆನು ತೂಯರ ಪುಜಿ ಕಣ್ಣು ಬುಡ್ದು. ಗುಡು ಗುಡು ಲಟಲ್ಲಾದ ಮರ ಪೊಳಿಯಿಲೆಕ ಪಾದೆಲು ಪುಡಾಯಿಲೆಕ ತೆಡಿಲು ಮೊರೆಸುನಗ ಓ ರಾಮ ಕೆಬಿ ಕೆಪ್ಪಾದು ಪೋಂಡು, ಕೆಬಿ ಪೊಟ್ಟಾದು ಪೋಂಡು. ತಿಗಲೆ ನಡುಗುಂಡುಳಾಯಿಡು, ತಿಗಳೆ ನಡುಗುಂಡುಳಾಯಿಡು. ಮೂಲೆ ಮೂಲೆಡಿತ್ತಿನ ಮಣ್ಣು ಪತ್ತು ದಿನ ಬಡ್ಡು ಕತ್ತಿಲೇನು ಜಾಲು கொய்தது தக்குதாண்டு. ಮೂಲೆ ಮೂಲೆಡು ಬಡ್ಡು ಪತ್ತು ದಿತ್ತಿನ ಕತ್ತಿಲೇನು ಜಾಲುಗು ಒಯ್ತು ದಕ್ಕುದಾಂಡು. ಇಂಚ ರಾತ್ರೆ ಪಗೆಲಿಡಿಯ ಬತ್ತಿನ ಬಾರಿ ಗಾಳ್ಯ ಬರ್ಸೊಗು ಜತ್ತಿ ಕಾಡ ನೀಡಡ್ಡ ಕಡತಿನ ಕಾಟಿ ಪಂಜಿಲು ಪುಲಾ ಒಂದು ಪೋಂಡು. ನೀರುಗು ತೋಡು ಯಾವಂದೆ ಕಟ್ಟ ಪುಣಿ ತಮಿಳುಂಡು, ನೀರುಗು ತೋಡು ಯಾವಂದೆ ಕಟ್ಟ ಪುಣಿ ತಮಿಳುಂಡು. ನೀರು ನೆಗತುಂಡು ತೋಡುಡು ಪರಪು ಸುರುವಾಂಡು. ಆಹಾ ಒರ್ಮೆಲಾ ವಸರಾಣು, ಒರ್ಮೆಲಾ ವಸರಾಣು. ಆಹಾ ವಾ ಪೊರ್ಲುದ ಬರ್ಸದ ಒಂಜಿ ಬರ್ಪಾಟಿಗೆ ನಡಿಯಿರ್ಲದ ಪೊರ್ತು ಮಾತೆರ್ಲ ಜೆತ್ತು ದೀಪು ನಂಚಿತ್ತಿನ ಪೊರ್ತುಡು ಬಡ ಬಡ ಗಡಗಡ ಅಂದು ಪಂಡೊಂದು ಬಾನದೇವೆರ್ನ ಒಂಜಿ ಉಡಲ ಗರ್ಬಡ್ದು ಬರೊಂದುಂಡು ಬಾರಿ ಪೊರ್ಲುದ ತಿಡಿಲುದ ದುನಿಪು. ಮಾತೆರ್ಲ ಕಾತೊಂದಿತ್ತಿನ ಸಂಪುದ ಗಾಳಿಗೆ ಆಹಾ ಏತು ಪೊರ್ಲುದ ಗಾಳಿ ಪಡ್ಡೆಯಿದ ಕಡೆಡ್ದು ಬೀಜಿದು ಬರೊಂದುಂಡು. ಬರ್ಸ ಬನ್ನಗ ಏರ್ಡಲ ಪನ್ಪುಜಿ ಪೊರ್ಲುದ ಬರ್ಸ ದೊರಿಯೊಂದುಂಡು. ಮಾತೆರ್ಲ ಬಾರಿ ಪೊರ್ಲುಡೆ ಬರ್ಸದ ಒಂಜಿ ಗಾಳಿಗೆ ಬೊಡಾದು ಪಿದೈದಿತ್ತಿನ ಪಡಿಪಿರೆಗೆ ಬತ್ತು ಕುಲುದೇರು. ಒಂಜಿ ಪಜೆ ಪಾಡ್ದು ಪಡಿಪಿರೆಡು ಬುಡ್ದು ಕತ್ತಲಾಂಡಲ ಮಲ್ಲಜ್ಜಿ ಗಾಳಿ ಎಂಕಲ್ನ ಮೇಯ್ಕ್ ಪೂರಾಡು ಈ ಒಂಜಿ ಸಿಕೆ ಬೊಕ್ಕೆಂದು ಪನ್ಪುನವು ಮಾಜಡಂದು ಪಂಡೊಂದು ಪಡಿಪಿರೆಡು ಬತ್ತು ಕುಲುದೇರು. ಕೆಲವೆರು ಬತ್ತೆರು ಮೊಗಸಾಲೆಡು ಬತ್ತು ಕುಲ್ಲೇರು. ಮಾತೆರ್ಲ ಬರ್ಸೊನು ಬಾರಿ ಪೊರ್ಲುಡು ಆಸ್ವಾದನೆ ಮಂತೊಂದುಲ್ಲೇರು. ಬರ್ಸ ಬನ್ನಗ ಎಂಚ ಬರ್ಪುಣಂದು ಗೊತ್ತಾಪುಜಿ. ಮಲೆ ನೀರಿಂದು ಪನ್ಪುನವು ಜತ್ತುದು ಬರೊಂದುಂಡು. ಮಾತೆರ್ಲ ಸೆಕೆ ಸೆಕೆ ಎಂದು ಪಂಡದು ಬೊಬ್ಬೆನೆ ಪಾಡ್ದಿನೆತ್ತಂದೆ ನೀರು ಪೋಯರೆ ಕೆಲವರು ಸರಿಯಾದ ಕಣಿ ಕೊರ್ತುಜೇರು. ಐತ ಕಾರಣದಾನಂಡ್ ಮಿತ್ತಿಡ್ದು ಬೂರ್ನಂಚಿತ್ತನ ನೀರು ಅವು ಕೆಲವೊಂಜಿ ಸರ್ತಿ ತಮೆಲ್ದು ಇಲ್ಲಡಿತ್ತನಕ್ಲೆನ ಕಿದೆಕ್ಕ ನೂರುಂಡು, ಕೆಲವರ್ನ ಬೆಂದ್ರೊಟ್ಟಿಯಾಗ ನೂರುಂಡು. ಮಾತೆರ್ಲ ಮಲಮಲ್ಲ ಕೊಟ್ಟುನು ಪತ್ತೊಂದು ತೋಜುನಂಚಿತ್ತನ ಮೆಂಚಿದ ಆ ಒಂಜಿ ಬೊಲ್ಪುಡೆ ಆ ಕೊಟ್ಟು ಪತ್ತೊಂದು ಸಾದಿ ಸರಿಮಂತು ಕೊರೊಂದುಲ್ಲೇರಿ ನೀರು ಪೋಯರೆ ತಮೇಲೊಂದುಂಡು ನೀರಿಂದು ಪನ್ಪುನವು ಮರಿಯಲ್ಲ ಬನ್ನಗ ಒರೋಣೆ ಆ ಪೊರ್ತುಗೆ ಎಚ್ಚಾರಾಪುಣಿ ನರಮಾನೀರಿಗೆ ಮಾತ ಆ ನಮುನೆದ ಈ ಒಂಜಿ ಬರ್ಸಂದು ಪನ್ಪುನವು ಬಾರಿ ಜೋರುಡು ಐತವಾಯಿನಂಚಿತ್ತನ ಬಿರುಸುನು ತೋಜಾವೊಂದುಂಡು. ಮನದನಿ ಕಾಡೆ ಲಕ್ಕದು ತೂನಗ ಮಾತ ಜೋಕ್ಲಿಗೆ ಬಾರಿ ಮಲ್ಲ ಉಲ್ಲಾಸ. ದಾಯಿಂದ ಬಂಡ ಸುರೂತ ಬರ್ಸ ಬತ್ತಿ ಬತ್ತನಗನೆ ದಾನೆ ಪುಣದು ಕೆಂಡ ಆನಿ ಮುಟ್ಟ ಕಾಚೆಲ್ ಬತ್ತಿತ್ತನಂಚಿತ್ತನ ತಾರೆಡು ಮಾತ ಬೊಂಡೋಲು ತಾಲಿಯರೆ ಸುರುವಾಪುಂಡು. ಓಲಾಂಡಲ ಕಟ್ಟಪುನಿ ಟೋಲಾಂಡಲ ಬೊಂಡ ಮಿನಿ ಬೂರ್ದನಂದು ಪಂಡದು ಜೋಕುಲು ಮಾತ ಆಮೇಕಿ ಈಮೇಕಿ ಪೋದು ಕಟ್ಟಪುಣಿತ ಬರಿಟ್ಟು ಬೊಂಡ ಬೆಜ್ಜುನಂಚಿನ ಗೌಜಿ. ಐಡ್ದೆಚ್ಚಿಗೆ ದಾನೆಂದು ಕೆಂಡ ಕುಕ್ಕುದ ಮರಟ್ಟು ಬೋಡಿತನಾಥ ಕುಕ್ಕು ಒಂದು ಮಾತ ಇತ್ತಂಡ ಈ ರಾತ್ರಿದ ಗಾಳ್ಯ ಬರ್ಸೋಗಿ ಏಪಲ್ಲ ಒಂಜಿ ರಡ್ಡು ಕುಕ್ಕು ದಿಕ್ಕುನಿ ಈ ಜೋಕುಲು ಅಂಚತ್ತು ಓ ಮಲಮಲ್ಲ ಚೀಲ ಬತ್ತೊಂದು ಇನಿ ಕೋಟೆ ಎಡ್ಡೆ ಬರ್ಸಾ ಇದ್ದೀನಿ ಎಡ್ಡೆ ಕುಕ್ಕು ಉಪ್ಪುಂದು ಪಂಡದು ಜೋಕುಲು ಮಾತ ಪೋಂದುಲ್ಲೇರು ಆ ಕುಕ್ಕು ಬೆಜ್ಜೆರೆ ಬರೊಂದುಲ್ಲೇರು. ಒಟ್ಟಿಗೆ ಬರ್ಸಂದ ಪನ್ಪುನ ಒರಿಯೊರಿಯಾಗ ಒಂಜೊಂಜಿ ನಮೂನೆದ ನೆಮ್ಮದಿನ ಕೊರಂಡ ನಿಜವಾದ ಅಂಡ ಕಿಸ್ಕಿಂದೆದ ಮಣ್ಣಡಿತ್ತಿನಕ್ಲೆಗ್ ಓ ತೃಪ್ತಿಯಿಂದ ಕೇಂಡ ಬೆಣ್ಣಿ ಮನ್ಪೆರೆಗೆ ಎಂಕ್ಲೆಗೊಂಜಿ ಅವಕಾಶ ಅದು ಪೋಣತ್ತ ಈ ಪೊರ್ತು ಬೆಣ್ಣಿ ಮಲ್ಪೊಡು ನಮ ಅಂಚಿತ್ತನ ಬೆಣ್ಣಿ ಮಲ್ಪೊಡು ಅಂಡ ಬರ್ಸ ಬರೋಡು ಇನಿ ಮುಟ್ಟ ನೇಜಿ ಪಾಡ್ನಕಲು ಕಾತುಕುಲುದೇರು ನೇಜಿ ಪಾಡಂದೆ ಇತ್ತಿನಕಲು ನನ್ನ ಬರ್ಸ ಬತ್ತದ ನೇಜಿ ಪಾಡೋಡು ಅಂಡಲ ಕಂಡೊಡು ನೇಜಿ ಮಲ್ಪೊಡ್ಡ ಸಾಗೋಳಿ ಮಲ್ಪೊಡ್ಡ ಬರ್ಸ ಬರೋಡು. ಅಂಚಾದು ಪುನಗ ಕೆಲವೇರು ಮಾತ ಬಾರಿ ಪೊರ್ಲುಡೆ ಆ ಪೊರ್ತುಡು ದಾನೆ ಮಂತಿರಿಂದ ಕೇಂಡ ಕೊಳೆಂಜಿಲೇನು ಮಾತ ಐತ ಬರಿಟಿತ್ತನ ತಪ್ಪುಳೇನು ಮಾತ ಕಟ್ತೇರು ಕಂಡೊಗು ಬಾಡಿಯರು ಐಡ್ದು ಬೊಕ್ಕ ಓಲೋಲು ಮಾತ ಮುಳ್ಳುಂಡ ಇನ್ನು ಮಾತ ದೆತ್ತೇರು ಆತ ಮಾತ್ರ ಎತ್ತು ಒಲಮೆ ಪಾಡ್ನ ಕುಂಟೈತಂದಾಂಡ ದಪ್ಪುನಗ ನಾಯರ್ಗು ಕೊಲ್ತುಂದಾಂಡ ಬಾರಿ ಬಂಗ ಒಂದು ಬಂಡಿದು ಆ ಕುಂಟೊಲೇನು ಮಾತ ಪೊರ್ತುದು ದೂರ ಕೊಣದು ಪಾಡಿಯರು ಪೊರ್ಲುಡೆ ನೇಜಿ ಪಾಡಿಯರ ವ್ಯವಸ್ಥೆ ಆಂಡ್ ಅಂಚಂದ ನೇಜಿ ಪಾಡೋಡ ದಪ್ಪೊಡ ದಾನೆ ಓಡು ಎರು ಜಪ್ಪೊಡತ್ತ ಕಂಡೋಗು ಕಂಡೊಗೆರು ಜತ್ತುಂಡು ಊರಲು ಕೇಂಡೊಂದುಂಡು ನೇಜಿ ಗಂಟ ಉನ್ಪಿ ಎತೆ ಪೋಂಡು ದಪ್ಪುವೆರು ಬರಿ ಕಡ್ಪುವೆರು ಪಲಾಯಿ ಮುಟ್ಟುವೆರು ದಪ್ಪುವೆರು ಬರಿ ಕಟ್ಪುವೆರು ಪಲಾಯಿ ಮುಟ್ಟುವೆರು ಪೊಂಜೋಳು ಪಾರ್ದನನು ಪಂಡೊಂದು ನೇಜಿದೆ ಪುವೆರು ನಡ್ಪೆರು ಇಂಚ ಬೆನ್ನಿ ಮುಗಿತೆರು ಇಂಚ ಬೆನ್ನಿ ಮುಗಿತೆರು ಹಳ್ಳಿಡಿತ್ತಿ ಜನಕುಲು ಬೆನ್ಪಿನ ಕುಳು ಬೆನ್ನಿದ ಗಟ್ಟಿಲುಗು ಪೊರ್ತುದಾಂತಿ ಅಳಿಬೂಂದುದ ಪೊರ್ತುಗುದಾಂತಿ ಈಂದುದ ಮರಾಯಿ ಮಂಡೆಲೆಡು ಪಾಡ್ದಿತ್ತಿ ನೀರು ಪಾಡ್ದ ರಚ್ಚೆ ಪೆಜಕಾಯಿ ಚಲ್ಲಂಗಾಯಿ ಬೊಂಬೆ ಸಿಕೆ ಬರ್ಪಾದಿ ಕುಕ್ಕು ಮುಡಿತವು ತೆಡು ಅರೆವಾಸಿ ಮುಗಿದಾಂಡು ಮುಡಿತವು ತೆಲೆಡು ಅರೆವಾಸಿ ಮುಗಿದಾಂಡು ಮುಡಿತವು ತೆಡರೆವಾಸಿ ಮುಗಿದಾಂಡು. ಹಬ್ಬ ಬೇಸ್ಯ ಬತ್ತದು ಕಾರ್ತಿಲ್ಗ್ ಕೈತಡೆ ಕೈತಡೆ ಬನ್ನಗ ವಾನ ಮುನೆದ ಮಾತ ಒಂಜಿ ಗೌಜಿ ಗದ್ದಲ ಈ ಜನಕುಲೆಗ್ ಕಿಸ್ಕಿಂದೇಡ್ ಆವಡುಂದುಂಡು ಕೇಂಡ ಮಾತೆರ್ಲ ಅಟ್ಟಣೆ ಮಂತೊಂದುಲ್ಲೇರು ಮರಿಯಲದ ಬೆನ್ನಿಗೆ ತಯಾರಾವೊಂದುಲ್ಲೇರು ಸುರೂಕು ದಾನೆ ಮನ್ಪುನಿಂದ ಕೇಂಡ ಬೆನ್ನಿ ಬೆನ್ಪುನಕ್ಲು ಮಾತ ಪಣೋಲಿಗ್ ಪಣೆ ಮರ ಒಲುಂಡು ತೂಪುನಿ ಪಂಡ ಮೋಡ್ದ ಪಣೋಲಿ ಅವು ಈಯೋಡ್ಗು ಒರಿಪುಣುಂದು ದಾಲ ಧೈರ್ಯಜ್ಜಿ ದುಂಬುದ ಒರಿದಿತ್ತಂಡ ಐನ ಕೊಣತದ ಈ ಪೇರು ಪಣೆ ಮರ ತೆತ್ತದು ಐತ ಮಡಲನ್ನು ಕೊಣತದು ಏರಾನ್ ಲೆಡ್ಡೆ ಗೊತ್ತಿತ್ತು ನಕ್ಲು ಪೊರ್ಲುದ ಪಣೋಲಿ ಮನ್ಪೆರೆ ಗೊತ್ತಿತ್ತು ನಕ್ಲು ಇತ್ತಂಡ ಅಕ್ಲನ ಇಲ್ಲಡೆ ಪೋದು ಎಂಕ್ಲೆ ಗೊಂಜಿ ಪಣೋಲಿ ಮಂತು ಕೊರೊಳಿ ಅನ್ನ ಕೇಳುನ ಕ್ರಮ ಗೊತ್ತಿತ್ತು ನಕ್ಲಾಂಡ ಅಕ್ಲೆ ಮೊಡಿಪುನು ಐಕ್ ತೀಂಕರೋ ಒಂದು ಕೆಂಡ ಎಡ್ಡೆ ಲತ್ತು ತಾರಿದ ಓಡು ಐಕ್ ಪಣೆ ಮರತ ತಿರಿಯಾಪು ತಿರಿ ಐತ ತೀಂಕರಾಪುಜಿ ಅಂಚ ಈ ಪಣೆ ಮರಕ್ಕೆ ಪೋದು ಪಣೋಲಿ ಮನ್ಪೆರೆ ತಯಾರು ಮಂತೇರು ಐತ ಒಟ್ಟುಗು ಇಲ್ಲಲ್ದಕ್ಲೆಗ್ ಮಾತ ಎರ್ಲು ಈ ಎರ್ಲೇನು ದಾತು ಮಂತಜಿಂದಾಂಡ ಕಂಡಗು ದಪ್ಪೆರೆ ಆಪುಜಿ ಐಕ್ ಬಡಾದು ಕುಡು ಕೊರ್ತು ಎರ್ಲೇನು ಮಾತ ಬಾರಿ ಪೊರ್ಲು ಸಾಂಕುವೇರು ಆ ಎರ್ಲೇನು ದಪ್ಪೆರೆ ಮಾತ ಕಟ್ಟುನ ಗೌಜಿ ಕಂಡೊಲೆಗ್ ಸುರು ಎರು ಕಟ್ಟುನಗ ದಾದ ಅಂದ ಕೇಂಡ ಓಲೋ ಅಕ್ಕಡ್ದಿತ್ತನಂಚಿತ್ತನ ನುಗ ನಾಯರ್ದೇನು ಮಾತ ದೆತ್ತಿ ಪುಣವು ಆ ನುಗತ ನಾಯಿರ್ದದಲ್ಲ ವ್ಯತ್ಯಾಸ ಇತ್ತಂಡ ಇನ್ನು ಬೇಲೆ ಮನ್ಪುಣ ಗೊತ್ತಿತ್ತನಕ್ಲೇನು ಲೆತ್ತದು ದುಂಬುದ ಪನೋರು ಮೀನಿ ಪೋದಿತ್ತಂದಾಂಡ ಐಕ್ ಪೊಸ ಪನೋರುನು ಪಾಡುನ ಗೌಜಿ ಆಯ್ತಾ ಪುಡ್ಕಾಯಿ ಅತಂದಾಂಡ ಮುನೆ ನಾಯರದ ಪುಡ್ಕಾಯಿಲ ಮುಣೆಲ ಈ ನಾಯರದ ಪುಡ್ಕಾಯಿಲ ಮುಣೆಲದಲ್ಲ ವ್ಯತ್ಯಾಸ ಇತ್ತಂಡ ಅವು ಕೀಳು ಪೋದುಪ್ಪುಂಡು ಬಂಡ ಅಡೇನೆ ಅಕ್ಕಡ್ದ ಅಂಚೆನೆ ಎಪ್ಪುಂಡು ಐನು ಮಾತ ಪನಿ ಗಟ್ಟಿಡು ಕೀಳು ಕೊರ್ದು ಐನು ಸರಿ ಗಟ್ಟಿ ಮಲ್ಪೆರೆಂಡು ಪನೋರು ಪೋತುಂಡ ಪನಿ ಪಿರ ಎತ್ತಂದಂಡ ಪನೋರು ನೊಂತೆ ಉದ್ದ ಮಂತದು ಐಕ್ ಪೊರ್ಲುಡೆ ಆಣಿ ಪಾಡ್ದು ಅವು ಮಣ್ಣಿಗೆ ಗೋರು ಲೆಕ್ಕ ಐಕ್ ರಡ್ಡೆ ಬಗ್ಗೆ ಒಂಜಿ ಪಡ್ಡನೆ ಬೊಕ ಒಂಜಿ ಕುತ್ತಾನ್ ಈ ವಾನ ಮುನಿಡು ಪಡ್ಡನೆ ನಾಯರಾವಡ ಕುತ್ತ ನಾಯರಾವಡ ಅಂದ್ ಆ ನಮುನಿಡು ಮತ ತಯಾರು ಮಂತೇರಿ ಎರ್ಲಿಗೆ ಮತ ಬೈ ಪಂತಿ ಇನ್ನೇನು ಮತ ಪಾಡ್ದು ಎರ್ಲಿನ ಬಾರಿ ಪೊರ್ಲುಡೆ ಸಾಂಕೇರೆ ಸಾಂಕದು ಕಂಡೋಗು ಎರುಜಪ್ಪ ಅವನಂಚಿತ್ತನ ಗೌಜಿ ಎರ್ಲಿಗೆ ಪುಗೇಲ್ಗೆ ದಾಲ ಆಯರೆ ಬಲ್ಲಿಂದ ಪಂಡಿದು ತಾರಾಯ್ದ ಎಣ್ಣೆನ ದೆತ್ತದು ಆ ನುಗತ ರಡ್ಡು ಮೆಯ್ ಎರುತ ಪುಗೇಲ್ಗೆ ಉಂತುನಲ್ಪ ಬಾರಿ ಪೊರ್ಲು ಪೂಜಿಯರು ಒಟ್ಟುಗು ಇಲ್ಲಲ್ಲ ಯಜಮಾನ್ರನಕ್ಲಿಗೆ ಬಾರಿ ಗೌಜಿ ಇಲ್ಲಲ್ಲಿ ಜೆತ್ತನ ಜೋಕ್ಲೆಗೆ ಇರ್ಲು ಕಾಂಡೆ ಲಕ್ಕನಗ ಕುಡು ಎಡುಪುನ ಸಬ್ಬುದ ಡಗ್ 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 ಜಕ್ಕುಲು ಜೆತ್ತನಲ್ಪಣಿಗೆ ನೋ ಇನಿ ದಪ್ಪೆರೆಂಡು ಜೋಕುಲ್ ಲಕ್ಕನಗ ಸಾಧಾರಣ ಒಂಜಿ ಮೂಜಿ ನಾಲು ಸಾಲ ಅದುಪ್ಪುಂಡು ಆ ಪೊಸ ಕಂಡೊಲಿಗೆ ಬರ್ಸ ಬತ್ತದನಗ ಅಲ್ಪ ಅಲ್ಪ ತೆಗಲೆ ಪಂತಿ ಬತ್ತಂಡ ಈ ಎರ್ಲೇನು ಕಟ್ಟನಗ ಅವು ಮೇವೊಂದು ಮೇವೊಂದು ಅವು ಒಂಜಿ ಪೋಪುನವೇ ಒಂಜಿ ಪೊರ್ಲು ಅಂಚಿತ್ತನ ಎರ್ಲೇನು ಕಟ್ಟಿದು ಭಾರಿ ಪೊರ್ಲುಡೆ ಕಂಡ ಸಾಗೊಲಿ ಮನ್ಪುನ ಅಂಚಿತ್ತನ ಒಂಜಿ ಗೌಜಿ ಅಪಗ ಮಾತ ಬಿತ್ತು ಪಾಡುನಕ್ಲು ನೇಜಿ ಪಾಡುನಕ್ಲು ಕಂಡ ದತ್ತದು ಕಂಡನು ಪೊರ್ಲುದ ಕಲ ಮಲ್ತದು ಐಕ್ ನೇಜಿ ಪಾಡುನ ಒಂಜಿ ಕ್ರಮ ಉಂಡು ಐಕ್ ಬಿತ್ತುನ ದೆತ್ತದು ನೀರಿಗೆ ಪಾಡ್ದು ಐನು ಒಂಜಿ ದಿನ ರಾತ್ರಿ ಪೋದು ಒಯ್ತದೆತ್ತದು ಒಂಜಿ ದಿನ ನೀರು ಆಜು ಲೆಕ್ಕ ಮಂತದು ಐಡ್ದ ಬಕ್ಕ ಮುಡಿ ಹಿಡ್ದು ಐನು ದೊರ್ತದು ಐಕ್ ಪನ್ನಿ ಅಂಬಿ ನೀರು ಕೊರ್ದು ಐಡ್ದ ಬಕ್ಕ ಐನು ಒಂಜಿ ಬಾರಿ ಕ್ರಮೊಟ್ಟು ಬ ದೀದು ಐಕ್ ಗಾಳಿ ಸೊಂಕಂದ ಲೆಕ್ಕ ಮಂತದು ಅವು ಮುಂಗೆ ಬರ್ಪು ಲೆಕ್ಕ ಮಂತಂಡ ಐಕೊಂಜಾತ ಪುರ್ಸಾದ ಪಾಡ್ದು ಮಾತೆರ್ಲ ಐನು ಕುರುವೇಡು ಪತೊಂದು ಪೋದು ಸುರುಕೊಂಜಿ ಬಾರೆದ ಇರದೆತ್ತದು ಐನೊಂಜಿ ಮೂಲೆಗೊಂಜಿ ತೊಟ್ಟೆದ ಲೆಕ್ಕ ಮಂತು ದೀದು ಐಕ್ ಬಚ್ಚಿರೆ ಬಜ್ಜೆ ದೀದು ಐಕ್ ಒಂಜಾತ ಪೊರ್ಲುಡೆ ಬ ಬಿರ್ತು ಬಿರ್ಕದು ಐಡ್ದು ಬೊಕ್ಕ ಐಕ್ ನಡುಕು ತರೊಳಿದ ತಪ್ಪು ಕುತ್ತುದು ಐಡ್ದು ಬೊಕ್ಕ ಸಾತ್ರಗು ಮಾತೆರ್ಲ ಒಂಜಿ ನಾಲ್ ನಾಲ್ ಬಿತ್ತನ್ನು ಕುಡ್ತುದು ಐಡ್ದು ಬೊಕ್ಕ ಬಿತ್ತು ದಕ್ಕುನಂಚಿತ್ತನ ಪೊರ್ಲು ಒಟ್ಟುಗಾದು ಕಂಡೊಗು ಎರು ಮಾತ ಜತ್ತಂಡು ನೇಜಿ ಪಾಡಿಯರು ನೇಜಿ ಪಾಡಿನಡೆಗೆ ನೇಜಿದ ಪೊರ್ಲು ಕೊಡಿಪುನು ತುಯ್ಯರು ನೇಜಿದ ಕೊಡಿಪು ಬಾರಿ ಪೊರ್ಲುಡೆ ಅರ್ಲೊಂದು ಅರ್ಲೊಂದು ಮಿತ್ತು ಬತ್ತಂಡು ಮಿತ್ತು ಬತ್ತನಲ್ಪ ಆ ನೇಜಿ ದಿನ ಅನಗ ಅಲ್ಪದ ಊರ್ದ ಪೊಂಜನಕ್ಲಿಗೆ ಮಾತ ಒಂಜಿ ಕೋಸಿ ಆ ಇನಿ ಇಂಚಿನ ಅಣ್ಣನ ಇಲ್ಲಡು ನೇಜಿ ಆತನಿಗೆ ಎಲ್ಲ ದೆಪ್ಪೆರೆ ಎಂದು ಪನ್ಪುನ ಆ ಸುದ್ದಿ ಪಾತೆರ ಜನ ಕಡ ಪೋ ಜನಲೆಪ್ಪುನವೇ ಒಂಜಿ ಗೌಜಿ ಎಲ್ಲ ನೇಜಿ ದೆಪ್ಪೆರೆ ಬರುಡುಂದು ಮಾತ ಪೊಂಜನಕಲು ಪಣೋಲಿ ಪತ್ತೊಂದು ಕೈಕೊಂಜಿ ಮುಟ್ಟಲೆ ದೀದು ತರೆಕೊಂಜಿ ಮುಟ್ಟಲೆ ದೀದು ಮಾತ ನೇಜಿ ದೆಪ್ಪೆರೆ ಬರ್ಪೇರು ಆತ ಮಾತ್ರ ಎತ್ತು ನೇಜಿಲೇನು ಮಾತ ಪೊರ್ಲುಡು ದೆಪ್ಪೇರು ಕೆಲವರನ್ನ ಬಿರ್ದದ ಬಿರ್ಸಾದಿಗೆ ಬೇತೆ ಒಂಜಿ ಕೈಟ್ ನೇಜಿ ದೆಪ್ಪುನ ಪೊಂಜನಕಲು ಅಂಡ ಕೆಲವರು ರಡ್ಡು ಕೈಟ್ ನೇಜಿ ದೆಪ್ಪುನಕಲು ಇಂಚ ಬಾರಿ ಪೊರ್ಲುಡೆ ನೇಜಿ ದೆಪ್ಪುನ ಕಂಡದ ಸಾಗುಲಿದ ಏನೇಲಿದ ಬುಳೆಂದ ಪನ್ಪುನವು ಈ ಬೇಸ್ಯ ಬೊಕ್ಕ ಕಾರ್ತಿಯಳು ತಿಂಗೊಳ್ಳು ಬಾರಿ ಗೌಜಿಡು ನಡತೊಂದುಂಡು ಈ ಪೊರ್ತು ನರಮಾನ್ಯರಿಗೆ ಮಾತ ಒಂಜಿ ಉಲ್ಲೇಸದ ಮಿತ್ತು ಉಲ್ಲೇಸ ಆತ ಮಾತ್ರ ಎತ್ತು ಆ ಪೊರ್ತು ಪೊಂಜೋಲು ಮಾತ ಬೇಲೆ ಮನ್ಪುನಗ ಬೇಲೆ ಸಾಗೋಡುಂದು ಪಂಡದು ಅಕ್ಲು ಪಾಡ್ದನ ಪನ್ಪುನಂಚಿತ್ತನ ಕ್ರಮ ಕಂಡೋಡು ಅಕ್ಲೆ ಗೊತ್ತಿತ್ತನ ಪಾಡ್ದನ ಬಂಡೇರು ಅಕ್ಲೆ ತೆರಿಪುನಂಚಿತ್ತನ ಬೀರುನು ಪಂಡೊಂದುಲ್ಲೇರು ಮಾತೆರ್ಲ ಸೇರ್ದು ಕಂಡ ನಟ್ಟಿ ನಡೋಂದುಲ್ಲೇರು ಸಾಲು ನಟ್ಟಿ ಕೆಲವು ತಿಗಡು ನಡತೊಂದುಂಡು ಕೆಲವು ತಿಗಡು ಪೊಂಜೋಲು ಬೇಲೆ ಕಲುವೆ ರುಪ್ಪೇರು ಅಕ್ಲೆನ ಬೇಲೆ ಕಲುವಾದಿಗೆ ನುಂತಾವಡುಂದು ಈ ಸಾಲು ನಟ್ಟಿ ಮನ್ಪುನಂಚಿನ ಕ್ರಮ ಅವು ಆಮೇಟ್ ಈಮೇಟ್ ರಡ್ಡು ಕೋಲು ಪತ್ತದುಂತುನಿ ಐಡ್ದ ಬಕ್ಕ ನಟ್ಟಿ ನಡ್ನಗ ಐಟ್ ಏರೆಗ್ಲ ಬೇಲೆ ಕಂಡಿಯರೆ ಅಪುಜಿ ಈತ್ ಸಾಲ ಹಾಲು ನಡೋಡು ಬೋಕು ಅತ್ತ ನಂಡ ಒಂಜಿ ಆಂಜ ಇತ್ತು ನಾಯಿ ನಾಡೋಡು ಆ ಕ್ರಮಟು ಸಾಲು ನಟ್ಟಿ ಈ ಕ್ರಮಟು ಎನೇಳ್ದ ನಟ್ಟಿ ಬಾರಿ ಪೊರ್ಲುಡೆ ಸಾಗೊಂದುಂಡು ಈ ಪೊರ್ತುಗಾನಗ ಬೇಸ್ಯ ಪೋದು ಕಾರ್ತಿಯಲು ಪೋದು ಮಾತ ತಿಕಡ್ಲ ಕಂಡೊಲೆಡು ನೇಜಿ ನಡೆದು ಅವು ಬಾರಿ ಪೊರ್ಲುಡೆ ಬುಳೆ ಒಂದುಂಡು ದೆತ್ತನಂಚಿನ ನೇ ತೂನಗ ನೇಜಿ ದೆಪ್ಪಾಡ್ನವು ಪಚ್ಚೆ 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 ಇಪ್ಪುಂಡು ಆ ನೇಜಿನ ದೆತ್ತದಾಪುಣ್ಯ ಹೋಯ್ತು ಒಂಚೂರು ವರ್ಣ ಮಾಜುಂಡು ಅಂಚಿತ್ತಿನ ನೇಜಿ ನಡ್ನೆಡ್ದು ಬೊಕ್ಕ ಪಿರ ಪಚ್ಚೆ ವರ್ಣೋಗು ತಿಗುರುಂಡು ಅಂಚಿತ್ತಿನ ನೇಜಿ ಅವು ಬೊಕ್ಕ ಬುಳೆವಡಾತೆ ಅಂತೂ ಇಂತೂ ಬಾರಿ ಪೊರ್ಲುಡೆ ಬೇಸಿಯದ ಬ್ಯಾಂಕೆ ಮುಗಿದು ಐಡ್ದು ಬೊಕ್ಕ ಈ ಬೇಸಿಯಡ ಬರ್ಸ ಬತ್ತದು ಕಾರ್ತಿಯೊಲ್ ತಿಂಗೊಳ್ಳು ಅಲ್ಪ ಅಲ್ಪ ಸಾಗೊಳಿ ಮಾತ ಮುಗಿಂಡು ತೂವ ತೂವ ದಿನ ಕರಿದು ವಾರ ಮುಗಿದು ಆಟಿ ತಿಂಗೊಳ್ಳ ಬತ್ತಂಡು. ಆಟಿ ಕರಿಪೆನೆ. ಮದಿಮೆಯಾದಿತ್ತಿ ಪೊಸ ಪೊಣ್ಣುಳ್ ಅಪ್ಪೆನೆಲ್ಲಡೆ ಗೆತ್ತುದಾತುಂಡು. ಹಾ ಆಟಿ ತಿಂಗುಳುಡು ತೈತಿನ கிளைக்கு நொப்பு கஜிப்பு வாஜிலுன்னு தட்டிடுதீது பொச குள்டுதீது ಕೈ ಮುಗಿದೊಂಜಿ ವರ್ಷ ಮುಟ್ಟ ಎಲ್ಯ ಬಾಲೆಲೆಗೆ ಮದಿಮಾಳು ಪೊಣ್ಣುಳೆಗು ಕೈ ಕಂಜಿಲೆಗು ಉಪದ್ರವಾದೆಲು ಬರಂದಿಲೆ ಕಾಡು. ಆಟಿದ ಮಾಸೆದಾನಿ ಮೂಡಾಯಿ ಬುಳ್ಪ ಒಡ್ಡ ಕರ್ಬ ಮುಟ್ಟ వంದೆ ತೆಕ್ಕೆ ಕಲ್ಲಡ ಕೊದಂಟಿಡ ಗುದುದು ಕೆತ್ತೆಲಕ್ಕಾದು ಪಾಳೆದ ಕೆತ್ತೆ ಬರ್ದು ತಾರಾಯ್ದ ಗಂಜುಣಲ್ದಿನ ಕುಳಿಜಿ ತಾರಾಯ್ದ ಗಂಜಿನು ಕಂದನ ಕಿಳಿಜಿ. ಈ ಬೇಸ್ಯ ಕಾರ್ತಿಯಲಿಂದ ಪನ್ಪುನವು ಭಾರಿ ಮಲ್ಲ ಬೆನ್ನಿದ ಆ ಒಂಜಿ ತುರ್ತು ಕಜ್ಜ ಇತ್ತಂಡ ಆಟಿಂದ ಪನ್ನಗ ಸಾಧಾರಣ ಮಾತೆರೆಗಿಲ ಬೇಲೆ ಮಾತ ಮುಗಿಯುಂಡು ಆ ಪೊರ್ತುಗಾನಗ ಒಂಜಿ ನಮೂನೆ ಮಾತೆರ್ಲ ಇಲ್ಲಲೇ ಕುಲ್ಲೋಡು. ಆಟಿದ ತಿಂಗೊಳದ ಬರ್ಸಲ ಅಂಚೆನೆ ಅವು ಪಿರಿ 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 ಇಂದು ಬರ್ಪುನವು. ಅವು ಬಾನಡು ಮುಗಲಿಂದ ಪನ್ಪುನವು ಕಡಿಯಂದೆ ಬರ್ಸ ಒಂಜೇ ಲೆಕ್ಕ ಬರ್ಪುನವು. ಆಟಿದ ತಿಂಗಳು ಅವೊಂಜಿ ನಮೂನೆ ಭಾರಿ ಉಷ್ಣದ ತಿಂಗಳು. ಆಟಿ ತಿಂಗಳೊಂದು ಪಂಡ ಒಂಜಿ ನಮೂನೆ ಬಡವುದ ತಿಂಗಳು. ಆಟಿಡು ಏಪಲ ಮೂಜಿ ಸರ್ತಿ ಉಂಪುಣೆ ಆ ಪೊರ್ತುಡು ಐನೈನು ಸರ್ತಿ ಉಂಡುಂಡಲ ಈಗ ಬಡವುಂದು ಪನ್ಪುನವು ಕಮ್ಮಿ ಆಪುಜಿ. ಆ ನಮೂನೆದ ಒಂಜಿ ತಿಂಗಳು ಬರೆಗಾಲದ ತಿಂಗೊಳುಂದೇ ಆಟಿನ ಲೆಪ್ಪುನವು. ದಾಯಿಂದ ಪಂಡ ಆತ ಪೊರ್ತುಗಾನಗ ಸಾಧಾರಣ ಪಾಡ್ದಿತ್ತನ ಉಪ್ಪಡು ಅತ್ತಂದಾಂಡ ತೌತೆ ಇಂದು ಮಾತ ಅವು ಬೆನ್ನಿ ಅನಗನೆ ಅರೆವಾಸಿ ಮುಗಿದುಪ್ಪುಂಡು. ಐಡ್ದ ಬಕ್ಕ ಒಂಜಿ ಪನಿ ಪನೀತ ಒರಿದಿತ್ತಂದಾಂಡ ಓಲಾನ್ಲ ಅಪ್ಪಳನ ಸೆಂಡಿಗೆನ ಅಂದು ಮಾತ ಸಾಧಾರಣ ಆ ಪೊರ್ತುಗಾನಗ ಪೂರಾ ಮುಗಿದುಪ್ಪುಂಡು. ಬೊಕ್ಕ ಏರೆಗ್ಲ ಬೊಡ್ಚಂದೆ ಒರಿನ ಒಲಾನ್ಲ ಒಂಜಿ ನಾಲ್ ಸಾಂತಾನಿ ಇತ್ತಂದಾಂಡ ಐನೇ ತೂಟು ಬಾಡ್ದು ಒಲ್ಲ ಕಟ್ಟುಕುಟ್ಟು ಒಂದು ತಿನ್ನೋಡಾತಿ. ಅವು ಅತ್ತಂದಾಂಡ ಓಲಾಂಡ ನಾಲ್ ಪುಳಿಂಕಟ್ಟೆ ದೀದಿ ತೆರಡ ಆ ಪುಳಿಂಕಟ್ಟೆನೇ ಬೆಚ್ಚ ಮಂತದು ತಿನ್ಪುನಂಚಿತ್ತನ ಒಂಜಿ ಬರೆಗಾಲದ ತಿಂಗಳು ಅವು ಆಟಿ ಅಂಚಿತ್ತನ. ಆಟಿಂದ ಪನ್ನಗ ನೆನೆಪಾಪುಂಡು ಮಾತ ಮದಿಮ್ಯಾದ ಪೋಯಿನಂಚಿತ್ತನ ಪೊಣ್ಣು ಜೋಕುಳು ಅಪ್ಪ ಇಲ್ಲಡೆ ಬರ್ಪುನವು. ದಯಿಂದ ಬಂಡ ಮಾತ ಇಲ್ಲಡ್ಲ ಸಾಗೋಲಿಂದ ಪನ್ಪುನವು ಒಂಜಿ ಚೂರು ಉಂತುದುಪ್ಪುಂಡು ಅಪಗ ಬೇಲೆ ಒಂತೆ ಕಮ್ಮಿ ಇಪ್ಪುಂಡು. ಅಂಚ ಅದು ಮಾತೆರ್ಲ ಅಕ್ಕಲಕ್ಕಲ ಅಪ್ಪ ಇಲ್ಲಡೆ ಪೋಪುಣ ಕ್ರಮ. ಅಂಚ ಅಪ್ಪೆನ ಇಲ್ಲಡೆ ಬತ್ತನಂಚಿತ್ತನ ಆ ಪೊಣ್ಣು ಜೋಕುಳು ಆಟಿ ಕುಳ್ಳಿಯರೆ ಬರ್ಪುನಿಂದ ಪನ್ಪುನ ಒಂಜಿ ಕ್ರಮ. ಅಂಚಿನ ಆಟಿ ಕುಳ್ಳಿಯರೆಂದು ಪಂಡದು ಪೊಣ್ಣು ಜೋಕುಲು ಬೈದೇರು ಆಟಿದ ಆ ಒಂಜಿ ಬೇಂಕೆ ಅತ್ತಂದಾಂಡ ಆ ಒಂಜಿ ಆಟಿದ ಬಡ ಒಂದು ಪನ್ಪುನವು ಮಾತೆರೆಗ್ಲ ಬಾರಿ ಬಂಗ ಕೊರೊಂದುಂಡು. ಆಂಡಲ ಆಟಿ ಆಡೊಂದೇ ಪೋಪುಂಡು ಸೋನ ಓಡೊಂದೇ ಪೋಪುಂಡು ಪನ್ಪುನ ಗಾದೆದ ಲೆಕ್ಕ ಆಟಿ ತಿಂಗೊಲ್ದ ಆ ಒಂಜಿ ಬಂಗದ ತಿಂಗಳು ಅಂದಂದು ಆಂಡಲ ಜನಕುಲು ದಿನ ಕರಿತೊಂದುಲ್ಲೇರು. ಆಟಿದ ಅಮಾಸೆ ಅಂದು ಪನ್ಪುನವು ಆಟಿಡು ಬಾರಿ ಮಲ್ಲ ಇಸೇಸಾದ ತೋಜುಂಡು. ಕಿಷ್ಕಿಂದೆದ ಮಣ್ಣಡು ಇಂಚಿತ್ತಿನ ಆಚರಣೆನು ಮೂಲು ಮಲ್ತೊಂದುಲ್ಲೇರು. ಆಟಿದ ಅಮಾಸೆ ದಾನಿ ಪಾಲೆದ ಕೆತ್ತೆದ ಕಸಾಯ ಪರೋಡೆ ಆನಿ 33 ಕೋಟಿ ದೇವತೆಲ್ಲ ಬತ್ತದು ವೈಟು ಕುಲ್ವೇರಿಂದ ಪನ್ಪುನ ನಂಬಳಿಗೆ ಮಾತೆರ್ಲ ಪೋಯರು. ಆ ಒಂಜಿ ಪಾಳೆದ ಕೆತ್ತೆದ ಮರತ ಕೆತ್ತೆನ ದೆತ್ತೇರು ಐತ ಕೆಸ ಕಸಾಯನು ಮಂತ್ ಪರಿಯರು ಮೆತ್ತೆದ ಗಂಜಿನ ಮಂತದು ಮಾತೆರ್ಲ ಉಂಡೇರು. ಈ ನಮೂನೆಡು ಆಟಿದ ಒಂಜಿ ದಿನ ಅಲ್ಪ ಕರಿಯೊಂದುಂಡು. ಆಟಿದ ಬೊಕ್ಕೊಂಜಿ ವಿಶೇಷ ಅಂದಕೇಂಡ ಕಡಲು ಮೀಯರೆ ಬೋಪುಣವು. ಈ ಕಡಲು ಮೀಯರೆ ಪೋದು ಮಾತೆರ್ಲ ಆನಿ ಪೊರ್ತು ಕಡಲು ಮೀದು ಸುದ್ದಾಪುಣವು. ಪೊಸತ್ತು ಮದಿಮೆ ಆಯಿನಕಲು ಅತ್ತಂದಾಂಡ ಮರ್ಮಯ ಆಯಿನಯೇ ಮಾಮಿಲ್ಲಡೆ ಬತ್ತದು ಒಂಜಿ ಕಡಲು ಮೀಪುನಂಚಿತ್ತನ ಅಕ್ಲನ ಮೈತಿದಿಯಲ್ಲೇನು ಮಾಮಿನ ಮಾತಲ್ಲಿ ತೊಂದು ಕಡಲು ಮೀಯರೆ ಪೋಪುನಂಚಿನ ಒಂಜಿ ಕ್ರಮ. ಅಂಚಿನ ಕಡಲು ಮೀಪುನಂಚಿನ ಪೊರ್ತುಡು ಆಯೆ ಮರ್ಮಯ ಒಂಜಿ ಮಲ್ಲ ಬಿರ್ಸದಿಗೆ ಅಲ್ಪುನಿ ದಯಪಂಡ ಮರ್ಮಯಡಲ ಆತ ಮಲ್ಲ ಬೊಲ್ಲೆಲ ಉಪ್ಪುಜಿ ಅಂಡ ಮಾಮಿಲ್ಲಡೆ ಬತ್ತದ ಆಯೆ ಎಲ್ಲೇ ತಯಾರ ಪೂಜಿ. ಅಂಚ ಮಾಮಿಲ್ಲ ಮೈತಿದ್ದೆ ಅಡಿಕಲೆಲ್ಲ ಮಾತಲ್ಲಿ ತೊಂದು ಆಯೆ ಕಡಲು ಮೀಯರೆಂದು ಪಂಡದು ಪೋನಗ ಮಾಮಿನ್ ಲೆತ್ತೊಂದು ಅಲ್ಪ ಅಲ್ಪ ಇತ್ತಿನ ಸಂತೆಲೆಗೆ ಮಾತ ಪೋಪುನಿಗೆ. ಒಂತೆ ಬಾಡ್ದು ನಾಂಡಲ್ಲ ಒಂತೆ ಅಗ್ಗೋಡು ತಿಕ್ಕನು ಒಂತೆ ಪೂ ದೆತ್ತೊನ್ವಿ. ಇತ್ತು ಇತ್ತಿನ ಮಾತ ಅಂಗಡಿಲಿಗೆ ಪೋದು ಅಲ್ಪ ಬಚ್ಚಿರೆ ಪೂಲು ಅತ್ತಂದಾಂಡ ಪುಗೇರೆ ಇಂದೇನು ಮಾತ ದೆತ್ತದು ಮಾಮಿಗೆ ಕೊರ್ತೆ ಹುಡುಗಿರೆ ಬಾರಿ ಪೊರ್ಲುಡೆ ಇರು ಸಂತೆ ಮಾತ ತೂದು ಏನ ಮರ್ಮಯ ಬೈದೆ ಎಂದು ಪಂಡದು ಪನೊಡತ್ತ. ಈ ನಮೂನೆಡು ಆಟಿಡು ಬಾರಿ ಪೊರ್ಲುಡೆ ಮಾತ ಮರ್ಮಯ ಬತ್ತದ ಮಾಮಿ ತ ಮರ್ ಮಕ್ಕಳನ್ನ ಮೈತಿದೆಯಲ್ಲೇನು ಮಾತ ಸಂತೆ ತಿರ್ಗಾವನಂಚಿತ್ತನ ಕಜ್ಜ ಇಂದು ಪೂರ ನಡತೊಂದುಂಡು. ಮಾಮಿಗೆ ಪಂಡದು ಬಚ್ಚುಜಿಗೆ ಎನ್ನ ಮರ್ಮಯಿಂದ ಪಂಡ ಇಂಚಿನ ಬಾ ಖರ್ಚಿದೆ ಛೇ ಮರ್ಮಯಗಾತನಿಗೆ ಹೊರಯನ ಬತ್ತನೆ ಮರ್ಯಾದೆ ಮುಲ್ತು ಹೊರ ಪೋಂಡ ಯಾರು ಅಂತೂ ಮಾಮಿಗೆ ಪಂಡದು ಬಚ್ಚಿದಿಜ್ಜಿಲ್ಲ ಮರ್ಮಯಗಂತೂ ಹೊರ ಇಂಕ ಮುಲ್ತು ಪೋಂಡ ಯಾರೊಂದು ಪನ್ಪುಲೆಕ ಆಟಿದ ಒಂಜಿ ಆ ಸನ್ನಿವೇಶನು ಬಾರಿ ಪುರ್ಲುಡೆ ಮುಲ್ಪ ಕರ್ತುಲು ಚಿತ್ರಣ ಕೊರ್ತೇರು. ಈ ನಮೂನೆಡು ಆಟಿ ಬಾರಿ ಬಂಗೋಡು ಪೋವೊಂದುಂಡು. ಆಟಿದ ಅಕೇರಿಗಾನಗ ಆಟಿ ಒಂಜಿ ಪಿದಾಯಿ ಪಾಡ್ನುಂದುಂಡು. ಆಟಿ ಇಂಚ ಪಿದಾಯಿ ಪಾಡ್ನು ಇಂದು ಕೇಂಡ ಅವು ಅಟ್ಟೋಗು ಪೋದು ಇತ್ತಿನ ಮಾತ ಕರಿ ಕಜಾವು ಮಾತ ಇತ್ತಿನ ಇನ್ನು ಪೂರ ಪಿದಾಯಿ ಪಾಡ್ನಂಚಿನ ಒಂಜಿ ಕ್ರಮ ಅಂಚಿತ್ತನ ಆಟಿದ ಪಿದಾಯಿ ಪಾಡ್ನಂಚಿತ್ತನ ಕ್ರಮನು ಮಾತ ಕರ್ತೊಂದುಲ್ಲೇರು ಜನಕುಲು. ಅಂತೂ ಇಂತೂ ಆಡೊಂದು ಅಂಡಲ ಆಟಿ ಎಂಚಲ ಕರಿಂಡು ಆಟಿ ಪೋಯಿನೆಡ್ದು ಬೊಕ್ಕ ಸೋನ ತಿಂಗೋಲು ಬರೊಂದುಂಡು. ಸೋಣ ಬತ್ತುಂಡು ಬಂಗಾರದ ಕೊರು ಕಕ್ಕಿಲಕ ಕೇದಾಯ್ದ ಪೂಂಬೆ ಪೀಂಕುಂಡು. ಸೋಣ ಬತ್ತುಂಡು ಬಂಗಾರದ ಕೊರು ಕಕ್ಕಿಲೆಕ ಕೇದಾಯಿ ಪೀಂಕುಂಡು. ಕೆಯ್ ಪೊಟ್ಟೆ ದಿഞ്ഞೊಂದುಂಡು ತಾರೆದ ಕಜವು ದೆಪ್ಪಾದ ತಾರೆದ ಮುದೆಲು ದೆಪ್ಪಾದ ತಪ್ಪು ದೀಪಾದ ಮೇಲುಗು ಮಣ್ಣು ಪಾಡೊಂದು ಮೇಲುಗು ಮಣ್ಣು ಪಾಡೊಂದು ಬೇಲೆ ಸಾಗೊಂದುಂಡು. ಇಂಚ ತಿಂಗೊಳುಡು ಇಜ್ಜಾಂದು ಆಣು ಪೊಣ್ಣೊಂದು ಮಂಜೋಟಿ ಕಾಯಿಡು ಅರಸಾಟ ಒರ ಒರ ಒತ್ತೆ ಪೆರ್ಗ ಬೊಕ್ಕೊರ ಜೋಡು ಪೆರ್ಗ ಒರ ಒತ್ತೆ ಪೆರ್ಗ ಬೊಕ್ಕೊರ ಜೋಡು ಪೆರ್ಗ ಕುಡ ಚೆನ್ನೆಗೊಬ್ಬುದು ಬಚ್ಚಿನಗ ಪುಟ್ಟುಗೊಬ್ಬುದ ಕವಡೆ ಕಾಯಿಲೆಕ ಪುಟ್ಟುದ ಕಾಯಿಲುಂದೆ ಪುದರಾಂಡು ತೋಜುಂಡು. ಚೆನ್ನೆದ ಮಣೆ ಕುಳಿತ್ತೆ ಮಿತ್ಯಡ್ಡ ಸೇರುಂಡು ಪೊಟ್ಟೆ ಪೀಂಕುಂಡು ಕೋಲೈತುಂಡು ಪಾಯಾಂಡು ಪೊಟ್ಟೆ ಪೀಂಕುಂಡು ಕೋಲೈತುಂಡು ಪಾಯಾಂಡು ಕೀಮಾತ ಕಂಡೊಲೆಡು ಪಾಯಾಂಡು ಕೀಮಾತ ಕಂಡೊಲೆಡು. ಆಟಿದ ತಿಂಗೊಳ್ಡು ಇಲ್ಲದ ಉಲಾಯಿ ಕುಲ್ಲು ನಕಲು ಕಾಂಡೆ ಲಕ್ಕನಗ ಒಲಾಂಡ್ಲ ಬರ್ಸ ಇಜ್ಜಿಂದಾಂಡ ಇಲ್ಲದ ಯಜಮಾನಿ ಕತ್ತಿ ಕೂಟುದು ಗುಡ್ಡೆಗೆ ಪೋಪುನಿ ಅಲ್ತು ತಪ್ಪುಗೊಂದರ್ಪುನಿ ಐದು ಬೊಕ್ಕ ಬೈಲಿಗೆ ಪೋದು ಅವಲ್ದಾನ ಇಲ್ಲ ಪಂತಿ ಬೆರೆದು ಇಲ್ಲಲ್ದ ಕೈಕಂಜಲಿಗೆ ಪಂತಿ ದಿಂಜಾವನ ಪುಂಡ ಬೇತೆ ಕಜ್ಜಜ್ಜಿ ಅವು ಪುಂಡ ಕಂಡೋಗು ಸುತ್ತುವರ್ಪುನವು ನೇಜಿ ಎಂಚಾಂಡು ಬೊಳ್ಳ ಬೂರುಂಡು ಹೊರವರ ಅತ್ತಂದಾಂಡ ಮಿತ್ತದ ಬೊಟ್ಟು ಕಂಡೊಳುಂದಾಂಡ ಐಕ್ ನೀರು ಹೆಚ್ಚಾಪುನ ಸಾಧ್ಯತೆ ಉಂಡು. ಇಂದೇನು ಮಾತ ಕರ್ತೊಂದು ಸೋನ ಕೈತಡೆ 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 ಬನ್ನಾಗ ಆ ಸೋಣ ತಿಂಗೊಳ್ಡು ಒಂಜಿ ನಮೂನೆ ಪನಿ ನೆಮ್ಮದಿ ತಾಯಿ ಪಂಡ ಅಪಗ ನಡ್ನಂಚಿನ ಒಂಜಿ ನೇಜಿ ಮಾತ ಬಾರಿ ಪೊರ್ಲುಡೆ ಎಡ್ಡೆ ಒಂಜಿ ಬುಳೆದೆತ್ತೊಂದು ಅತ್ತಂದಾಂಡ ಆಯ್ತು ಒಂಜಿ ಸತ್ವದ ಇಂಜಿದು ಆ ಸೋಣ ತಿಂಗೊಳ್ಡು ಮಿತ್ತು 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 ಬರೋಂದು ಪುಣು ಐನು ತೂಪುನನೆ ಒಂಜಿ ಪೊರ್ಲು ಏಪತುನಗಲ ದನೆಂಡ ಲೈಕ್ ಕ್ರಿಮಿ ಬೂರ್ಂಡ ಐಕ್ ದನೆಂಡ್ಲ ಸೀಕ್ ಬರ್ಪುಣ ಅಂದ್ ಪಂಡದು ಇಲ್ಲಿ ದಕಲು ತೂಂದೇ ಉಳ್ಳೇರು ಅಂಚಂದು ಪೊರ್ತು ಪೋಡುಂದು ಪಂಡದು ಇಲ್ಲದ ಉಲಾಯಿ ಸೇರ್ ನಕಲು ಆ ಸೋಣ ತಿಂಗೊಳ್ಡು ಕೆಲವೊಂಜಿ ನಮನೆದ ಗೊಬ್ಬುಳೇನು ಗೊಬ್ಬು ನಂಚಿತ್ತನ ಕ್ರಮ ಆ ಕಿಷ್ಕಿಂದೆದ ಮಣ್ಣಡಿತ್ತನಕಲು ಮಾತೆರ್ಲ ಅಂಚಿತ್ತನ ಗೊಬ್ಬುನು ಗೊಬ್ಬು ಒಂದುಲ್ಲೇರು. ಚೆಣ್ಣೆದ ಮನೆ ಚೆಣ್ಣೆದ ಮನೆಟ್ ಬೇತೆ ಬೇತೆ ನಮನೆದ ಗೊಬ್ಬುಲು ಅಂಚಿತ್ತನ ಗೊಬ್ಬುಳೇನು ಮಾತ ಗೊಬ್ಬೊಂದುಲ್ಲೇರು ತಿರಿನಕ್ಲು ಎಡೆಡ್ಡ ಎದುರು ಕತೆ ಪಂಡೊಂದುಲ್ಲೇರು ಏರೇರು ವಾವಾ ಬಗೆಟ್ ಬಿರ್ದದ ಬಿರ್ಸಾದಿಗೆ ದಕ್ಲಿಂದು ಪಂಡಿದು ಆ ಎದುರು ಕತೆ ಪಂಡಿದು ಕೆಲವು ಸರ್ತಿ ಇನ್ನು ಪನಂದೆ ನಾಡ್ದು ನಿಕ್ಲು ಆಲೋಚನೆ ಮಲ್ಪೊಡೊಂದು ಪನ್ಪುನವು ಆಕಾಸುಡು ಬೆಂಡು ಬೆದುರುಂಡೆಳ್ಳು ಸಾದಿಂದು ಪಂಡ ದಾನೆಂದು ಕೇಂಡ ತರೆ ಮಿತ್ತು ತೂಪೆರು ಜೋಕುಲು ಅಪಗ ಗೊತ್ತಾಪುಂಡು ಎಡ್ಡೆ ತೆರಿನಾಯಿವರಿ ಪನ್ಪೆ ದಾಲಜ್ಜಿ ಅವು ಮುರ್ತೆಗೆ ಪೋನಾಗ ತಿರ್ತಿಡ್ದು ಪೋಪುನಿ ಒಂಜೊಂಜಿ ಪಜ್ಜೆ ಕೇರ್ಪುಡು ಅವು ಮಿತ್ತಿಡ್ದು ಮೂರ್ತೆ ಮನ್ಪುನಗ ಕಲಿದೆಪ್ಪುನಿ ಆಕಾಸುಡು ಬೆಂಡು ಬೆದುರುಂಡೆಳ್ಳು ಸಾದಿಂದು ಪಂಡ ಅವು ಅಜ್ಜರ್ನ ತೋಟ 32 ಕುಂಟ ಐತ ಉಲಾಯಿ ಒಂಜಿ ಪಾಂತೆ ಗುಯಿಂಗ್ ಗುಯ್ ರಾ ಒಂದುಂಡು ಪಂಡ ದಾನೆಂದು ಕಿಂಡ ಐಕ್ ಉತ್ತರ ಗೊತ್ತುಪ್ಪುಜಿ ತೆರಿನಾಯವರಿ ಪನ್ಪೆ ಇಂದು ಬಾಯಿ ಇಂದು ಅಜ್ಜರ್ನ ತೋಟ ಪಂಡ ಬಾಯಿ 32 ಕೂಲಿಂದು ಪಂಡ ಕುಂಟಂದು ಪಂಡ ಕೂಲಿ ಐತ ಉಲಾಯಿ ಒಂಜಿ ಪಾಂತೆಂದು ಪಂಡವು ನಾಲೈ ಈ ನಮನೆ ಪೊರ್ತು ಪೋಡುಂದಂಡ ಆ ಒಂಜಿ ದಾದನ್ಲ ಎದುರು ಕತೆ ಮಾತಾ ಪನುಡು ಇಂದಕ್ಕೆ ಏಪಂದು ಕೆಂಡ ಈ ಮರಿಯಲುಡು ಇಲ್ಲದ ಉಲಾಯಿಕುಲು ತುಪ್ಪುನಗ ಅವು ಒಂಜಿ ಪೊರ್ತು ಜೋಕುಲಿಗೆ ಆಮೇಕಿ ಈಮೇಕಿ ಬೋದು ಗೊಬ್ಬರ ಆಪುಜಿ ಹಿರಿಯಾಕ್ಲೇನು ಬೋದು ಒಂಜಿ ಚತಿ ಬತ್ತುನಿ ದಾದಾನ್ಲ ಕತೆ ಬನ್ಲೇನು ಅಪಗ ದುಂಬು ನಡತನ ಕತೆಕ್ಲೇನು ಮಾತಾ ಪಂಡಿದು ಕೆಲವು ಬೊಕ ಕತೆ ಪಂಡು ಪಂಡದು ಗೊತ್ತಿಜಿಂದಾಂಡ ದಾದ ದಾದ ಕಟ್ಟಿನ ಕತೆ ಪಂಡದು ಜೋಕ್ಲೇನೋರ ಇಂಚಾಲ ಮಂಕ ಮರಲು ಮಲ್ಪೊಡುಂದು ಪಂಡದು ಜೋಕುಲ್ನ ಪೊರ್ತು ಪೋಯರೆ ಬೊಡದು ಹಿರಿಯಾಕ್ಲು ಮಾತ ಕತೆ ಪನ್ಪುನಂಚಿತ್ತನ ಒಂಜಿ ಪೊರ್ಲು ಅಂತೂ ಇಂತೂ ಸೋನ ತಿಂಗಳು ಬಣ್ಣಗ ಒಂಜಿ ನಮೂನೆ ಹಿಡ್ದು ಬೊಕ್ಕಗು ನಮ್ಮ ತಯಾರಾವಡುಂದು ಪನ್ಪುನ ಅಟ್ಟಣೆದಂಚಿ ಹಿರಿಯಾಕ್ಲು ಮಾತ ಒಪ್ಪೇರು ಇಲ್ಲಲಿತ್ತಿನಕ್ಲು ಆ ಪೊರ್ತುಡು ಆ ನೇಜಿ ನಡ್ನವು ಒಂಜಿ ನಮೂನೆ ಕೋಲು ಒಯ್ತೊಂದು ಬಾರಿ ಪೊರ್ಲುಡೆ ಎತ್ತರಗು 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 ಪಜಿರಿನು ಅಲ್ಪಲ್ಪ ತೋಜಾ ಒಂದು ಬರೊಂದುಂಡು ಬೇಸ್ಯಾಡು ಪೋಯಿನಂಚಿತ್ತನ ಆ ಒಂಜಿ ಬೇಂಕೆಂದು ಪನ್ಪುನವು ಪಜಿರದ ಒರುಟು ಈ ಪೊರ್ತು ಬಾರಿ ಪೊರ್ಲುಡೆ ಪಚ್ಚದ ಒಂಜಿ ಪಾವಡೆನು ಈ ಭೂಮಿಯಪ್ಪೆ ದೇಬೇರು ಪೊದೆತೊಂದೆರ ಅಂದ ಪನ್ಪಿ ಲೆಕ್ಕ ಉರುವಾರುಡು ತೂನಗ ಪಜಿರು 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 ಪಜಿರಾದು ಮಾತ ಕಂಡುಲೆಟ್ಲ ಕೋಲೊಯ್ಪುನಂಚಿನ ಸ್ಥಿತಿಟ್ ಆ ಒಂಜಿ ಕೇಯ್ಕುಲೊಪ್ಪುನಂಚಿತ್ತನ ಪೊರ್ಲು ಅಲ್ಪ ಅಲ್ಪ ಪರ್ಪೊಳೇನು ಮಲ್ತೊಂದುಲ್ಲೇರು ಜನಕುಲು ಅಕಲಕಲ್ನ ನಂಬೊಳಿಗೆಗೆ ಸರಿಯಾದ ವಾ ಆಟಿದ ತಿಂಗೊಳ್ಳು ದೈವ ದೇವೇರ್ನಕಲ್ನ ಮಾತ ಬಾಕಿಲು ಪಾಡ್ದೇರ ಕಿಷ್ಕಿಂದಾಯನ ಸಾನ ಅಲ್ಪ ನೇ ದಾಲ ಒಂಜಿ ಪರ್ವಜ್ಜಂದೆ ಪೋತುನ ಅಂಚಿನೇನು ಮಾತ ಸೋಣದ ಸಂಕ್ರಾಂತಿಗಾನಗ ಬಾಕಿಲ್ನ ದೆತ್ತೇರು ಸೋಣ ಖರೀದಿಂಡು ಸೋಣ ಖರೀದು ಬೊಕ್ಕ ಬರ್ಪುಣಿ ನಿರ್ನಾಲ ತಿಂಗಳು ನಿರ್ನಾಲ ನಡಪುಂಡು ಪಾಯಾತಿ ಕುರಲು ಬನ್ನಂಗಾಯಿ ಆಂಡು ಪಾಯಾತಿ ಕುರಲು ಬನ್ನಂಗಾಯಿ ಆಂಡು ಕೊಡಿ ಕದಿಕೆ ಪೆಲ ಕುಕ್ಕು ಬೆದುರತ್ತ ಸದಯಿರೆ ದಡ್ಡಲದನಾರು ಕೊಡಿ ಕದಿಕೆ ಪೆಲ ಕುಕ್ಕು ಬೆದುರತ್ತ ಸದಯಿರೆ ದಡ್ಡಲದನಾರು ಕುರಲು ಕಣತದು ಪಾಕದಕಲಿಲ್ಲದಿಂಜಾದಲಾನು ಕುರಲು ಕನತದು ಪಾಕದಕಲಿಲ್ಲ ದಿಂಚಾದಲಾಂಡು ದುಂಬುರಿ ರಕ್ಕಸೆಗೆ ಸಾರಗಂಗಿದಾಯೆಗೆ ದುಂಬುರಿ ರಕ್ಕಸೆ ಸಾರಲಂಗಿದಲಾಯೆಗೆ ಮಾತ ಅಂಗಿಲೆನು ಕತ್ತೆರುಣೆ ಸೈತು ಪೋಯೆಗೆ ಅಂದಾತ್ತ ಗೊತ್ತಿಜ್ಜಿ ಪೂರ ನಂಬೆರೆಗ ಪುಜಿ ಪೂರ ನಂಬೆರೆ ಪುಜಿ ಕತೆನು ದುಂಬು ರಕ್ಕಸೆ ಇತ್ತು ನಾದುಪ್ಪು ಆಂಡ ಸೈತೇನ್ ಪಿಕಸೆ ಸುಳ್ಳು ಸೈತೇನ್ ಪಿಕತೆ ಸುಳ್ಳು ಓ ಸೋನ ಕರಿ ಹಿಡಿದು ಬೊಕ್ಕ ಬರ್ಪುಣ ತಿಂಗಳು ನಿರ್ನಾಲ ನಿರ್ನಾಲ ಅಂದು ಬಂಡ ಆ ಪೊರ್ತುಗಾನಗ ಬುಳೆ ಮಾತ ಒಂಜಿ ನಮ್ಮನೆ ಕೋಲು ಒಯ್ತದು ಪೊಟ್ಟೆ ಅದು ಒಂಜಿ ಹಂತೋಡು ಆ ಪೊರ್ತುಗಾನಗ ಪೊಟ್ಟೆ ಪೀಂಕದ ಪಯ ಆದ ಬರ್ಪುನ ಅಂಚಿತ್ತನ ಒಂಜಿ ಪೊರ್ಲು ಅಂಚಿತ್ತನ ಆ ತಿಂಗೊಳ್ಳು ಬಾರಿ ಪೊರ್ಲುದ ಒಂಜಿ ಸಂಭ್ರಮಾಚರಣೆ ಇಲ್ಲದಾಕ್ಲೆಗ್ ಮಾತ ಬುಳೆ ಬರ್ಪುಣಿ ಇಂದು ಪಂಡ ಅವು ಇಲ್ಲಾಗ ದೇವೇರು ಬತ್ತಿಲೇಕ ಆ ಪೊರ್ತುಡು ಇರೆ ಮುತ್ತುದು ಮರೆನಕ್ಕನಂಚಿತ್ತನ ಒಂಜಿ ಗತಿಟಿತ್ತನಕ್ಲೆಗ್ ಹೊಸ ಬಾರು ದೈನು ತೂನಗ ಐನು ಇಂಕ್ಲನ ಇಲ್ಲದ ಬಾಕಿಲಿಗೆ ಬರ್ಪುಂಡು ಒಂದು ಪನ್ನಗ ಐನು ಎದುಕೊನ್ನಂಚಿತ್ತನ ಒಂಜಿ ಪೊರ್ಲುಂಡು ಆ ಕಟ್ಟುಕಟ್ಟಲೆ ಉಂಡು ಐನು ವಾ ಕಾರಣಗುಲ ಜನ ಮಂದೆ ಮರಪುಜೇರು ಕಿಸ್ಕೆಂಡಿ ಕಿಸ್ಕಿಂದೆಡಿ ಇತ್ತನಕಲ್ಲ ಬಾರಿ ಪೊರ್ಲುಡೆ ಆ ಬುಳೆ ಐನ ಇಲ್ಲದಿಂಜಾವುನಂಚಿತ್ತಿನ ಒಂಜಿ ಕ್ರಮಕ್ಕು ತುಂಬಾವೊಂದುಳ್ಳೇರು. ಅವು ಭಾರಿ ಒಂಜಿ ಐಸಿರ. ಇಲ್ಲದ ಯಜಮಾನೆ ಕಾಂಡೆ ಲಕ್ಕದು ತರೆಕ ಮೇಯ್ಕ ಮೀದು ಒಂಜಿ ಮಡಿ ತುತ್ತೈತನ್ನು ತುತ್ತುದು ಒಂಜಿ ಕೊಡಿ ಬಾರೆದ ಇರೆ ಐಕ್ ಕುಡೊಂಜಿ ಎಲ್ಲಿಯ ಬಾರೆದ ಇರೆನು ದೀದು ಕಂಡದಡೆ ಪೋಪುನಂಚಿನ ಕ್ರಮ. ಅಪಗ ಇಲ್ಲದಿಂಜಾವುಡುಂದಂಡ ಕೆಡೆಡ್ಡ ಕೆಲವು ಸೊತ್ತುಲು ಮಾತ ಬೋಡು. ಅಪಗ ಇಲ್ಲದಿಂಜಾಯರೆ ದಾದ ಸೊತ್ತುಂದು ಕೆಂಡ ಅಂಚಿಂಚಿದಲ್ಲ ತುಯರೆಜ್ಜಿ ನಮ್ಮ ಆ ಮೇಟ್ ಈ ಮೇಟ್ ನಮ್ಮ ವಾತಾವರಣಡು ಒವ್ವೋ ಉಂಡ ಅಂಚಿತ್ತಿನ ಎಡೆಡ್ಡೆ ಸೊತ್ತುಲು ಪೆಲತ್ತ ಇರೆ, ಕುಕ್ಕುದ ಇರೆ, ಐತ ಒಟ್ಟುಗು ಅತ್ತೋಸ್ದ ಇರೆ, ಐತ ಒಟ್ಟುಗು ಇಟ್ಟೇವುದ ಇರೆ, ಐತ ಒಟ್ಟಿಗೆ ಬೆದುರುದ ಬೆದುರುದ ಒಂಜಾತ್ ಪಂತಿಲೇನು ದೀಪುನವು ಐನ ಐತ ಒಟ್ಟುಗು ಒಂಜಾತ್ ಕದಿಕ್ಕೆ ದೇನು ಮಾತ ದೀದು ಅವೆತ ಮಿತ್ತು ಈ ಕುರಳು ದೀದು ಇಲ್ಲು ಕಟ್ಟುನವು. ಐನ ಸುರು ಒಂಜಿ ಮಲ್ಲ ಒಂಜಿ ಆ ಇಲ್ಲು ದಿಂಜಾಯರೆಂದೇ ಒಂಜಿ ಮಣೆ ಪುಂಡು ಐನು ಕೊನದು ಇಲ್ಲದ ಒಂಜಿ ಜಾಲನ ಅಂಬಿ ಅಡ್ತದು ಬರ್ಸ ಬರ್ಪುನ ಪೊರ್ತು ಅಂಬಿ ಅಡ್ತಂಡ ಜಾಲ್ ಒರಿಪುಜಿ ಆಂಡಲ ಅಂಬಿ ಅಡಿಪೋಡು ಶುದ್ಧ ಮಲ್ತದು ಆ ಮಣೆನ ಕೊನತದಲ್ಪ ದೀಪೇರು ದುಮ್ಮುನಾಣಿ ಇಂದೇನು ಮಾತ ಸಂಪಲಿಪೆರಂಡು ಈ ತಪ್ಪುಳೇನು ಪೂರ ಆಯ್ತ ಒಟ್ಟುಗು ಮುಲ್ಪ ಕರ್ತುಲು ಪನ್ಪೇರು ದಡ್ಡಲ್ದ ನಾರು ಭಾರೀ ಅಗತ್ಯ ಇನ್ನು ಕಟ್ಟುನಿ ದಡ್ಡಲ್ದ ನಾರು. ಈ ದಡ್ಡಲ್ದ ಮರತ ಇಸೇಸೆಂಚಿನ ಅಂದ್ ಕೇಂಡವು ಅವೊಂಜಿ ನಾರು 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 ಅವೊಂಜಿ ಏತ್ ದೆತ್ತುಂಡಲ ಅವು ಕಮ್ಮಿ ಆಪುಜಿ. ಈಯೋಡು ದೆತ್ತನ ಮರಟೆ ಬರ್ಪಿವರ್ಸೋ ದೆಪ್ಪೋಡು ತಾಂಡ ಕೆಲವು ತಿಕ್ಕಡ ದಡ್ಡಲ್ದ ಮರಜ್ಜಿಂದ ಅಂಚಾಪುನ ಆ ದಡ್ಡಲ್ದ ನಾರು ದೆತ್ತುಂಡ ಈಯೋಡು ದೆತ್ತುಂಡ ಮಗರೋರ್ ಸನಕ ಪಿರ ಬತ್ತದ ಅಡೇಗೆ ಸೇರುನು ಕತೆಟ ಬರ್ಪುನ ದುಂಬುದೊಂಜಿ ರಕ್ಕಸೆ ಸಹಸ್ರ ಕವಚಿಂದ ಪುದರ್ ಐನೂಲ್ಪ ಸಾರ ಅಂಗಿದ ಇಂದ ಬಾರಿ ಪುರ್ಲುಡು ಕರ್ತುಲು ಉಪಮೆ ಕೊರ್ತೇರು. ಆಯನ ಒಂಜಿ ಅಪರಾವತಾರ ಆದು ಪೊಡಿ ಮರ ನಿಜ್ಜಿಂದಾಂಡ ವಾನಮನೆ ನಾರದು ಎತ್ತುಂದಾಂಡಲ ದಿಟ್ಟು ಪಿರ ಬತ್ತದ ಸೇರುಂಡತ್ತ ಅಂಚ ಆ ದಡ್ಡಲ್ದ ಮರತ ನಾರಿನ ದೆಪ್ಪುನಂಚಿನ ಆ ಒಂಜಿ ಕತೆಕ್ ಈ ಒಂಜಿ ಉಪ ಆ ಒಂಜಿ ದಡ್ಡಲ್ದ ನಾರು ದೆಪ್ಪುನಗ ಐಟುಪ್ಪುನ ನಾರುಗ್ ಈ ರಕ್ಕಸನ ಒಂಜಿ ಹೋಲ್ಪಡಿ ಕೊರ್ತೇರು. ಕತೆ ಆ ರಕ್ಕಸೆ ಬತ್ತದ ಈ ಒಂಜಿ ಮರತವರು ಟುಳ್ಳೆ ನಾವು ನಿಜ ಅತ್ತು ಖಂಡಿತ ಅತ್ತು ಆಂಡಲ ಒಂದು ಒಂಜಿ ನಮ್ಮ ನಂಬೊಳಿಗೆ ಅಂತೂ ಇಂತೂ ಇಲ್ಲುದಿಂಜಾವುನಂಚಿನ ಕ್ರಮಕ್ಕೆ ಈ ದಡ್ಡಲ್ದ ನಾರು ಬೋಡು ಇಂದೆಲ್ಲ ಮಾತ ಕೊನತ್ತದು ಆ ಜಾಲಡಿತ್ತನಂಚಿತ್ತನ ಮಣಿಟ್ಟು ದೀದು ಇಲ್ಲದ ಯಜಮಾನಿ ಪೋದು ಆ ಕಂಡೊಡ್ದು ಪೊರ್ಲು ಪೊರ್ಲುದೆಡ್ಡೆ ಕುರಲ್ಲಿನ ಮಾತ ಅಜತ್ತದು ಐನ ಕೊಣತದು ಆ ಮಾತ ಮಣಿಟ ದೀನ ಐಕುಂಜಾತ್ ತೇವುದ ನಾಲ್ ರಡ್ಡು ಕಾ ತೇವುದ ರಡ್ಡು ಕೊಡಿ ದಿಯರೆಂಡು ಪದುಪೆದ ರಡ್ಡು ಕೊಡಿ ದಿಯರೆಂಡು ಒಂಜಿ ತೆಕ್ಕರೆ ರಡ್ಡು ದಿಯೋಡು ಫಲವಸ್ತು ದಾಲ ದಿಯೋಲಿ ಇದೇನು ಮಾತ ದೀದು ಐಡ್ದು ಬೊಕ್ಕವೇನು ಅಲ್ಪ ಜಾಲಡು ಐನು ಐತ ಮಿತ್ತು ಈ ಕುರಲನ್ನು ದೀದು ಮಾತೆರ್ಲ ಒಂಜಿ ದೀಪ ಪತ್ತದು ಇಲ್ಲದಾಕ್ಲು ಬೊಕ್ಕೊರಿ ಧೂಪ ಪತ್ತೊಂದು ಆ ಜಾಲಿಡ್ದು ಐನ ಇಲ್ಲದ ಉಲಾಗಿ ಪತ್ತೊಂದು ಬರ್ಪುನಿ ಬತ್ತದು ದೇವೆರ್ನಲ್ಪ ದೀದು ಅತಂಡ ದೈವದ ಮಣೆಮಂಚಾವುದಲ್ಪ ದೀದು ಐಕ್ ಮಾತೆರ್ಲ ಒಂಜಾತ್ ಅರಿನ ದೆತ್ತದು ಪೂರೆರ್ಲ ಐಕ್ ದಕ್ಕದು ಕೈ ಮುಗಿದು ಐಡ್ದು ಬೊಕ್ಕ ಐನು ಕುಲ್ಲುದು ಅಲ್ಪ ಅಲ್ಪ ಕಟ್ಟುನ ಕ್ರಮ ಐನು ಆ ಕುರಲ್ದ ನೇನು ಇಟ್ಟೆಯುದ ಇರದೀದು ಐಡ್ದು ಬೊಕ್ಕ ಪೆಲತ್ತ ಇರದೀದು ಐಡ್ದು ಬೊಕ್ಕ ಕುಕ್ಕುದ ಇರದೀದು ಏತೇತಿ ಇರೆ ಉಂಡ ಐನು ಮಾತ ದೀದು ಐತ ಮಿತ್ತಿ ಒಂಜಿ ಕುರಲ್ದ ನೇನು ದೀದು ಐನು ದಡ್ಡಲ್ದ ನಾರನ್ನು ಬಲ್ಲದ ಲೆಕ್ಕ ಮಲ್ತದು ಐನು ಮಾತ ಇಲ್ಲದ ಅಲ್ಪ ಅಲ್ಪ ಕಟ್ಟುನು ಸುರು ಕೊನದು ದೈವದ ಮಣೆ ಮಂಚಾವು ಐಡ್ದು ಬೊಕ್ಕ ಇಲ್ಲದ ಕಂಡಿಲೆಗ್ ಐಡ್ದು ಬೊಕ್ಕ ನಮ್ಮ ಬುಳೆ ಮಲ್ಪುನಂಚಿನ ಹೂವು ಸಾಮಗ್ರಿಲು ಬೋಡ ಅಲ್ಪ ನಾಯರ್ ಇತ್ತಂದಾಂಡ ನಾಯರ್ಗ್ ಪಲಾಯಿಗ್ ಕಿದೆಕ್ ಮಾತಾದ ಬೊಕ್ಕ ಉರಿನೇನು ಕೊನೊದೈನ ಪೂರ ಪೂಜಿದ್ ತಾರೆದ ಕುಬ್ಬೆಟ್ಟು ಕೊನೊದು ದೀಪುನವು. ಈ ನಮೂನೆಡು ಒಂಜಿ ಬುಳೆ ಐನು ಎದುಕೊನ್ನಂಚಿತ್ತನ ಇಲ್ಲದಿಂಜಾವುನಂಚಿನ ಕ್ರಮ ಇಂದು ಪೂರ ನಿರ್ನಾಲುಡಾತಂಡು. ಅವು ಮಾರನೆಮಿದ ಉಚ್ಚಯ ಅಂದಂದಾಂಡ ಆ ಪೊರ್ತು ದಿನ ತುಯರೆ ಜಿಜ್ಜಿಂದಾಂಡ ದಿನ ತೂದು ಇಲ್ಲದಿಂಜಾವುನಂಚಿನ ಕ್ರಮ ಮಾತ ಕಿಸ್ಕಿಂದೆದ ಜನಮಂದೆ ಆ ಪೊರ್ತುಗಾನಗ ಇಲ್ಲದಿಂಜಾವುನಂಚಿತ್ತನ ಕ್ರಮ ಮಂತದೇರು ಆತ ಮಾತ್ರ ಅತ್ತು ಬುಳೆ ಪನ್ಪುಣೇನು ನನ್ನ ದುಂಬು ಕೊಯ್ಯರೆಂದು ಪಂಡದು ಅನುವಾ ಒಂದುಲ್ಲೇರು ಏಪ ಪಜಿರಿತ್ತನಂಚಿತ್ತನ ಆ ಬುಳೆ ಅವು ಬಂಗಾರದ ವರ್ಣಗು ಬದಲಾಪುಣಂದು ಪಂಡದು ತುವೊಂದುಲ್ಲೇರು ಆ ಪಚ್ಚೆ ಪಚ್ಚಡೇನು ತುತ್ತೊಂದಿತ್ತನ ಭೂಮಿ ಅಪ್ಪೆ ಏಪ ಬಂಗಾರು ವರ್ಣದ ಪಚ್ಚಡೇನು ತುತ್ವೇರೋ ಒಂದು ಪಂಡದು ಮಾತಿರ್ಲ ಕಾತೊಂದೇ ಇತ್ತಲೆಕನೆ ಅಂಚ ಇಂಚ ಅಂದು ಪಂಡದು ಬುಳೆ ದಂಗದುಂತೊಂದುಂಡತ್ತ. ಪಚ್ಚೆ ಮಾಜಿಂಡು ಮಂಜಲ್ ರಂಗ್ ಮಗುರುಂಡು ಪಚ್ಚೆ ಮಾಜಿಂಡು ಮಂಜ ಮಂಜಲ್ ರಂಗ್ ಮಗುರುಂಡು ಕಂಡೊಲೆಡು ಪುಂಡು ಪುಂಡಾದ ಗಿಳಿಕುಲು ಕುರಲು ರುಂಬೊಂದು ರಾದು ಪೋವೊಂದುಂಡು ಪುಂಡು ಪುಂಡಾದ ಗಿಳಿಕುಲು ಕುರಲು ರುಂಬೊಂದು ರಾದು ಪೋವೊಂದುಂಡು ಸಾಲು ಸಾಲಾದ ಪರ್ದತ್ತಿ ಕಂಡೊಲೆಗು ಜತ್ತುಂಡು ಕೇಯ್ತಂಬುದರ್ತದು ಬಾರು ನುಂಗೆಲುಡು ಉಳಯಾಂಡು ದಡೆದೀದು ಬೈ ಮುಟ್ಟುದಾಂಡು ತಡೆದೀದು ಬೈ ಮುಟ್ಟುದಾಂಡು ಕೊಡಿಬೇದಾಂಡು ಕೊಡಿಬೇದಾಂಡು ತುಪ್ಪೆ ಸಿರಿ ತುಪ್ಪೆ ಪತ್ತಾಯೊಳೆಡು ಬಾರಾಂಡು ಇಲ್ಲಿದ ಉಲೈಗ್ ಬುಳೆ ಬತ್ತದ ದಿಂಜಿದಾಂಡು. ಆಹಾ, ಏತು ಪೊರ್ಲಾಂಡು. ಪಚ್ಚೆ ಮಾಜಿಂಡು ಬಂಗಾರು ವರ್ಣಗು ಬುಳೆಂದ ಪನ್ಪುನವು ತಿರುಗಿನಿಂದ ಅನಗ. ಆಹಾ, ಬುಳೆ ಇಲ್ಲಡೆ ಬರ್ಪುನಂದು ಪನ್ಪುನಂಚಿನೊಂಜಿ ಐಸಿರ. ಅಲ್ಪ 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 ಜನ ಕಡ ಪುಡ್ದಾಂಡು ಎಲ್ಲೆ ಕಂಡ ಕೊಯ್ಯರೆಗೇನ್ ಕಂಡ ಕೊಯ್ಯರೆಂದು ಪನ್ನಗ ಆತ್ನೇಟ ಆ ವಾ ಒಂಜಿ ನೇಜಿ ನಡೆದು ಇಲ್ಲಲ್ಲ ಮಣಿಪಂದೆ ಕುಲೊಂದಿತ್ತನ ಪೊಣ್ಣು ಪೊಂಜೋಲೆಗ್ ಅಂಜೋಲೆಗ್ ಮಾತ ಬಾರಿ ಗೌಜಿ. ಅಪಗ ಕೇಕ್ ಜಪ್ಪು ನೀನು. ಅಪಗ ಪರು ಇಜ್ಜಂದನ ಪರ್ದತ್ತಿಲೆಗ್ ಮಾತ ಪೋದು ಪರು ಪಾಡ್ಪದಾತನ ತಯಾರಾದ ಉಂತುದೇರು. ಕಂಡೊಲೆಗ್ ಪರ್ದತ್ತಿ ಪತೊಂದು ಪೊಂಜನಕ್ಲನ ದಂಡು ಜೈದಂಡು ಅಲ್ಪ ಅಲ್ಪ ಕ್ರಮ ಮಲ್ತೊಂಡೇರು. ಕಂಡೊಗು ಜಪ್ಪುನಗ ಬಾರಿ ಒಂಜಿ ಪೊರ್ಲುದ ಕ್ರಮ ಉಂಡು. ದಯಪಂಡ ಕೆಲವೆರ್ನ ಕೈ ಪೊಲ್ಸು ಎಡ್ಡೆ ಪೂಜಿ. ಅಕಲ್ ಕೈ ಬಾಡಿ ಇರಂದಂಡ ಅವು ಬೇಲೆ ದುಂಬೆ ಪೋಪುಜಿ. ಅವು ಕೆಲವೆರೇನು ತುಯರಂಡು ಇಂಚಿನಾಯಿ ಮುಟ್ಟಿಯಂದಂಡ ಕೇಯಿ ಸಾಕುಜಿ. ಐಕ್ ಸುರು ಇಲ್ಲದ ಯಜಮಾನಿ ಜತ್ತದು ಐನಾತ ಬೇಗ ಈ ಒಂಜಿ ಪೊರ್ಲುಡೆ ಕೇಯಿ ಬತ್ತದು ಬೆಚ್ಚೋಡು ಉಲಾಯಿ ಊರಾಡಂದು ಬಂಡದು ಕೇಯಿ ನಾಯನೆ ಕೊಯ್ಪೆ ಒಂಜಿ ಸೂಡಿ ಕಟ್ಟುವೆ ಐಡ್ದು ಬೊಕ್ಕ ಜಪುಡಾಯರೆ ಪನ್ಪೆ ಬೇಲೆ ದಕ್ಲು ಮಾತ ಜಪ್ಪುವೆರು. ಬಾರಿ ಪೊರ್ಲುಡೆ ಕಂಡ ಸಾಗೋಲಿ ಈ ಬುಳೆ ಐನು ಕೊಯ್ಯೊಂದುಲ್ಲೇರು ಜನ ಮಂದೆ. ಬಾರಿ ಗೌಜಿ. ಒಂಜಿ ಮೇಟ್ ಮಿತ್ತೆಡ್ದು ಪಕ್ಕಿಲ್ನ ರಾಶಿ ಬುಳೆ ಆಂಡಂದು ಪಣ್ಣಗ ಪಕ್ಕಿಲೆಗ್ ಒಲ್ತು ಏರು ಪಣ್ಪೇರಿಂದು ಗೊತ್ತಿಜ್ಜಿ. ನಾಲು ಮೇಡ್ದಲ ಬರ್ಪುಂಡು. ಎಂಕ್ಲೆಗ್ ತಿಕ್ಕನ ಒಂಜಿ ಪೊರ್ತುಂದು ಪಂಡದು ಗಿಳಿಕುಲು ರಾವೊಂದು ಬತ್ತದು ಇಡೀ ಕುರಳನ್ನು ಪತ್ತೊಂದು ಪೋಪುಂಡು. ಇಲ್ಲಲ್ಲ ಜೋಕ್ಲೇನು ಮಾತ ಜೋರು ಮಲ್ಪುಂಡು. ಪೋಳೆ ಅವಳು ಕಂಡದ ಬರಿಟುಂತುಲೆ ಒಂಜಿ ತಿಪ್ಪಿ ಬತ್ತೊಂದು ಉಂತುಲೆ ಒಂಚೂರು ತಿಪ್ಪಿ ಒಟ್ಟುಲೆ ಇತ್ತನ ಪೂರ ಬುಳೆ ನೋವು ಹಾಳು ಮಲ್ತೊಂದು ಉಪ್ಪುಂಡು. ಅಂಚ ಜೋಕ್ಲು ಮಾತ ಬತ್ತದು ತಿಪ್ಪಿ ಒಟ್ಟೊಂದು ಉಪ್ಪೇರು. ಆತ ಮಾತ್ರ ಎತ್ತು ಒಂಜಿ ಮೇಟ್ ಆ ನಿರ್ನಾಲ ಕರಿದು ಆ ಬೊಂತಿಯೊಲು ಬನ್ಪುನಂಚಿತ್ತನ ಆ ಪೊರ್ತುಗಾನಗ ಬುಳೆ ಬೊಂತಿಯೊಲು ಐಕ್ ಬುದರ್. ಆ ಪೊರ್ತುಗಾನಗ ದಾನೆಂದು ಕೇಂಡ ಬರ್ಸಲಾತ ಕೆಲವು ಸರ್ತಿ ಬುಡ್ದು ಪೂಜಿ ಬರ್ಸ ಬುಡ್ಡು ಬಚ್ಚಾವು ಇಲ್ಲದಕ್ಲೆಗ್ ಒಂಜಿ ಪೊರ್ಲುಡು ಬುಳೆ ಬೆಚ್ಚ ಊರು ಉಲಾಯಿ ಊರುಂಡು. ಓಲಮಿನಿ ಬರ್ಸ ಬತ್ತಂದಾಂಡ ಐತ ತರೆ ಬೆಚ್ಚ ಏರೆಗ್ ಬೋಡು. ಆ ಬುಳೆನು ಕೊಯ್ದು ಬೆಚ್ಚೋಡು ಉಲಾಯಿ ಬೂರೋಡುಂದು ಪಂಡದು ಆ ತೊಡುಟು ಎವ್ವೆಪ್ಪುಡು ಆ ಅಂಗಡು ಮಾತೆರ್ಲ ಸೇರ್ದು ಕೇಯ್ನು ಕೊಯ್ಯೊಂದುಲ್ಲೇರು, ಕೇಯ್ನು ಕಟ್ಟ ಕಟ್ಟೊಂದುಲ್ಲೇರು, ಕೇಯ್ನು ತುಂಬುದು ಜಾಲುಗ ಪಾಡಿಯರು. ಆ ಪೊರ್ತುಗಾನಗ ಜಾಲುನ ಮಾತ ದುಂಬೆ ಸರಿಮಂತು ದುಪ್ಪೇರು. ಮಣ್ಣದ ಜಾಲು ಬರ್ಸೋಗು ಪೂರ ದಾನೆಕ್ಕು ದಾನೆ ಆದ್ ಉಪ್ಪುಂಡು. ಒಂಜಾತು ಮಡಲು ಪಾಡ್ದು ಇತ್ತೇರಿಂದಾಂಡಲ ಮಡಲಿಲೇನು ಮಾತ ದೆತ್ತದು ಕೊಟ್ಟುಡು ಪತ್ತದು ಪೆರೆಸಿದು ಮುಟ್ಟಿಡು ಒಲಾಂಡ ಮಲಮಲ್ಲ ಕಲ್ಲಿತ್ತಂದಾಂಡ ಐನು ಹಾಕದು ಮಣ್ಣು ಪಾಡ್ದು ಕೆಲವೊಂಜಿ ತಿಕ್ಕಡು ಎತ್ತು ತಗ್ಗು ಇತ್ತಂದಾಂಡ ಐನು ಪುಳಿ ಮನಿಟ ನಾಲು ಪುಳಿ ಪಾಡ್ದು ಪೊರ್ಲುಡು ಐನು ತಟ್ಟು ಮಂತದು ಐಕ ಅಂಬಿ ಎಡ್ತದು ಉಪ್ಪೇರು. ಅಂಚಿತ್ತನ ಜಾಲುಗು ಬುಳೆ ಬತ್ತದು ಬೂರುಂಡು ಪಡಿರಿ ಪೇರು ನೋಪೇರು ಐನು ದೆತ್ತದು ದಕ್ಕುವೇರು ಐನು ಮಲ್ಲೆಡು ಬೈತ ಮುಟ್ಟೆ ಕಟ್ಟುವೇರು. ಆ ಬಾರನು ದೆತ್ತದು ಉಲೈ ಪಾಡುವೇರು. ಐಡ್ದು ಬೊಕ್ಕ ಒಂಜಿ ರಡ್ಡು ದಿನ ಕರಿದು ಆ ಬಾರನು ಬುಣ್ಗಾವೇರು. ಐನು ಪಿರ ಪಡಿಕ ಪಾಡುವೇರು. ಐನು ಕೈ ಸಟ್ಟಿಡು ದೆತ್ತದು ಪಾರಾದು ಐಟಿತನ ನೊಕ್ಕೆ ಬೇತೆ ಐಟಿತನ ಜಳ್ಳು ಬೇತೆ ಎಂದು ಮಂತದು ಎಡ್ಡೆ ಬಾರಂದು ಪನ್ಪುನ ಉಂಡ ಅಂಚಿತನ ಎಡ್ಡೆ ಬಾರನ್ನು ದೆತ್ತದು ಇಲ್ಲದ ಉಲಾಯಿ ಕೊನಪೇರು ಅಲ್ಪ ಅಲ್ಪ ಪಾಡುವೇರು ತುಪ್ಪೆಡು ಪಾಡುವೇರು. ಐಕ್ ಸಿರಿ ತುಪ್ಪೆ ಅಂದು ಪನ್ಪೇರು. ಅಂಚನೆ ಕದಿಕೆ ಕಟ್ಟುವೇರು ಕದಿಕೆದ ಉಲಾಯಿ ಪಾಡುವೇರು. ಅಂತೂ ಇಂತೂ ಬುಳೆ ಅಂದ ಪನ್ಪುನವು ಎಣೆಲದವು ಬತ್ತದ ಇಲ್ಲದ ಉಲಾಯಿ ಸೇರ್ದಾಂಡ್ ಎಣೆಲದ ಬುಳೆ ಉಲಾಯಿ ಸೇರ್ದ ಆಂಡಿಂದ ಅಂಡಲ ಐಡ್ದು ಬೊಕ್ಕದ ಸುಗ್ಗಿದ ಬುಳೆತ ಅಟ್ಟಣೆಂದ ಪನ್ಪುನವು ಆ ಪೊರ್ತುಡು ನಡತೊಂದೇ ಉಪ್ಪುಂಡು. ದಾಯ ಪಂಡ ಸುಗ್ಗಿದ ಬುಳೆ ಅವು ಎಣೆಲು ಕೊಯ್ನ ಬೆರಿಕೆ ಅವಡು. ದಯನ ಪಂಡ ಸುಗ್ಗಿಡು ಕೆಲವೇರು ಬಿತ್ತುವೇರಿಗೆ ಕೆಲವೇರು ನಡ್ಪೇರಿಗೆ ಕೆಲವು ನಲ್ಲೆ ಬರ್ಪುಣ ಕಂಡ ಇತ್ತಂದಾಂಡ ಆ ಪೊರ್ತುಡು ಐಕ್ ನಡುಡಾಪುಂಡು ನಡ್ಜಿಂದಾಂಡ ನಲ್ಲೆ ಬರ್ಪುಂಡು. ಅಂಚ ಕೆಲವು ಗಂಡುಲೇಡು ಬಿತ್ತು ಬಿತ್ತು ನಾವು ಅವು ಬಿತ್ತು ಬಿತ್ತಿನ ಎಡ್ಡೆ ಕಂಡ ಅವಡು ಐಕದಲ್ಲ ನಲ್ಯದಲ್ಲ ಬರ್ಪುಜಿಂದ ಇತ್ತಂಡ ಬಿತ್ತು ನಾವು ಬೊಕ್ಕ ಅನುಕೂಲ ತೂದು ಬೊಟ್ಟಿ ಗಂಡಲು ಮಾತಾಂಡ ಹೆಚ್ಚ ಬಿತ್ತುನವೇ. ಅಂಚ ನರಮಾಣಿರು ಆ ಪೊರ್ತುಗಾನಗ ಭಾರೀ ಪೊರ್ಲುಡು ಈ ಒಂಜಿ ಸುಗ್ಗಿದ ಅಟ್ಟಣೆ ಮಂತೊಂದುಲ್ಲೇರು, ಬೆಣ್ಣಿದ ಬೇಲೆಗೆ ಸುಗ್ಗಿದ ಬೆಣ್ಣಿದ ಬೇಲೆಗೆ ಜತ್ತೊಂದುಲ್ಲೇರು. ಒಂಜಿ ಮೇಟ್ ಸುಗ್ಗಿಗೆ ನೇಜಿ ಪಾಡ್ನ ಎಂದಂಡ ಐಕ್ ನೇಜಿ ಪಾಡ್ನ ಗೌಜಿ, ಬಿತ್ತುನ ಎಂದಂಡ ಐಕ್ ದಪ್ಪುನ ಗೌಜಿ. ಮಾತಾಡ್ದು ವಿಶೇಷ ಇಂಚಿನ ಅಂದ್ ಕೇಂಡ ಜನಕುಲೆಗೆ ಆ ಪೊರ್ತು ಒಡು ಬತ್ತನ ಕಂಡವು ಎಣೆಲಿದ ಬುಳೆ ಮನ್ಪೆರೆ ಬಾರಿ ಸುಲಭ. ಅವು ಮಲ್ಲದಲ್ಲ ಬಂಗಜ್ಜೆ ಅವು ಬೇ ದಂಬೆಲು ಪುಡಾದು ಪುಡು ನೀರು ಬುರ್ದು ಪುನಗ ನಾಲೈನು ಸಾಲು ಮಂತದು ಎಡ್ಡೆ ಕಂಡಂದಂಡ ಎಡೆಗೆ ನಡ್ರೆ ಲಾಪುಂಡು. ಅಂಡ ಸುಗ್ಗಿ ಅಂಚತ್ತು ಐನೂರ ದತ್ತದು ಅವೊಂಜಿ ರಡ್ಡು ಸಾಲ ಅಂಡ ಯಾರುಜಿ ಅವು ಮುಟ್ಟೋಡು ಐಡ್ದು ಬಕ್ಕ ಐನು ಸಾಲು ಬತ್ತದು ಐಡ್ದು ಬಕ್ಕ ಅವು ಕೋರು ನಾಡೆ ಮುಟ್ಟ ಕಂಡ ಒಂಜಿ ಕಡಿಮೆ ಅಂದ ಬಂಡ ಏಳೆನ್ಮ ಸಾಲ ಆಪುಂಡು. ಆ ಪೊರ್ತುಗಾನಗ ಮಾತ ಅಂಚಿಡ್ದು ಇಂಚಿಡ್ದು ಒರಿಯೊರಿಯನ ಕಂಡಗು ಅಕಲಕಲ್ನ ರಡ್ರಡ್ಡು ರಡ್ಡು ಜೋಡು ಒಂಜೊಂಜಿ ಜೋಡು ಎರು ಬೋರ್ಲು ಮಾತ ಯಾವುಜಿ. ಅವಾಗ ನೆರೆಕಾರೆ ತಕ್ಲೇನು ಮಾತ ಲೆತ್ತಿದೇರು, ಅಕಲ್ನ ಇರ್ಲೇನು ಮಾತ ಕೊಣತಿದೇರು. ಆ ಇರ್ಲೇನು ಕೊಣತಿದು ಅಲ್ಪ ಕಟ್ಟಿದು ಬಾರಿ ಪೊರ್ಲುಡು ಸುಗ್ಗಿದ ಬಾರಿ ಜೋರುದ ಗೌಜಿದ ಬುಳೆ ಆವೊಂದುಂಡು. ಆ ಪೊರ್ತುಡು ಮಾತ ದಪ್ಪುನ ಸೊರಗೇನುನು ಕಾಂಡೆ ಲಕ್ಕೆರೆ ಗೊತ್ತಿಜ್ಜಿ. ಓ ಹುಂ ಫಡ ಫಡ ಓ ಹುಂ ಮಾ ಒಂದು ನಾಲು ಮೆಟ್ಲಕ್ಕೇನು ನಂಚಿನ ಸ್ವರ ಕಾಂಡೆ ಲಕ್ಕನ ಬೆರಿಕ್ ಅವಲು ಮೂಲು ಸುಗ್ಗಿದ ಕಂಡುಡು ನಾಲು ಮೆಟ್ಲ ಎರುದಪ್ಪು ನಂಚಿನ ಸ್ವರ. ಎಡೆಡ್ಡೆ ಬಿಗಿನ ಇರುಕುಲು ಕೆಲವು ಕೆಲವು ಲಾಚಾರ ಕಟ್ಟಿನ ಎರುಲು, ಆ ಲಾಚಾರ ಕಟ್ಟಿನ ಇರ್ಲೇನು ಪಿರಾವುಡು ದಪ್ಪುನಿ. ಎಡ್ಡೆ ದಾತಿತ್ತು ನಾವು ಒಂಜಿ ಎದುರುಡು ಪೋಪುನವು, ಆ ಎದುರುಡು ದಪ್ಪುನ ಒಂಜಿ ಬಿರ್ಸಾದಿಗೆ ಬೇತೆ ಎನ್ನ ಎರು ಇಂಚ ಪೋಪುಂಡು ತುಲೇನು. ಅಂತೂ ಇಂತೂ ಈ ಕಂಡ ಸಾಗುಳಿಂದ ಪನ್ಪುನ ಈ ಸುಗ್ಗಿದ ಬೆಣ್ಣಿ ಬಾರಿ ಗೌಜಿಡು ನಡತೊಂದುಂಡು. ಅಂತೂ ಇಂತೂ ಈ ಪೊರ್ತುಗಾನಗ ಆ ಸುಗ್ರೀವಾಗ ದಾನ್ಯಾಂಡಿಂದ ಕೇಂಡ ಆನಿ ಪನ್ನಂಚಿತ್ತನ ಪನ್ನ ಪಾತೆರ ನೆನೆಪಾಂಡು ಎಂಚಿನ ಬೇಸ್ಯ ಕರಿದ ನಿರ್ನಾಲ ಮುಟ್ಟ ನಂಗೆ ಅವಕಾಶ ಉಂಡು. ಪಗ ರಾಮದೇವರಿಗೆ ಪಂತೇರು ನಿರ್ನಾಲ ಮುಟ್ಟ ನಂಗೆ ದಾಲ ಮಲ್ಪೆರೆ ಆಪುಜಿ ನಿರ್ನಾಲ ಕರಿಬೊಕ್ಕ ಬರ್ಸ ಬನ್ನಿ ತಗ್ಗಾಪುಂಡು. ಅಪಗ ದಾನ್ಯಾಂಡಿಗೆ ದಾದ ಮಾತಿನುದು ಚೇ ಗಾಲಿಬಾರೆದ ಪರ್ಂದು ಪಣ್ಣಿನೇ ಉಂಡು. ಬೆನ್ನಿದ ನಡುಟಲ ಬೈದೆ ಸುಗ್ರೀವೇ ಗಾಳಿ ಬಾರದ ಪರ್ಂದು ಪಣ್ಣೆನೇ ಉಂಡು. ಉಂಡು ದೇವರೇ ಗೆಂದಾಳಿ ಬೊಂಡೋಲು ದಾಯ ಕಣತ ಬಣು. ಓ ದೇವರೇ ಈ ಗೆಂದಾಳಿ ಉಂಡು ನೀ ದಾಯಕನತ ನಿನ್ನ ಒಂಜೊಂಜಿ ಜಂಬರುಲುಂಡು ನಿನ್ನ ಒಂಜೊಂಜಿ ಜಂಬರೊಡು ಕಟ್ಟಿಡೆಂಚಿನ ಬಜಿಲ ನಾವು ಎಂಚಿನ ಕಟ್ಟಡ ಬಜಿಲ್ಲ ಬತೊಂದು ಒಯ್ದನ ಆಡಡೆಗೆ ಎಲ ಕತೆನೆ ಎಲ್ಲ ಕತೆನೆ ಅಚ್ಚಿ ಬೆಲ್ಲಲ ಉಂಡು ಬೇತೆ ಬೇಲೆಲ ಇಜ್ಜ ನಿಕ್ಕದಲ್ಲ ಬೇತೆ ಬೇಲೆ ಇಜ್ಜ ಮಾರೆ ಬೇತೆ ಬೇಲೆಲ ಇಜ್ಜ ನಿಕ್ ಓ ಮಾರಯ ಓ ಮಾರಾಯ ಏರೆಗಿ ತಿಂದು ತಿನ್ಪಿನೇರು ಬನ್ ನೇನು ಏರೆಗ್ ಯಾನದನೆ ಏರುವ ನೇನು ತಿನ್ಪುಣೇರು ದಾದ ಜೋಕ್ಲಾಟಿಗೆನ ದಾದಂದು ನಿನ್ನ ಜೋಕಲಾಟಿಗೆನ ನಿನ್ನ ಸಂಗತಿ ದಾದ ಪಣಗೇಂದ್ರ ರಾಮೆ ಪಂಡೇ. ಸುಗ್ಗಿದ ಬೆನ್ನಿದ ಗೌಜಿ ನಿರ್ನಾಲ ಪೋಪುಣಂಚಿತ್ತನ ಪೊರ್ತು ಆಂಡಲಾನಿ ಕಾಲಗು ಪನ್ನಂಚಿನ ಪಾತೆರ ನೆನೆಪಾಂಡ ಸುಗ್ರೀವಾಗ ರಾಮದೇವರಿಗೆ ಯಾನ ಪಣಪೆ ಯಾಮ ರಾಮದೇವರ ನಡೆ ಪೋದು ಎಂಕಲ್ನ ವಾಯಿನಂಚಿತ್ತನ ಕಜ್ಜೋನ ಎಂಕಲು ಬೆನಡೊಂದು ಪನ್ಪುನಂಚಿತ್ತನ ಆ ನೆನೆಪು ಅದು ಆ ಬೆಣ್ಣಿದ ತುರ್ತದ ನಡುಟ್ಲ ಸುಗ್ರೀವೆ ದಾನೆ ಮನ್ಪು ಎಂದು ಕೇಂಡ ಬುಳೆ ಕಾಣಿಕೆದ ಲೆಕ್ಕ ಒಂಜಿ ಆತ ಸೊತ್ತುಲೇನು ಮಾತ ಪತೊಂದು ಪೋಪೆ ಕೈಟ್ ಬೊಂಡ ಕೆಲವು ಬೊಂಡುಲೇನು ಪತೊಂದು ಪೋತೆ ಆಯ್ತಾ ಒಟ್ಟು ಒಂಜಿ ಕೈಟ್ ಬಜಿಲದ ಕಟ್ಟು ಪತೊಂದು ಪೋತೆ ಹಾಂ ಗಾಳಿ ಪರಂದು ಅವು ಗಾಳಿದನೇ ಪರಂದು ಐತ ಒಟ್ಟುಗು ಬಾರಿ ಚೀಪಾಯಿ ನೀಡ್ತದ ಐನೇ ಪತೊಂದು ಪೋತೆ ಅವೆತ ಒಟ್ಟುಗು ಬೆಲ್ಲಲ್ನ ಪತೊಂದು ಪೋತೆ ಇಂದೇನು ಮಾತ ಪತೊಂದು ಪೋತಿನಿ ಮಾತ್ರ ಎತ್ತು ಐನು ರಾಮದೇವರ ನಡೆ ಪೋದು ಐನ ಎದುರು ದೀಪೆ ಇಂದು ಏರೆಗಿಂದು ರಾಮದೇವರು ಕೇನ್ನಾಗ ಪನ್ಪೆ ಇಂದು ಏರೆಗ್ ಪರಿಯರೇನ್ ರಾಮದೇವರು ಪನ್ಪೇರು ವಾ ಒಂಜಿ ಅವಸ್ಥೆ ಮಾರೆ ನೀನು ಪೂರ ಪತ್ತೊಂದು ಬೈದ ತಂದು ಏರೆಗ್ ಬಡಾದು. ಈ ನಮನೆ ಪನ್ನೆ ಪನ್ನೆನೆ ಹೇಗಿತ್ತದು, ಈ ನಮನೆ ಗಾಳಿ ಬಾರದ ಪರಂದನ ಪತ್ತೊಂದು ವೈದ, ಈತ ಮಲ್ಲ ಬೆಲ್ಲದ ಕಟ್ಟೆ ತುಂಬೊಂದು ವೈದ, ಈ ನಮನೆ ಬೊಂಡೊಲೆನ ಮಾತ ಪತ್ತೊಂದು ವೈದ, ಇಂದು ಏರೆಗ್ ಇಂದು ಎಂಚಿನೆಕ್ ಈ ವಾಂದೆಕ್ ಬಡದ ಪತ್ತೊಂದು ವೈದ. ಆ ಪೊರ್ತುಗಾನಗ ಸುಗ್ರೀವೆ ಪನ್ಪೆ, ಸ್ವಾಮಿ ಎಂಕುಲಿ ಹಳ್ಳಿಡಿಪ್ಪುನಕ್ಲಿ ಎಂಕ್ಲೆಡ ಬೇತೆ ದಾದಂಡು ಪನ್ಲೆ ಸ್ವಾಮಿ ಕೊರಿಯರೆ, ಎಂಕುಲು ದಾದ ಬೇನೊಂದುಲ್ಲನ ಐನೇ ಎಂಕುಲಿ ರೇ ಕೊರಡು ಅಂಚಾದಪ್ಪನಗ ಆತ ದೂರೊಡ್ದು ಬತ್ತದು ಎಂಕ್ಲೆಗ್ ಬೋಡಾದ ಮಲ್ಲ ನರಮಾನ್ಯ ಆದ ಇರು ಬೆಂದನಾರು ಈ ಪೊರ್ತು ಇರೆಗ ಒಂದು ಪಂಡದು ಕೊರಿಯರೆಂದು ಕೊಣತ್ತನವು. ಬಕ್ಕೊಂಜಿ ಬಾರಿ ಮಲ್ಲ ಐಸುರ ಸುಗ್ರೀವನ ಮೋನೇಡಿ ತೋಜುನು ದಯಪಂಡ ಹಳ್ಳಿ ದಾಖಲಿಂದ ಪನ್ಪುನಲ್ಪ ರಾಮದೇವಿಯರು ಬೈದಿನ ದೂರದ ಪೇಂಟೆ ಹಿಡ್ದತ್ತ ಅಯೋಧ್ಯೆ ಹಿಡ್ದು ಅಂಚಾದಪ್ಪನಗ ಹಳ್ಳಿ ದಾಖಲೆಗೆ ದುಂಬೆ ಒಂಜಿ ಗೌಜಿ ಪೇಂಟೆ ದಾಖಲೆ ಬರ್ಪೇರಿಂದ ನನಗಾಕ್ಲಿಗೆ ದಾದ ಕೊರ್ಪು ನಿಂದು ಪೇಂಟೆ ಹಿಡ್ದು ತಿಕ್ಕಂದ ನೀನು ಕೊರ್ಪು ನೀನು ಅಂಚ ಸುಗ್ರೀವನ ಮೋನೇಡ್ಲು ಅಂಚಿನ ಒಂಜಿ ಐಸುರಂಡು ಅವು ದಾದ ಊರ್ದ ಬೊಂಡ ಸ್ವಾಮಿ ಊರ್ದ ಲತ್ ಬುಂಜಿ ಬೊಂಡ ಅದಾ ಬನ್ನಂಗ ಐನ ಬೊಂಡಂದು ಐನ ಸುಗ್ರೀವೆ ವಿವರಣೆ ಮನ್ಪೆ ಬನ್ನಗ ಸ್ವಾಮಿ ಇಂದು ಅಂಚಿಂಚಿನ ಬೊಂಡತ್ತು ಇಂದು ಊರುಡು ಎಂಕುಲು ಸಾಂಕದು ಕಿದೆತ್ತ ಗೊಬ್ಬರ ಪಾಡ್ದು ಐನ ಬಾರಿ ಪೊರ್ಲು ಬೊಣ್ಣೆ ಪಾಡ್ದು ಸಾಂಕನ ಬಾರಿ ಒಂಜಿ ಚೀಪೆದ ಬೊಂಡ ಅವು ಮಾತ ಜಾತಿ ಉಂಡೈಟು ಈ ಬೊಂಡ ತುಯ್ಯರಡೇರೆ ಗೊತ್ತಾಪುಂಡು ಎಡ್ಡೆ ಜಾತಿ ಗೆಂದಳ್ಳಿ ಬೊಂಡ ಈ ಗೆಂದಳ್ಳಿ ಬೊಂಡದ ನೀರ್ನು ಇರು ಪರಡು ಎಂಕುಲು ಬಾರಿ ಪೊರ್ಲುಡಿಂದ ಕೆತ್ತು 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 ಕೆತ್ತದು ಕೊರ್ಪ ಐನು ಕೆತ್ತದು ಕೊರ್ನಾಡೆಗೆ ಆಯ್ತಾ ಮೋನೆ ಅವು ದಾನೆ ತರೆ ತರೆ ತರೆದು ನನ ದಾನೆ ತಿಪ್ಪಿ ತೋಜುನು ನನಗ ಐನ ಅಡೇಗೆ ಹೊಟ್ಟೆ ಮಲ್ತದು ಆ ನೀರನ್ನು ಈರು ಪರಡು ಸ್ವಾಮಿ ಆ ನೀರು ಪರಿಯರಂದಾಂಡ ಗುವೆಲ್ದ ನೀರು ಪರ್ನಗ ಪನಿಯರೆಂಡು ಬೊಂಡದ ನೀರಿಂದು ಬೊಂಡದ ನೀರು ಕೊರ್ನಗ ಇಂಚ ಅನ್ಕೊಂಡು ಅಮೃತದ ಲೆಕ್ಕ ಉಂಡು ಸ್ವಾಮಿ ಅಂಚೆತ್ತನ ನೀರು ನೀರು ಪರೋಡು ಅವಿಡ್ದು ಬೊಕ್ಕ ಯಾನ ನೀನು ದಾಯಕನ ಇದ್ದೀನಿ ಗೊತ್ತುಂಡೆ ಇರ್ನ ಇರೆಗ ಕೊರಿಯರೆ ಈ ಬೊಂಡನು ಈ ಬನ್ನಂಗ ಈ ನಡೆಗೆ ದರ್ತದು ಆಯ್ತಾ ಬಾವಿನ ಪೊರ್ಲು ಪೆರೆಸೋಡಿಯನ್ ಈ ಬಾವಿನ ಪೆರೆಸಿದು ಅಡೇಗೆ ದಿಯೋಡು ಅವಿಡ್ದು ಬೊಕ್ಕ ಒಂಜಿ ಮಲ್ಲ ಪಾತ್ರಗು ಪಾಡ್ದು ಈ ಕೊನೈದಿನ ಬೆಲ್ಲ ಉಂಡತ್ತಿ ಇಂದೇನು ಐನೋತು ತೆಳು ತೆಳು ಪೊಡು ಪೆರೆಸೋಡು ಅವು ನಯ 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 ಅದು ನಮ್ಮ ಕೈಟ್ ಕೈಟ್ ಪತ್ತನಗ ಜಾರು ಲೆಕ್ಕಂತನ ಆದು ಆಡೆ ಮುಟ್ಟಗಲ ಬೆಲ್ಲುನು ಪೆರೆಸಿದ ಐನ್ಲ ಆ ಪಾತ್ರೆಗೆ ಬಾಡೋಡು ಅವಿಡ್ದು ಬೊಕ್ಕ ಈ ಒಂಜಿ ಪರ್ಂದ ಕನ ಇದೆತ್ತ ಯಾನು ಗಾಳಿ ಬಾರೆದ ಇಂದೇನು ಸಣ್ಣ ಪೂಲು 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 ಮಲ್ತು ಬಾಡೋಡು ಐನೈಕ್ ಪಾಡ್ದು ಅವಿಡ್ದು ಬೊಕ್ಕ ಒಂಜಿ ನಾಲ್ ಪುಂಡಿ ಬಜಿಲಿನ ದೆತ್ತದ ಐಕ್ ಪಾಡೋಡು ಐನು ಪಾಡ್ದು ಬಾರಿ ಪುಲುಡು ಐನು ಮೊರೆಕ್ಕವಡು ಐನು ಮಿನಿ ತಿಂದರಡ ರಾಮದೇವ ಇರು ವಾಕಾರಣಗುಲ ಬೊಕ್ಕ ಬುಡ್ರೈರ್ನೇ ಬುಡ್ರೈರ್ ಇಂದು ಸ್ವರ್ಗೊಡ್ಲ ತಿಕ್ಕಂದಿಂದ ಪನ್ಪು ನಾಡೆ ಮುಟ್ಟಗೈತ ರುಚಿ ಉಂಡು ಪಂಡದು ಆ ಹಳ್ಳಿಡ ಬುಳೈನಂಚಿನ ಸುಗ್ರೀವೆ ರಾಮಗ್ ಇಂದೇನು ತಿನೋಡು ತಿನೋಡು ತಿನೋಡುಂದು ಆ ಅಂಗು ತೋಡು ಉಲಾಯ್ಡು ಬರ್ಪು ಲೆಕ್ಕ ವರ್ಣನೆ ಮಲ್ಪಿ ರಾಮದೇವಿರ್ದಾನೆ ಪೊಸತ್ತ ಬೊಂಡ ಬರ್ಪುನು ಇಂದೇನು ತೂದು ಆರ್ನ ಮನಸ್ಸುಡು ಆರು ಇಂಚೆ ಎನ್ನುಯಿರು ಬೊಂಡ ಪರ್ಪಿನ ಮಟ್ಟು ವಯ್ಯಾರೊಲೆನು ಕೇಂಡಿ ರಾಮ ಲಕ್ಷ್ಮಣರು ಮನಸ್ಸುದುಳಾಯಿಡೆ ತೆಲಿಕೆ ಬತ್ತುಂಡಲ ಮನಸ್ಸುದುಳಾಯಿಡೆ ತೆಲಿಕೆ ಬತ್ತುಂಡಲ ಅವೆನು ತೋಜಾ వందే ಏತು ರೀತಿ ಇತ್ತುಂಡಲ ಇಂಬೆ ಪಾತೆರದ ರೀತಿ ಬೊಂಡಗುಪ್ಪಂದು ಅಕ್ಲೆ ಗೊತ್ತುಂಡವು ಈತ ಪನ್ನಾಡೆ ಮುಟ್ಟ ಬೊಂಡದಾಲ ಇಜ್ಜಿ ಅಂಡ ಪಂಡಂಡಾರಿಗೊಲ್ಲ ಬೇಜಾರಂಡ ಇಂಬೆ ಪಾತೆರದ ರೀತಿ ಬೊಂಡುಗುಪ್ಪಂದು ಪಾತೆರಡು ಬಾರಿ ಬಿರ್ಸೆ ಬೇದ ಸಾತ್ರಲು ನಿಂಬೆ ಕಲ್ಪಂದಿನೆಟ್ಟಾಂಡು ಬೇದ ಸಾತ್ರೊಲೆನು ಇಂಬೆ ಕಲ್ಪಂದಿನೆಟ್ಟಾಂಡು ಕಲ್ತುದುಂಡನ ಬೆರ್ಮದೇವೆರೆನ ಬಾಯಿ ಕಟ್ಟ ಬಂದೆ ಬುಡ್ತಾಯೇ ಬೆರ್ಮದೇವೆರೆನ ಬಾಯಿ ಕಟ್ಟ ಒಂದೆ ಬುಡ್ತಾಯೇ. ಅಂದು ಈ ಪೊರ್ತುಗು ರಾಮದೇವೆರ್ಲ ಲಕ್ಷ್ಮಣೆಲ ಉಲತ್ತು ಉಲಾಯ್ಡು ತೆಲಿಕೆ ತೆಲ್ತೊಂದುಲ್ಲೇರು ದಾಯಬಂಡಂಬಿಯ ಸುಗ್ರೀವೆ ಪನ್ನೆಟ್ಟು ಆಯನ ಒಂಜಿ ಮುಗ್ಧತೆ ತೋಜುಂಡು. ಹಳ್ಳಿಡಿತ್ತಿನಾಯೆ ಅಂಚಾಯಿನ ಹಿಡ್ದಾದ್ ಆಯಗೊಂಜಿ ಇಂಬೆ ಪರ್ಜೆರ್ದು ಬೆಕ್ಲೆಗ್ ಕೊರ್ನಗ ಯಾನ ಒಂಜಿ ಎಡ್ಡೆ ರೀತಿಡ್ ಕೊರ್ಜಿಂದಾಂಡ ದಾಯೆಂದು ಪನ್ಪುನ ಆಯನ ಅಂಗ್ ತೊಡು ಅವು ಅವು ದೆತ್ತು ತೋಜುಂಡು. ರಾಮದೇವಿ ರಾಮಗ್ಲ ಗೊತ್ತಾಂಡು, ಲಕ್ಷ್ಮಣಗ್ಲ ಗೊತ್ತಾಂಡು. ಗೊತ್ತಾದ ಅಕ್ಲು ಉಲತ್ತುಲ ಅಡಿ ತೆಲ್ತೊಂಡೇರು ಬಿ ಪನ್ನಾಡೆ ಮುಟ್ಟಕದ ಒಂಜಿ ವಿಶೇಷ ಮೂಲು ಇಜ್ಜಿಂದಾಂಡಲ ಈ ಒಂಜಿ ಬೊಂಡೊಡು ಆಯೆ ಪನ್ನೆಕ್ ಬಡದಂಡಲ ನಮ್ಮ ಒಂಜಿ ದೆತೊನಡಾಪುಂಡು. ದಯ ಪಂಡ ಬಿನ್ನಾಟಿಗೆದ ಊರುಟು ಒಂಜಿ ಇಲ್ಲಡೆ ಬತ್ತದ ಇಲ್ಲಡೆ ಬತ್ತನ ಬಿನ್ನೇರ್ನಕ್ಲೆಗ್ ಕೊರ್ನಗ ಅವು ಪರ್ನಗ ಅಕ್ಲು ದಾನೆಲ್ಲ ವ್ಯತ್ಯಾಸ ಇತ್ತನಿಂದಾನಲ್ಲ ಪರ್ನಗ ಎಡ್ಡೆತ್ತನಿಂದೇ ಪನ್ಪೇರು. ಆ ರೀತಿಡು ರಾಮದೇವಿರ ರಾಮೆ ದಾನೆ ಮನ್ಪೇರಿಂದು ಕೇಂಡ ಐನು ಪರ್ಪೇರು. ಅವೆಡ್ದು ಬೊಕ್ಕ ಸುಗ್ರೀವನ್ ತೂಪೇರು. ತೂಪುಣಿ ಮಾತ್ರ ಎತ್ತು ಆಯಡ ಒಂಜಿ ವಿಚಾರದ ಬಗ್ಗೆ ಅಲ್ಪ ಕೇನುವಿರು. ದಾಯ ಕೇಂಡ ಈ ಪೊರ್ತುಗಾನಗ ಈ ಬತ್ತನಂಚಿನ ಉದ್ದೇಶ ದಾದಾನ್ಲ ಒಂಜಿ ಉಪ್ಪೊಡತ್ತ ಉದ್ದೇಶ ಇಜ್ಜಂದೆ ಈ ಬೈದಿನ ಎತ್ತತ್ತ ಅಂದ್ ಪನ್ಪುನ ಆ ಪಾತೆರುನ ಪೊರ್ತು ರಾಮದೇವಿರು ಕೇಣುವಿರು. ಈ ಬರ್ಸನನ ಪಿರಮುಖ ಒಂದು ಬತ್ತುಂಡು ಬುದ್ಧಿಯೇ ನನದ ಸಂಗತಿನ ದಾದಾದು ಪಿನ್ಕಾದು ಬತ್ತ ನನದ ಸಂಗತಿನ ದಾದಾದು ಪಿನ್ಕಾದು ಬತ್ತ ಯಾನಿನಿ ಇದ್ದೆ ಮೋಲೆ ಬುಡಿಯಡ ಮಾತಿರಿಡೆ ಬತ್ತದೆತ್ತನಗ ಕಡಮೆಡುಂಜಪ್ತೆ ಕರಿವಂಚಾದು ಬೇಗ ಮುಂದೆರೋಡು ರಾವಣನ ಮೈಟೇತು ಎಲು ಮಾಸ ಏ ತಾಯತಿಗಲೆದ ದಪ್ಪ ಏತು ನೆತ್ತೆರು ಏತು ರೊಂಕಾದು ತೂಪಿನ ಕುಳೆ ಎಂಕ್ಲೆ ಜವನೆರಿನಿ ಬುದ್ಧಿ ಎಂಚಂಚಿನ ಬಿರ್ದು ಬಿರ್ಸಾದಿದಕ್ಲು ಮಾತ ಎಂಕಲ್ ಅಲ್ಪ ಉಲ್ಲೇರು ಲೆಪುಡಾವೆ ಬರಡೀರು ಕಣ್ಣಡು ತೂದು ಪಳ್ಳೆ ಬರಡೀರು ಈರ ಕಣ್ಣಿಡು ತೂದು ಪಲ್ಲೆ ರಾವಣನ ದಂಡೇತು ಮಲ್ಲೆಡು ಬರಡು ಕಣ್ಣ ಸೋರಿಗೆಗು ಬೂರಡು ಅಪಗನೇ ಬತ್ತು ದೊರಿಯೊರಿಯನು ನೆಲ ಕೊಂಜುಂಜೆ ಪೆಟ್ಟು ತರ್ತದು ಬೊಂಡು ಸೀಂಟಾಯ್ ಜಿಮಿನಿ ಅಪಗನೇ ಅಕಲೇನ ಪತ್ತದು ಒರಿಯೊರಿಯನೆ ಹಾಕದು ಬೊಂಡು ಸೀಂತಾ ಒಂದೇ ಪೋವೇರ ಈರನನುಲೆ ಪೊಡಿಂಚಾಂದು ಚಿಟಿಕೆ ಹಾಕದು ಪಂಡೆ ಸುಗ್ರೀವೇ ಏ ಬತ್ತನಂಚಿನ ಕಚ್ಚದಾನೆಂದು ಪಂಡದು ರಾಮದೇವರಿಕೆನ್ನಂಚಿತ್ತನ ಪೊರ್ತುಡು ಸುಗ್ರೀವೆ ಪನ್ಪೆ ದೇವರೇ ಆ ಪೊರ್ತುಡು ಪನ್ನಂಚಿತ್ತನ ಪಾತೆರದ ಲೆಕ್ಕನೆ ಇನಿಕಾಲುಗಾನಗ ದೂರಾಂಡು ಬರ್ಸ ಬರ್ಸ ದೂರಾದುಪ್ಪುನಗ ನಮ್ಮ ಕಜ್ಜ ನಮ್ಮ ಮುಂದೇರಿಸವಡತ್ತೆ ಎಂಕ್ಲೆಗ್ ಬೆನ್ನಿದ ತುರ್ತಂಡು ಸುಗ್ಗಿದ ಬೆನ್ನಿದ ಪೊರ್ತು ಅಂಚ ಬಂಡದು ಇರೆಗ್ ಪನ್ನಂಚಿತ್ತನ ಪಾತೆರೆಗು ತಪ್ಪರೆ ಎಂಕ್ಲೆಗ್ ಆಪುಜತ್ತ ಅಂಚಾದುಪ್ಪುನಗ ನಮ್ಮ ಆಯ್ನಾತ ಬೇಗ ಕೆಲಸ ಮುಂದೇರಿಸವಡು ಅಪ್ಪೆನು ಸೀತೆನಾಯಿ ರಾವಣೆ ಕೊಣತೆಂದು ಪನ್ಪುನ ಸತ್ಯ ಎಂಕ್ಲೆ ಗೊತ್ತುಂಡು ಆಯ್ ಓಲು ದೀತೆ ಓಡೆ ಪೋತೆ ಎಂದು ಪನ್ಪುನೇನು ತೆರಿಪಾದ ಕೊರ್ಪೆಂದು ಯಾನಿರೆಗ್ ಭಾಷೆ ಕೊರ್ತೆ ಅಂಚಾಯನ ಹಿಡ್ದಾದ ಎಂಕ್ಲನ ಜವಣೇರು ಮಾತ ಅಲ್ಪ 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 ಉಳ್ಳೇರು ಯಾನ್ ಒಂಜಿ ಓಲೆ ಮಿನಿ ಬುಡಿ ಅಂದಾಂಡ ಅಕ್ಲು ಇಡೆಗ್ ಬರಿಯರೆ ಸುಮಾರು ದಿನ ಪೋವು ಒಂಜಿ ವಾರಗಟ್ಟಲೆ ಪೋವಡೆ ಅಕ್ಲು ಮಾತ ಬನ್ನಾಗ ಅಂಚಂದು ನಮ್ಮ ಕಜ್ಜಗು ನಮ್ಮ ಪಿರ ಪಿರ ಪಾಡ್ಯ ಅಂದಾಂಡ ನಮ್ಮತ್ತೆ ಮುಲ್ಪ ನಿರ್ನಾಲಡುಲ್ಲ ನನ್ನ ಪೋಂಡಂದು ನನ್ನ ಮುಜಿನಾಲ್ ತಿಂಗಳು ಕರಿದು ಹೋವು ಅಂಚಾದ ನಮ್ಮ ಕಡಿಸವು ನಾವು ಸಮತ್ತು ಆಯ್ನಾತು ಬೇಗ ಯಾನು ಓಲೇನು ಬುಡ್ಪಾವೆ ಎಂಕಲ್ನ ಜವಣೇರ್ನ ಬಿರ್ಸಾದಿಗೆ ದಾನೆಂದು ಪನ್ಪುಣೆ ನೀರು ತೂವೋಡು ಅಕಲ್ದಲ್ಲ ಸಾಮಾನ್ಯದ ಮೀನಿ ಅತ್ತು ಅಕಲು ಮಲಮಲ್ಲ ಬಿರ್ದದ ಬಿರ್ಸಾದಿಗೆ ಇತ್ತನ ಅಕಲು ಅಕಲು ಓಡೆ ಮುಟ್ಟ ಅಂದಕೇಂಡ ರಾವಣನಂಚಿನ ರಕ್ಕ ಸೇರ್ನಕ್ಲು ಬತ್ತಿರಂದಾಂಡ ಅಕಲ್ನ ತರೆಟ್ಟು ಪತ್ತದು ಕಾರ್ನ ನೆಲಕ್ಕೆ ಹಾಕದು ಅಕಲ ಮಂಡ್ಯದ ಬೊಂಡು ಸಿಂತಾವು ನಾಡಿ ಮುಟ್ಟದ ಯೋಗ ಯೋಗ್ಯತೆ ಇತ್ತನ ಅಕಲು ಆತಮಿನಿ ಮನ್ಪೈಜಿ ಆ ನೀರು ಪಣ್ಣ ಪಾತೆರದ ಲೆಕ್ಕ ಏನನು ಇಂಚಲೆಪ್ಪುಲೇಂದು ಬಂಡದು ಕೈಟ್ ಚಿಟಿಕೆ ಬಡ್ದು ಬಂಡೆಗೆ ಸುಗ್ರೀವೆ ಬಂಡ ಆತ ವಿಶ್ವಾಸೋಡು ರಾಮದೇವರಿಗೆ ಕೊರ್ನಂಚಿನ ಪಾತೆರನು ಈ ಪೊರ್ತುಗಾನಗಯಾನು ಸಂದಾವೆಂದು ಪನ್ಪುನ ವಿಶ್ವಾಸೋಡು ಸುಗ್ರೀವೆ ಪಣ್ಪೆ ಸುಗ್ರೀವೆ ಪಣ್ಪೆಂದು ಪಂಡದು ರಾಮದೇವರು ಅವಮಾರ ಐಕ್ ಪೋಯಿಂದು ಪಂಡೇರಾ ಅತ್ತು ರಾಮದೇವರು ಸುಗ್ರೀವ ಸುಗ್ರೀವೆ ಪಂಡಿನೇಟ್ಟು ಇಸ್ವಾಸೊಡೆ ರಾಮೆ ಪಂಡೆ ಈ ಪಂಡಿನತ್ತಂದು ಈ ಪಂಡಿನ ಅತ್ತಂದತ್ತು ಸೀತೆ ಓಳುಳ್ಳಾಳು ಪನ್ಪಿನೇನು ದುಂಬು ತೆರಿಯೊಣಡತ್ತ ಮಾತೆರೆನು ಕೂಡೊಂದು ಪೋಪಿನೋಡೇಂದು ನಮ ಮಾತೆರೆನು ಕೂಡೊಂದು ಪೋಪಿನೋಡೇಂದು ನಮ ಸೀತೆ ಇಜ್ಜಾಳ್ಡ ನಮ ಪೋದೇತ್ ಮಲ್ತುಂಡದಾನೆ ಸೀತೆ ಇಜ್ಜಾಳ್ಡ ನಮ ಪೋದು ಏತ್ ಮಲ್ತುಂಡ ದಾನೆ ಪೆರಜನನಂಕ್ ಅಂಚಾದ್ ಎಂಕಿಂಚ ತೋಜುಂಡು ಎಂಚ ಎಡ್ಡ ಬಿರ್ಸಾದಿಗೆದ ಏರೆನಾಂಡಲ ದುಂಬುಲಂಕೆಗ್ ಒರಿಯನು ಕಡಪುಡುದು ದುಂಬುಲಂಕೆಗೊರಿಯನು ಕಡಪುಡುದು ಸಂಗತಿನು ಪಿನೊಡು ಸಂಗತಿನು ಪಿನೊಡು. ಈತ ವಿಶ್ವಾಸೋಡು ಸುಗ್ರೀವೆ ಪಣ್ಪುಣ್ಣೆ ರಾಮದೇವೇರು ಪಣ್ಪೇರು ಅಂದಪ್ಪ ಈ ಪಣ್ಪುಣ ಮಾತ ಸಮ ನಿನಡ ಇತ್ತನಂಚಿನ ಜವಣೆರಿಗಂಚಿನ ಬಿರ್ದುಂಡು ಬಿರ್ಸಾದಿಗೆಂಡು ಅಕಳ್ಳಂಚಿನ ತಂಕಲ ಉಂಡು ಆಂಡದಾನೆ ಲಂಕೆ ಓಲುಂದು ಇನಿ ಮುಟ್ಟ ನಿಕ್ಲಿಯರನ್ಲ ಪೋತಾರ ಯಾನಂತೂ ಕೇಂದ್ರನೆತ್ತಂದೆ ಲಂಕೆ ಓಲುಂಡು ಯಾನ್ ತೂತುಜಿ ಅಪಗ ನಮ್ಮ ಅಮಸರವಂತದು ಎಂಚಲಾಂಡದು ಪಂಡದು ಪೋಪುಣಿ ಅಲ್ತು ದಾನಕ್ಕೆ ದಾನೆ ಅಪ್ಪುನ ಬೇಲೆ ಎತ್ತವು ಅಪಗ ನಮ್ಮೊಂಜಿ ಸಂಗತಿ ಅಲ್ಬೋದು ಎಂಚ ನಮ್ಮ ದುಂಬು ತೆರೆಯೋಡು ಸೀತೆ ಓಳುಲ್ಲಲ್ಲಿಂದ ಪನ್ಪುನಂಚಿನ ಸತ್ಯ ನಮ್ಮ ದುಂಬು ತೆರೆಯೋಡು ಲಂಕೆದಯೆ ಲಂಕೆದಯೆ ಎಂದು ಪನ್ಪುನವೇ ಕೇಂದ್ರನೆತ್ತಂದಯೆ ಲಂಕೆದಯೆ ಲಂಕೆಡೆ ಕೊನದು ದೀತೇನಾತು ಬೇತೆ ಒಲ್ಲ ದೀತೇನೆ ಅಂದು ಗೊತ್ತಿಜ್ಜಿ ನಿಕ್ಲ ಜವಣೇರು ಸುಮಾರು ಜನ ಉಳ್ಳೇರಿಂದ ಪನ್ಪುನೇನು ಕೇಳಿ ನಡೆದು ಬೊಕ್ಕ ನಿಕ್ಲ ಓಲು ದೀತೇರಿಂದ ಪನ್ಪುನೇನು ನಮ್ಮ ಸುರೂ ತೆರೆಯುವ ಲೆಕ್ಕ ಒಂಜಿ ಕಜ್ಜಬೆ ನೋಡು ಐಕ್ ಸರಿಯಾದ ಒಂಜಿ ಎಡ್ಡೆ ಯೋಗ ಯೋಗ್ಯತೆ ಇತ್ತನಾಯನ ಏರೆನಾನ್ಲ ಅವರಿಯನ್ನು ಕಡಪುಡುದು ನಾಲೂರು ತಿರುಕುನಲ್ಪ ಕೈಕಾರು ಬಚ್ಚಂದೆ ಪೋಪುನಂಚಿತ್ತನ ಸಾಮರ್ಥ್ಯಗೆ ಇತ್ತನ ಏರಾನ್ಲ ಇತ್ತಂಡ ಅಯನ ಕೊರ್ದು ಕಡಪುಡ್ದು ಸೀತೆ ಓಲುಲ್ಲಂದು ಪನ್ಪುನೇನು ನಮ್ಮ ತೆರೆಯು ನೋಡು ಸುರುಟು ಐನ್ ತೆರಿ ನಡೆದು ಬೊಕ್ಕ ನಮ್ಮ ತುಂಬ ಅಪ್ಪು ನವು ಎಡ್ಡೆ ಅಂಚಂದು ಒಂಜಿಂಡು ಇತ್ತ ಈ ಬೇಲೆಗೆ ಪೋಡುಂದಂಡ ಆತ ಸುಲಭದ ಮಿನಿ ಆಪುಜಿ ಪಣಿತಿ ಎಡ್ಡೆ ಬಿರ್ಸಾದಿಗೆ ಬೋಡು ಆಗೊಂಜಿ ಆತ ತಂಕ ಬೋಡು ಒಲನಾಲು ಬೂರ್ನುಂದಂಡ ಇನ್ ತಾಂಗೊಂಡ್ರೆ ಶಕ್ತಿ ಬೋಡು ರಡ್ಡು ಕೊರಿಯರ್ಲಾಗಿ ತೀರೋಡು ಬೀರ ಅಂಚಿತನ ತಂಕ ಇತ್ತನ ಎತ್ತಂದೆ ಸಾಮಾನ್ಯದ ಕೊರ್ದು ಕಡಪುಂಡ ನು ಮತ್ತು ಆಪುಣ ಪೋಪುನಂಚಿನ ಬೇಲೆ ಅತ್ತು ಸುಗ್ರೀವ ಅಂಚಾದು ನಮ್ಮ ಒಟ್ಟುಗು ಅಮಸರ ಮಲ್ತಂಡಂದು ಸರಿಯಾಪುಜಿ ಇದಕ್ಕೆ ಸರಿಯಾಯಿನ ಒಂಜಿ ಜನ ಏರಾಂಡ್ಲ ಇತ್ತಂದಾಂಡ ಅಂಚಿನ ಏರಾಂಡ್ಲ ಇತ್ತಂಡ ఆయన ಸುರುವರ ಕೊರ್ದು ಕಡಪುಡ್ದು ಬೊಕ್ಕ ತೂಪುನ ಎಡ್ಡೆ ಎಂದು ಪಂಡದು ನಿಕಲಟ್ ಏರಾಂಡ್ಲ ಅಂಚಿತ್ತನ ಇವರು ಏರಾಂಡ್ಲ ಉಲ್ಲೇನ ದಾನೆ ಎಂದು ಪಂಡದು ಒಂಜಿ ಸದರನು ಕೇನು ಲೆಕ್ಕ ಸುಗ್ರೀವನ ಮೋನೆನು ರಾಮದೇವಿ ರಾಮೆ ತೂಪೇರು ಅಪಗ ಸುಗ್ರೀವೆ ಇಂಚ ಪಣ್ಪೆ ಸುಗ್ರೀವೆ ಮುಂಡ ನೆರಿ ಕಟ್ಟಾದ ತರೆ ಕಂತ ಪಾಡ್ದೊಂತೆ ಪೊರ್ತು ಮನಿ ಪಂದೆ ಕುಳ್ದು ಆಲೋಚನೆವಂತೆ ಎಂದು ಲೆಕ್ಕ ಮನಿ ಪಂದೆ ಕುಳ್ದು ಒರೊನೆ ತರೆದಿರ್ತದಿ ಜಂಬರುನು ಮನಸ್ಸು ಮಳ್ತೆಡ ಎಂಕ್ಲೆ ಹನುಮಂತೆ ಮಳ್ಪೆ ಮನಸ್ಸು ಮಲ್ತೆಡ ಎಂಕ್ಲೆ ಹನುಮಂತೆ ಮಲ್ಪೆ ಯಾನೆನ್ನರುವತ್ತೇಂದು ಕೋಮಟಿಗೆ ಮಿನಿದಲ ಪಾತೆರುನಿ ಅತ್ತಯ್ಯ ಯಾನು ಎನ್ನ ಅರುವತ್ತೆಂದು ಕೋಮಟಿಗೆಡುದಲ ಪಾತಿರುನು ಅತ್ತು ಇಂಬ್ಯ ಸಾಮರ್ಥಿಕೆದ ಗುಡ್ಡು ಮಾತೆರೆಗ್ ಗೊತ್ತಿಜಿ ಇಂಬ್ಯ ಸಾಮರ್ಥಿಗೆದ ಗುಟ್ಟು ಮಾತೆರೆಗಲ ಗೊತ್ತಿಜ್ಜಿ ಜಾಂಬವೆರೆಗ್ ಎಂಕ್ ಇಂಚೊಂಜಿ ನಾಲೈನ್ ಜನಕುಲೆಗ್ ಮಾತ್ರ ಗೊತ್ತು ಪುನಿಲ ಜಾಂಬವೆರೆಗ್ ಎಂಕ್ ಇಂಚ ಒಂಜಿ ನಾಲು ಜನಕುಲೆಗ್ ಮಾತ್ರೆ ಗೊತ್ತುಪುನು ನಾಲೈನ್ ಜನಕುಲೆಗ್ ಮಾತ್ರ ಗೊತ್ತು ಪುನಿಲ. ಆತ ಪೊರ್ತಾನಗ ರಾಮದೇವರ್ನ ಮದಿಪುನು ಕೇಂಡಿದು ಸುಗ್ರೀವ ಅಡೇಗೆ ಆಲೋಚನೆ ಮಲ್ಪೀರಿಗೆ. ಓ ಅಂದು ಏರೇನಪ್ಪ ಕಡಪುಡ್ನು ಸುಮಾರು ಜನ ಉಳ್ಳೇರು, ಸುಮಾರು ಜನ ಉಪ್ಪುನಗೈಟ್ ಆ ಯೋಗ್ಯತೆ ಬೋಡೆ, ಆ ಒಂಜಿ ಬಿರ್ತದ ಬಿರ್ಸಾದಿಗೆ ಬೋಡೆ ಇಂಚ ಆಲೋಚನೆ ಮಲ್ತೊಂದು ಚೂರು ಪೊರ್ತು ತಿರ್ತು ಕುಲ್ಲುದು ತೂನಗ ಆಗ ಆಲೋಚನೆ ಬತ್ತನಿಗೆ. ಆ ಇಂದಕ್ಕೆ ಸರೀತ ಇಂದ ಬಂಡ ಉರಿಯುಳ್ಳೆ ಹನುಮಂತೆ. ಏರು ಹನುಮಂತೆ ಆಯರದಲ್ಲ ದೂರದ ಎತ್ತು ಎಂಕಲೆ ಮೇಗದಿ ನಮಗೆ ತಂಗಡಿ ನಮಗೆ ತಂಗಡಿ ನಮಗೆ ಎಂದು ಬಿರ್ಸದಿಗೆ ಉಂಟು ಬಂಡದು ಸಂಬಂಧಡೋರಿಯನ್ನು ಪುಗಾರ್ನೆ ಕರ್ತಾಜಿ ಪಗ ರಾಮಡ ಪನ್ಪುಣೆ ದಯವಂಡ ಯಾನು ಏನ ಸಂಬಂಧದ ಎಂದು ಬಂಡದು ಕೋಮಾಟಿಗೆ ಹಿಡಿದಲ್ಲ ಏನೇನು ಪುಗಾರ್ನೆ ಎಂದತ್ತು ಅಂಚಿತನ ಏನ ಸಾಮರ್ಥ್ಯದ ಗುಟ್ಟುದಾನೆಂದು ಪನ್ಪುಣವು ಎಂಕು ಗೊತ್ತುಂಡು ಎಂಕನತ್ತು ಎನ್ನ ಒಟ್ಟಿಗೆ ಎತ್ತಿನ ಒಂಜಿ ನಾಲೈದು ಜನಕ್ಕೂ ಗೊತ್ತುಂಡು. ಅಲ್ಪ ಸುರುಟು ಜಾಂಬವೇರು ಬರ್ಪೇರು ಅವೆಡ್ದು ಬೊಕ್ಕ ನಾಳ ನೀಳೆ ಇಂಚಿತ್ತನಕ್ಲು ಮಾತ ಉಳ್ಳೇ ರೈಟ್ ಒಂಜಿ ಕೆಲವರಿಗೆ ಮಾತ್ರ ಎನ್ನ ಸರಿಯಾಯಿನ ಯೋಗ್ಯತೆದ ಗುಟ್ಟು ಮಾತ ಗೊತ್ತುಂಡು. ಅಪಗ ಅವು ದಾನೆ ಪಾತಮಲ್ಲ ಬಿರ್ಸಾದಿಗೆ ಎಂದು ಬಂಡದು ಏರ್ಲ ಕೇರ್ನವೆ ರಾಮದೇವೆರ್ಲ ಅಲ್ಪ ಕೇಂಡಿರ ಅವು ದಾನೆ ಅಂಚಿನೊಂಜಿ ಕಡಪುಡ್ದು ಸೀತೆಯನ್ನು ತೂಪುನಾಡೆ ಮುಟ್ಟದ ಸಾಮರ್ಥ್ಯಗೆ ಆಗಿ ಉಂಡು ದಂಡ ವಾನ ಮುನ್ನೆಡಿ ಎಂಚ ಬಂಡ ಏಕೆದಲ್ಲ ಆಧಾರ ಉಂಡ. ಅಪಗ ಏನ ಪುಟ್ಟುದ ಬಗೆಟ್ಟೆ ಬಂಡೀರ್ ಕತೆ ಏನ ತಂಗಡಿಗೆ ಜೋಕುಲಿದ್ದೆ ಅಂದೆ ಪಾಕ ಸಮಯ ಬಾರಿ ಬಂಗ್ ಹೊಡಿತ್ತಲ್ಲ. ಆ ಪೊರ್ತುಡು ಪರ್ವತೋಡು ಅವಲು ಮೂಲು ಮಾತಾಕ್ಲು ಬಾರಿ ಬಂಗೋಡಾಕ್ಲು ದಿನ ಕರಿತೊಂದು ಉಪ್ಪುನ ಪೊರ್ತುಡು ದಾನೆ ಎಂಡಿದ್ದು ಕೇಂಡ ಅಕೇರಿ ಕಾಲೋಗ ಅನಗ ದೇವೆರ್ನ ತಪಸ್ಸುಡು ಒಂಜಿ ಬಾಲೆ ಎಂಬಿಯೆ ಪುಟ್ಟಿಯೆ ಪೋಕ್ರೀನು ಬಂಡ ಪೋಕ್ರಿ ಎಲ್ಯೇಡು ಮನ್ಪಂದನ ಉಪ್ಪರಾಟೆ ಎಂಬಿಯೆ ಒಂಜಿ ಮೀನಿ ಅತ್ತು ಓಲು ಬೋಂಡಲ ಮಾತೆರೆಗಲ ಉಪದ್ರಣಿ ಕೊಣೈನ ಅಪ್ಪೆಗಲ ಬಂಗ ಅಮ್ಮಗಲ ಬಂಗ ಈ ಬಾಲೆಂದು ಬಂಡದ ಮಣಿಪಂದೆ ಕುಲ್ಲು ಲೆಕ್ಕಲಜ್ಜಿ ಏರು ಓಲು ಎಂಚಿನ ಸೊತ್ತುದು ಏರುಂದಂಡಲ ಇನ್ನು ಒಂಜೆಲ್ಲ ಸರಿಯಾರ ಬುಡ್ಬುಜಿ ಉಪದ್ರದ ಕಂಡೆ ಒಂಜಿ ಪಾತೆರಂಡತ್ತ ಉಪದ್ರದ ಕಂಡೆ ಆ ನಮನೆದ ಉಪದ್ರದೆ. ಆ ಪೊರ್ತುಡು ದಾನ ಎಂಡಂದು ಕೇಂಡ ಒಂಜಿ ದಿನ ಅಮ್ಮೆ ಪಂಡೆಗೆ ಇಂದು ವಾನಮನೆ ನಿಕ್ ನಿಕ್ಕೊಂಜಿ ಚೂರು ಪಂಡ ಬಾಸೆರ್ತಾಪುಜ ಜ ಸಾಧಾರಣ ಮಲ್ಲ ಒಂದು ಬೈದೆ ಬತ್ತುದುಪ್ಪುನ ಪೊರ್ತುಡು ದಾಲ ಒಂಜಿ ಉರ್ಪಿಲಿ ದಾಲ ಪಾಡಿಯರೆದ್ದಿ ನಿಕ್ಕೊಂಜಿ ವಾ ಒಂಜಿ ಬಾಸೆಜ್ಜಂದನ ನಿಕ್ಕೊಂಜಿ ಕೋಮಣ್ಣಂಡ್ಲ ಕಟ್ಟಿಯರೆ ಪೂಜೆ ಅಂದು ಜೋರು ಅಂತೆ ಅಮ್ಮೆ ಜೋಕ್ಲಂಚ ಮನ್ಪುಣ ಒಂಜಿ ಪನ್ಪುಣ ಪಾತೆರತ್ತ ಆ ಪೊರ್ತುಗು ದಾನ ಎಣ್ಣದು ಕೇಂಡ ಮಿತ್ತಡಿತ್ತಿನಂಚಿನ ನೇಲಿಯಮ್ಮೇರು ಸುಯ್ಯರಿಗೆ ಮೇನ ನೇಲಿಯಮ್ಮೆ ತೂದು ರಡ್ಡು ಜೋರು ಮಂತೇರಿಗೆ ದೇವೇಂದ್ರೆ ಜೋರು ಮಂತನೆ ಮಾತ್ರ ಆಯ್ತು ಒಂಜಿ ರಡ್ಡು ಪೆಟ್ಟು ಪಾಡಿಯರಿಗೆ ಆತ ಪೊರ್ತಾನಗ ಬಾಲೆ ಆ ಪೆಟ್ಟಿಗೆ ಮಗರ್ನು ಮಗರ್ದ ಪುಣ್ಯದಾನೆ ಅಲ್ಪುಣೆ ಬಾರಿ ಮಲ್ಲ ಕತೆ ಅಂಡಿ ಓ ದೇವರೇ ಎನ್ನ ಬಾಲೆ ಪೋಣುದು ಬಂಡದು ಮಲ ಅಂಜನೆ ಬುಲ್ಪೆರೆ ಸುರುಬತ್ತಿ ಅಲ್ಗೆ ಎನ್ನ ಬಾಲೆನ ಎತ್ತೇರು ತೆಗ್ಲೆಡೆ ಪೋಂಡು ಎನ್ನ ಕೈಟ್ ಅರ್ಲೊಡಾಯಿನಂಚಿತ್ತನ ಬಾಲೆ ಈ ಪೊರ್ತು ತರ್ಕೊಡಾಯಿನಂಚಿತ್ತನ ಬಾಲೆ ಅರ್ಕದು ಪೋಂಡು ಈ ತೆಲ್ಯ ಪ್ರಾಯಡೆ ಕಳೆ ಉಂಡೆ ಎಂದು ಪಂಡದು ಅರಿಯಾ ಮುರಿಯ ಬುಲ್ಪುನಂಚಿತ್ತನ ಪೊರ್ತುಡು ಗೊತ್ತಾಂಡಿಗೆಂದು ದಾನೆ ಎಂದು ಮತ ಅಲ್ಪ ಮುಲ್ಪ ಜೋಡು ಪಂಡಿತರಿನ ಮತ ಲೆತ್ತದು ಕೇನ್ನಗ ಅಲ್ಪ ಗೊತ್ತಾಂಡ ಆ ಪೊರ್ತುಗು ದಾನೆ ಆಯ್ನೆ ದೋಸ ಅಂದು ಇಂದು ಈ ನಮನೆದ ಪೆಟ್ಟು ಬೂರ್ದುನಿ ಆ ಪೆಟ್ಟು ಬೂರ್ದುನಿಂದ ಅನಗಲ್ಪ ಒಂಜಿ ಸಂಗತಿ ಅಂಡ ಅಮ್ಮೆರೇ ಗೊತ್ತಾಂಡು ಅಂಚ ಗಾಳಿ ಸಂಚಾರ ಮಾತ ಉಂತುಡು ಲೋಕಡು ಮಾತೆರೆಗಲ ಬಂಜಿ ಉಪ್ಪೆರ್ರೆ ಶುರುವಾಂಡು ಬಂಜಿ ಉಪ್ಪೆರ್ರೆ ಶುರುವಾದ ನೆನೆ ಮಿತ್ತೊಡು ಕೇನ್ನಗ ಒಂದು ವಾಯುದೇವರ್ನ ಒಂಜಿ ಸೊಂದರ ಹಿಡ್ದಾದ ಆತನದ ಪನ್ಪುಣೇನು ತೆರಿದು ದಾನೆ ಮಂತೇರಿಂದ ಕೇಂಡ ಮಾತ ಸೇರ್ದು ಈ ಬಾಲೆನವರ ಜೀವ ಮಲ್ಪೊಡುಂದಾಂಡು ಅಂಚ ದೇವೇಂದ್ರ ಮಿತ್ತ ಮಿರಿಲೋ ಕೊಡ್ದು ಬತ್ತೇರು ವಜ್ರಾಯುಧನು ಪತ್ತೇರು ಐಕ್ ನೀರುನು ಮೈತದು ಆಯನ ಜೂವಗು ಚೇತನನು ಕೊರಿಯೇರು ಅಂಚ ಮೇ ಲಕ್ಕದುಂತಿ ಐಡ್ದು ಬಕ್ಕ ವಜ್ರ ಶರೀರಿಯಿಂದ ಬಾರಿ ಗಟ್ಟಿದ ವಜ್ರದ ಲೆಕ್ಕಂತನ ಜೂವ ಮ್ಯಾಗ ಬತ್ತಂಡು ಅಂಡ ಮ್ಯಾಗ ಜೂವನೇ ಗಟ್ಟಿ ಆಯ್ನೆತ್ತಂದೆ ಮೇನ ಬುದ್ಧಿ ಸರಿ ಇಜ್ಜತ್ತ ಐಕದಾದ ಅಲ್ಪುನು ಅಂಚ ಐಕದಾದ ಮಲ್ಪುನಿಂದ ಕೇಂಡದು ಆಯನ ಎಡ್ಡೆ ಐಗುಲ್ ನಡೆ ಕಡಪುಡೋಡು ಅಪಗ ಏರ್ನಡೆ ಕಡಪುಡ್ನಿ ಅಪಗ ಮತ ವ್ಯಾಕರಣ ಅದು ಮತ ತೆರಿನಾರಿ ಏರಿಂದು ಸೂರ್ಯದೇವರು ಅಂಚೆ ಸೂರ್ಯದೇವರ ನಡೆ ಮೇನ ಕಡಪುಡಿ ಎಂಕುಲು ಅಂಚೆ ಸೂರ್ಯದೇವರ ನಡೆ ಪೋದು ಮೇ ಮಾತ ವ್ಯಾಕರಣ ಅವು ಒಂದು ಬೋಡು ಬೋಡಿತ್ತಿನ ವಿದ್ಯೊಲೆಯನ್ನು ಮಾತ ಮೇ ಕಲ್ತದೆ. ಇತ್ತೆ ಅಂಚಿನ ಮಲ್ಲ ಉಪದ್ರ ಮಾತ ದಾಲಜ್ಜಿ ಬೊಕ್ಕ ಯಾಪ ಮುರಾಣಿಡ್ದು ಬೊಕ್ಕ ಈರೇನು ತುಯ್ನಿಡ್ದು ಬೊಕ್ಕ ಅವಲಾಯ ಪಂತನ ಪಾತೆರಂಡು ನನ್ನ ಇನ್ನಿಡ್ದು ಬೊಕ್ಕ ಈರು ಪಂಡತ್ತಂದೆ ಬೇತೆ ಈರು ಪಂಡಲ್ಲ ಈರತ್ತಂದೆ ಇಂಕ ದೇವೇರೇ ಬೇತೆ ಇಜ್ಜಿ ಈರ್ನ ಬೇಲೆದೆ ಅದು ಯಾನು ಉಪ್ಪೆ ಈರು ಬಿರೇಳ್ಡು ತೋಜೈನೇನು ಯಾನು ತರೆಟು ತುಂಬು ಎಂದು ಪನ್ಪುನ ಪಾತೆರನು ಪಂತೆ ಅಂಚಂದು ಇಂಬಿಯ ಏರು ಮಾತ ಪಂಡಲ ಅಂಚ ಮಾತ ಕೇನು ನಯತ್ತು ಆಂಡ ಇಂಬಿಯೇ ಅಪ್ಪೆನ ಪಾತೆರನು ಮಾತ್ರ ವಾಕಾರಣುಗಳ ಮೀರು ಜೇನು ಪನ್ಪೇರು. ಒಂಚಿಲ ಅಪ್ಪೆ ಪಂಡುಣನೆ ಕೇನೋ ಒಳಿಜ್ಜೀಂಡ ಬಲ್ಲಿ ಒಂಚಿಲ ಅಪ್ಪೆ ಪಂಡುಣನೆ ಕೊಣ ಒಳಿಜ್ಜಿಡ ಬಲ್ಲಿ ಎಂಚಿನಾಯಗುಲೊಂಜಿ ಗುದ್ದುಯಾವೆ ಬೊಕ್ಕಗದೆದಾಯೇ ತೀರ್ಥ ಮಣ್ಣುಡುತ್ತಾರೆ ಮಿತ್ತ ಬಾಣಗು ಏರೆ ತೀರ್ಥ ಮಣ್ಣಿಡುತ್ತಾರೆ ಮಿತ್ತ ಬಾನಗು ಏರೆ ನೀಂದೆ ನೀರಿಡು ತೂಟು ನಲಿಪೆ ಗಾಳಿಡುರಾವೆ ಓಡೆ ಪೋಂಡಲ ಇಲ್ಲಡೆಗೆ ಬರುವೆ ಬೇತೇರ್ಲ ಬೊಡ್ಚಿ ಇಂಬೆನೇ ಆವು ಎಲ್ಲೆನೇ ಕಾಂಡೆ ಬೊಳ್ಪುಗು ಬೇಗ ಕಡಪುಡುವೆ ಎಲ್ಲೆನೇ ಕಾಂಡೆ ಬೊಳ್ಪುಗು ಬೇಗ ಕಡಪುಡುವೆ. ಇಂಚಿತ್ತಿನ ಬಿರ್ಸಾದಿಗೆತ್ತನಂಚಿನ ಹನುಮಂತನ ಬಗ್ಗೆ ಸುಗ್ರೀವೆ ಪಂಡೊಂದುಲ್ಲಿ ಅಪ್ಪೆ ಪಾತಿರುಣು ಮೀರು ನಂಚಿತ್ತನ ಬಾಲೆಂಬಿಯತ್ತು ಒಂಜಿ ರಡ್ಡು ಮುಡಿ ಕಂಡ ಬಿತ್ತುವೋಪುನಂಚಿತ್ತನ ಕಂಡದಾತು ಮಲ್ಲ ಪಾದ ಎತ್ತಿನಂದಾಂಡಲ ಇನ್ನು ಒಂಜಿ ಕಾರ್ಡ್ ತೋರ್ತೆಂದಾಂಡ ಮೂಜಿ ಕೋಲವು ತಿರ್ತು ತಾರು ಅಂಚಿತ್ತನ ಬಿರ್ದು ಬಿರ್ಸಾದಿಗೆ ಎತ್ತನಂಚಿತ್ತನ ಈ ಬಾಲೆ ಬಿ ಅಪ್ಪೆನ ಪಾತಿರುಣು ಒಂಜಿ ಈತಾನ್ಲಾ ಮೀರು ನಂಚಿತ್ತನ ಎತ್ತು ಅಪ್ಪೆಡ ಪನಂದೆ ಒಡಿಲ ಪೋಪುಣ ಎತ್ತು ಅಂಚಾದು ಇಂಬಿಯೆ ಬಾನೋಡು ಪಕ್ಕಿದ ಲೆಕ್ಕ ರಾಯರ್ಲಾ ತೀರುಂಬಿಯಾಗ ನೀರಿಡು ಮೀನುದ ಲೆಕ್ಕ ನೀಂದೊಂದು ಪೋಯರ್ಲಾ ಸಾಮರ್ಥ್ಯಗೆ ಎತ್ತನಾಯಿ ಅಂಚಿತ್ತನ ನಂಬಿ ಹನುಮಂತ ಎತ್ತಂದೆ ಈ ಕಜ್ಜಗು ಬೇತೆ ಇರಲ ಆವಂದು ಅಂಚಾದ ಹನುಮಂತನು ಕೊರ್ದು ಕಡ ಪುಟ್ಟ ಆವು ಒಂದು ಬಂಡದು ಕಣ್ಣದ ಆ ರೆಪ್ಪೆಲೆಯನ್ನು ಮುಟ್ಟ ಮಂತದ ಆಲೋಚನೆ ಮಂತೊಂದಿತ್ತಿನ ಸುಗ್ರೀವೆ ಅಂಚ ರಾಮದೇವರಿಗೆ ಮದಿಪುನಗ ರಾಮದೇವೇರು ಪಣ್ಪೇರಿಗೆ ಅಂಚ ಎತ್ತಂಡ ಆವಪ್ಪ ತೆ ಎಂಕ್ ನಿಕಲ್ನ ಜವಣಿರ್ನ ಮಾತ ಮಲ್ಲ ಪೊಲಪುದಾಲಜ್ಜಿ ನಿಕಲು ಪಂಡಂದಾಂಡ ನಾವು ಅಪ್ತಂದು ಪನ್ಪುಣ ಇಲ್ಲ ಯಾನತ್ತು ಪಗ ತೀರ್ಮಾನದ ಎಂದಿಕೆಂಡ ಸುರು ಆಯವರ ಪೋದು ಸರ್ ಇಂಚಿನ ಜಾಗೆಡು ಸೀತೆ ಉಳ್ಳಾಲಂದು ಪನ್ಪುಣ ಗೊತ್ತಾಂಡ ನಂಕದಾಲ ಹಿಡ್ದು ಪಕ್ಕ ಮಲ್ಲ ಸಮಸ್ಯೆ ಅಜ್ಜಿ ಇಂದು ಪಂಡದು ಆ ಪೊರ್ತುಡು ಪನ್ಪೇಗೆ ಐನು ರಾಮದೇವರು ಆ ಒಂದು ಒತ್ತೊಣುವಿರು ಆತ ಮಾತ್ರ ಎತ್ತು ಸುಗ್ರೀವೆ ಲೈಕ್ ಆ ಒಂದು ಪನ್ಪೆ ಅಪ್ಪಗ ಎಲ್ಲದ ಕಾಂಡದಾನಿಗೆ ಯಾನ ಏನ ಪಂಡದಿ ಇಡಗಲೆ ತೊಂದು ಬರ್ಪೆ ಅಂತ ಪನ್ಪುಣ ಮದಿಪುಲ್ನ ಸುಗ್ರೀವೆಲ್ಲ ಕೊರ್ಪೆ ಅಂಚ ಹನುಮಂತೆ ಸಾದಿಡೆ ಆಯ ಬಯ್ಯ ಗ್ಯಾಪಲ ಬರ್ಪುನ ಪೊರ್ತುಡು ಬೋದು ಆಯ ಉಂತುನ ಸಾದಿಗೆ ಆಯನ ತಲೆತ್ತದು ವಿಷಯನು ಮಾತ ಸುಗ್ರೀವೆ ಪನ್ಪೆ ಎಲ್ಲದಾನಿಗೆ ರಾಮ ಇಂಚ ಇಂಚ ಬರಿಯರೆ ಬಂತೇರು ಇಂಚ ಒಂಜಿ ಕಜ್ಜ ಬೆನಿಯರೆ ಉಂಡುಗೆ ಅಂಚ ಅದು ಪುನಗ ಈ ಬರೋಡು ಅಂಚ ಹನುಮಂತೆ ಅನ್ಪೆ ಇಕ್ಕ ಆವು ತಾರು ಪಂಡಿವಕ ಯಾನೆ ಯಾಪನೆ ಪಂತನ ಪಾತೆರ ಆರೆ ನಾನು ಇಂಚ ಲೆಪ್ಪೇರು ಅತ್ತ ನಿಕ್ಲೆ ನನ್ನ ಪನ್ಪರಂದಿತ್ತಂಡ ಯಾನು ಕಜ್ಜ ಬೆನಿಯರೆ ಪರ್ಪೆ ಅಂದ ಪಂಡದು ಹನುಮಂತೆ ಪನ್ಪೆ ಅಂಚ ಆನಿ ಇರ್ಲು ಆಯ್ ಬಂಜಾರ ಉಂಡುದು ಹನುಮಂತೆ ಜೆಪ್ಪುವೆ ಮನದಾನಿ ಕಾಂಡೆ ಲಕ್ಕದು ಮನದಾನಿ ಕಾಂಡೆ ಒಣಸಾದು ಹನುಮಂತೆ ಸಂಗತಿ ಮಾತ ಪಂಡದಾಪಿನೆ ಯಾನು ಪೋದು ಬರ್ಪೇಂದಂಜನೆನ ಕಾರು ಪತ್ಯೇ ಯಾನು ಪೋದು ಬರ್ಪೇಂದಂಜನೆನ ಕಾರು ಪತ್ಯೇ ಓ ಅಂಚನಾ ಪೋದು ಬಲ ಮಗ ಓ ಅಂಜನಾ ಪೋದು ಬಲ ಮಗ ಪೋಲ ಬೇಗ ಬಲದಾನೆ ರಕ್ಕಸಿರೆವಳು ಜಾಗೃತೆ ಪೋದು ಬಲ ಮಗ ರಕ್ಕಸೆರು ಅವಳು ಜಾಗೃತೆ ತೆರಣನೇ ಯಾವಲ್ದು ಉಜ್ಜೇಡ್ದು ನಾರುದೆ ಪೋಣ. ಮಲ್ಲ ಬಿರ್ಸಾದಿಗೆಲ ಬೋಡು ತೆರಣನೇ ಯಾವಂದು ಉಜ್ಜೆರಿಡ್ದು ನಾರು ದೆಪ್ಪುನ ಮಲ್ಲ ಬಿರ್ಸಾದಿಗೆಲ ಬೋಡು ಪೋಲಯಿ ಪೋಯ್ನ ಜಂಬರ ಬೇಗ ಮಳ್ತೊಂದು ಬಲ ಪೋಲಯಿ ಬೇಗ ಜಂಬರುಣು ಮಲ್ತೊಂದು ಬಲ ಪೋಯ್ನ ಜಂಬರ ಬೇಗ ಮಳ್ತೊಂದು ಬಲ ದೇವರೆಡ್ಡೆ ಮಳ್ಬಡು ನಂಬಿ ಸತ್ಯ ಕಿಸ್ಕಿಂದಾಯೆ ಉಳ್ತೋಡೆಗಳ ನಿನ್ನ ಬೆರಿಸಾಯೋ ಗುಪ್ಪಡೆಡ್ಡೆ ಪುದಾರು ಬರಡು ಎಡ್ಡೆ ಪುದಾರು ಬರಡು ನಿಕ್ಕಂದು ಕಡಪುಡಿಯಳಿ ಹನುಮಂತೆ ಬತ್ತೇ. ಎಂಚೆತ್ತಿನ ಮಲ್ಲ ಉಡಲ್ದ ಅಪ್ಪೆ ಅಂಜನೆ ಆ ಪೊರ್ತುಗು ಹನುಮಂತೆ ಕಾಂಡೆ ಲಕ್ಕದು ಅಪ್ಪೆಡ ಇಸೇನು ಮಾತ ಪನ್ಪೆ ಕೋಡೆಗಾನಗ ಮಾಮಣ್ಣೆ ಪಂತೇರು ರಾಮದೇ ಇದ್ದಿರಿಗೆ ಲಾಮನ ಕಜ್ಜಗು ಬೋಡಾದು ಯಾನು ಪೋಡುಗೆ ಅಂದು ಕಡೆಸಾಯರ್ ಇಂಕ ಆಪೋಜಿಂದು ಪನ್ನಗ ಅಂಜನೆ ಲೆತ್ತದು ಪನ್ಪೇರು ಆವು ಮಗ ನಮಕ ಅಂಗುಂಡು ಈ ಪೊರ್ತುಡು ಆಯನವಾಯನಂಚಿತ್ತನ ಕಜ್ಜನು ಬೆನ್ಪುನ ಮಲ್ಲ ಭಾಗ್ಯ ನಿಕ್ಕ ತಿಕ್ಕಡ್ದನ್ನು ದಾಂಡ ಈ ಆ ಕಜ್ಜಗು ಮುಂದೇರ್ಲ ಮಗ ಅಂಚಂದ ಒಂಜಿ ಜಾಗ್ರತೆ ಪೋಪುನ ಜಾಗ ಆತ ಕುಸೇಲ್ದ ಒತ್ತು ಅಕಲ್ ರಕ್ಕ ಸೇರಿ ಅಕ್ಲೆಗ್ ಒವ್ವೊವು ನಮಣೆದ ಕಪಟದ ವಿದ್ಯೆಲು ಮಾತ ಗೊತ್ತುಂಡು ಅಂಚಾದುಪ್ಪುನಗ ನಿನ್ನ ಜುವದತ್ರಾಣಂದ ಪನ್ಪುನವು ಯಾವುಜಿ ಮುಲ್ಪ ಒಂತೆ ತರೆಗರ್ಚಿಲ ಮಲ್ಪೊಡಾದು ಬರು ಅಂಚಾದುಪ್ಪುನಗ ಐನಾತ ಪೋಗ ಜಾಗ್ರತೆಡು ಪೋದಿ ಬರಡು ಮಗ ಆತ ಮಾತ್ರ ಎತ್ತು ನಮ್ಮ ನಂಬುನಂಚಿನ ಕಿಷ್ಕಿಂದಾಯೇ ನಮ್ಮ ಸತ್ಯ ನಮ್ಮ ಕೈಬುಡಯೇ ಅಂಚಾದುಪ್ಪುನಗ ಅಂಚಿತ್ತನ ಕಿಷ್ಕಿಂದಾಯ ಎಂದು ಪನ್ಪಿಂಚಿತ್ತಿ ಸತ್ಯೋಗು ಈ ಪೊರ್ತುಗಾನಗ ಈ ಕೈಮುಗಿಲ ಬೆರಿಬಗ್ಗಾಲ ಸೋಲೋಯ್ತನ ಸುಲ್ಮೆನು ಸಂದಾದು ಕೈ ಮುಗಿದು ಮುಲ್ತುರ್ದು ಈ ಪಿದಾಡ್ದು ಪೋಲ ಆಯನ ಒಂಜಿ ಬಿರಿಸ ಎಂದು ಪನ್ಪುನ ಇತ್ತನ ದಾಂಡ ಒಲ್ತುರ್ದು ಓಡೆಗಳವು ಯಾವು ಅಂಚಾಯಿ ಹಿಡ್ದಾದು ಅಂಚಿತ್ತನ ಕಿಷ್ಕಿಂದಾಯಾಗಿ ಕೈ ಮುಗಿದು ಪೋಲ ಅಂದ ಪಣ್ಣಡೆಗ್ ಅಪ್ಪೆನ ಕಾರು ಪತ್ತದು ಹನುಮಂತೆ ಅಲ್ತು ಪಿದಾಡುವೆ ಆವು ಅಪ್ಪೆ ಯಾನು ಪೋದು ಬರ್ಪೆ ಪೋಯಿನ ಕಜ್ಜೋಡು ಇಂಕ ಗೆಲ್ಮೆನಾವಡಂದು ಪಂಡೊಂದು ಅಲ್ತು ಪಿದಾಡ್ದು ಬತ್ತದು ಮಾಮನ್ನಡ ಬತ್ತು ಪನ್ಪೆ ಪೋದು ನಮ್ಮಾಡೆ ಪೋಪುನ ಕಜ್ಜಗು ಯಾನು ತಯಾರಾದ ಬತ್ತೆ ನಮ್ಮಾಡೆಗೆ ಪೋಯಿಂದು ಪಂಡದು ಆ ಪೊರ್ತುಡು ಪನ್ಪೆ ಆ ಒಂದು ಪಂಡದು ಕಿಷ್ಕಿಂದಾಯನ ಸಾನದಡೆಗೆ ಸುಗ್ರೀವೆಲ ಹನುಮಂತೆಲ ಇರುವೆರ್ಲ ಬರ್ಪೇರು ಅಲ್ಪ ಪತ್ತು ಕ ಬಿರಿಯಲ್ನು ಒಪ್ಪ ಮಂತದು ಆ ಕಿಷ್ಕಿಂದಾಯನ ಸಾನದ ಎದುರುಡು ಹನುಮಂತನ ಉಂತಾದು ಸುಗ್ರೀವೆ ಕೈ ಮುಗಿಪೆ ಸೂತ್ರಾಗಿನ ಬುಳೆಯಂಕುಲು ಸೂತ್ರೈ ಸೂತ್ರ ಅಡೆತದು ಒಡೆತು ಬರ್ಪುನಂಚಿತ್ತನ ಬಿತ್ತು ಮುಲ್ಯಂದಿ ಲೆಕ್ಕ ಪೊತ್ತಾಯಿ ನಂದಾಲಂದು ಪನ್ಪುನವು ತೆಕ್ಕಂದಿ ಲೆಕ್ಕ ರಡ್ಡುಕಾರ ನರಮಾನ್ಯರಿಗಾವಡು ನಾರಕಾರ ಪಶುಕುಲೆಗಾವಡು ಬರ್ಪುನಂಚಿತ್ತನ ಅಡ್ಡಾಂತುಳಿನ ದೆತ್ತಗಲೆ ಪುನಂಚಿತ್ತನ ಮಾಮಲ್ಲ ಸತ್ಯ ಈ ಕಿಷ್ಕಿಂದಾಯ್ ಇನಿಕಾನಗೆನ್ನ 61 ಮಾಮಲ್ಲ ಬೇಲೆನ ಬೆನಿಯರೆ ಪೋಂದುಲ್ಲೆ ಲಂಕೆಗ್ ಆಯ ಪೋಯಿನಲ್ಪಾಯಗ ಬರ್ಪುನಂಚಿತ್ತನ ವಾನಮಣದ ವಿಘ್ನ ವಿಡ್ಡೂರ ಇತ್ತನ ನಾಡ್ಲ ಇನ್ನು ದೆತ್ತ ಕಳೆದು ಆಗ ತಾಗುನವು ಇತ್ತನ ನಾಡ್ಲ ಇನ್ನು ದೆತ್ತದ ಕಡಪರಾಜ್ಯಗು ಪಾಡ್ದಾಯ ಪೋಯಿನಂಚಿತ್ತನ ಕಜ್ಜೋನು ಗೆಲ್ಮೆನ ಮಂತ ಕೊರಡು ಕಿಷ್ಕಿಂದ ಎಂದು ಪಂಡದು ಆತ ಮಾತ್ರ ಎತ್ತು ಒಂಜಿ ಪರಕಿಲ್ಲ ನೀನು ತೋಣ್ಬೇಗೆ ಇಂಚಾಂದು ಪಂಡ ನನ್ನ ನೇನು ಈ ಕೂಡಿ ಕೈ ಕೂಡಿಸಾದು ಕೊರಂದ ಈ ಕಜ್ಜೋಡಿಯನ್ನು 60 ಪೋದು ಗೆಲ್ಮೆನ ಒಂದು ಬತ್ತೆ ನಾಂಡ ನಿನ್ನ ಪಲಾಯಿಗೊಂಜಿ ಬುಳ್ಳಿ ಮುಚ್ಚಾವ ಎಂಕುಲು ಪೊರ್ಲುದ ಉಚ್ಚಯನು ನಿಕ್ ಸಂದಾಯ ಮಲ್ಪ ಅಂದು ಪಂಡದು ಭಾರಿ ಪೊರ್ಲುಡೆ ಆ ಕಿಷ್ಕಿಂದಾಯಗ ಕೈ ಮುಗಿದು ಸುಗ್ರೀವೆ ಹನುಮಂತನೊಟ್ಟುಗು ಬತ್ತದು ಅಲ್ತಿರ್ದು ರಾಮದೇವರ ನಡೆಗೆ ನನ್ನ ಕಜ್ಜೊಗೊಂದು ಪಂಡದ ಅನುದೆತ್ತು ನೀರಿಂದ ಬತ್ತೇರಿಗೆ ಇಂಚ ಬತ್ತನ ಸುಗ್ರೀವಲ್ಲ ಹನುಮಂತಲ್ಲ ತುಯರಿಗೆ ರಾಮದೇವರು ರಾಮೆ ತೂದು ಹೋ ಬಲೆ ಕುಳ್ಳಿ ಲಕ್ಷ್ಮಣ ಬಾಜೆಲುಗು ಕಣಲೊಂತೆ ಮೊಕಲೇಗೆನ್ನಗ ಬಾಜೆಲುಗು ದಾಲ ಬುಡ್ಚಿರಾಯರೆ ಬಾಜೆಲುಗು ದಾಲ ಬುಡ್ಚಿರಾಯರೆ ನಮ್ಮ ಹನುಮಂತ ಗೊಂಜಿ ಅಪ್ಪಣೆನು ಕೊರ್ದು ಕಡಪುಡ್ಲೇಂದು ಸುಗ್ರೀವೆ ಪಣ್ಪಿನೆ ರಾಮೆ ಬಿರೆಲಿಡೆತ್ತಿನ ಗರುಡೆ ಪಚ್ಚೆ ಕಲ್ಲದ ಉಂಗಿಲನು ರಾಮೆ ಬಿರೆಲಿಡೆತ್ತಿನ ಗರುಡೆ ಪಚ್ಚೆ ಕಲ್ಲದ ಉಂಗಿರನು ಪಚ್ಚೆ ಕಲ್ಲದ ಉಂಗಿಲನು ತೂದು ಮದಿಮೆಗು ಉಡುಗಿರ ತನ್ಕು ತಿಕ್ಕಿನವು ತಮ್ಮ ತಮ್ಮಲೆನ ಮದಿಮೆಡು ಹುಡುಗಿರ ತನ್ಕು ತಿಕ್ಕಿನವು ತಮ್ಮಲೆನ ಪತ್ತು ಜುಂದೆಕ್ ನನ ಅಳೆಗಾಂಡಲ ದಾಲಗೇಲುಂಡ ತೂಕಾಂದು ನನ ಅಳೆಗಾಂಡಲ ದಾಲಗೇಲುಂಡ ತೂಕಾಂದು ಬಿರೇಳುಡ್ದು ಪೀಂಕಾದು ಪತೊಣು ಇಂದು ನಿನಡುಪ್ಪಡು ಇತ್ತೆ ಪೋನಗ ಗುರ್ತುಗಾಂಡು ಪತೊನು ನಿನಡುಪ್ಪಡಿತ್ತೆ ಪೋನಗ ಗುರ್ತುಗಾಂಡು. ಈ ನಮೂನೆಡು ಬತ್ತನಂಚಿನ ಸುಗ್ರೀವಲ್ನ ಹನುಮಂತಲ್ನ ತೂದು ರಾಮದೇವರು ಓ ಬತ್ತರ ಬಲೆ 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 ಬರ್ಪರ ಅಂದು ಕಾತುಗುಲುದಿತ್ತೆ ಬೈದರು ಅವಡು ಮೆಗ್ಗಿಯನ್ ಎತ್ತದ ಲಕ್ಷ್ಮಣ ಅಗ್ಲೇದಲ್ಲ ಬಾಜೆಲ್ದದನೆ ವ್ಯವಸ್ಥೆ ಅನ್ಪುಂದು ಬಣ್ಣಗ ಇರುವೆರ್ಲ ಪನ್ಪೆರಿಗೆ ಬೊಡ್ಚಪ್ಪ ಬಾಜೆಲ್ದಾಲ ಬೊಡ್ಚಿ ಇರ್ನ ಈ ಮಿನ್ನೊತ್ತುದ ಸೊಲಮನೆ ಇರ್ನ ಒಂಜಿ ಪುರ್ಲುದ ಮುತ್ತುದ ಲೆಕ್ಕಂತ ನನ್ನ ಅಲ್ಲಿ ಪಾತೆರ ಕೇಂಡನೆ ಯಾರು ಈರು ಎಂಕ್ಲ ಇಲ್ಲಡೆ ಬತ್ತನ ಬಿನ್ನೆ ಈರು ಎಂಕ್ಲೆಗೆ ಬಾಜೆಲ್ ಕೊರಡುಂದು ದಾಲಜ್ಜಿ ಎಂಕ್ಲಿರೇನ ಆದೇರಿಪೋಡು ಇತ್ತೆ ವಿಷಯ ಅವ್ವತ್ತು ಯಾನ್ ಏಲ್ಯ ಕಡೆ ಸಹ ಒಂದೆ ಈ ಪೊರ್ತು ಕಜ್ಜ ಕರಿ ಪೋಡಾಪುಂಡು ಅಂಚ ಏನು ಹಿಡ್ದಾದ್ದು ಯಾನ್ ಏರೇನು ಪಂತೇನ ಅಂಚನೆ 60 ಮೂಲೆಯಲ್ಲಿ ಎತ್ತೊಂದು ಬೈದೆ ಒಂಜಿ ಅಪ್ಪಣೆ ನೀರು ಕೊರಿಯರಂದಂಡ ಯಾನ್ ಕೊರ್ದು ಕಡಪುಟ್ಟು ನಂಬಿ ಪೋದು ಬರ್ಪೆ ಎಂದು ಪಂಡದು ಆ ಪೊರ್ತುಡು ರಾಮದೇವರು ರಾಮಡ ಸುಗ್ರೀವೆ ಪಂಡ್ಪೆ ಅಪಗ ಒತ್ತೊಣುವೇರು ರಾಮದೇವಿ ರಾಮೆ ದಾದ ಮಲ್ಪುನಿಯಪ್ಪ ಅಪಗ ಈ ಪೋಪುಣಿ ಅಂದು ಪೋಂಡ ಒಂಜಿ ಎಲ್ಲಿಯ ತೊಡಕಾಪುಣು ಅಲ್ಪ ದಾಯೆಂದು ಪಂಡ ಈಯೇ ಎನ್ನಲ್ತೆ ಪೋತುನ ಎಂದು ಪಂಡದು ದಾಲ ಗೊತ್ತಾಪುಜಿ ಐಕೆ ದಾನೆಂಡಲ ಒಂಜಿ ನಂಗೆ ಗುರ್ತೊಗುಂದು ದಾನೆಂಡ್ಲ ಬೋಡು ಐಕ ಬಡದು ದಾನೆ ಮನ್ಪೇರಿಂದ ಗರುಡ ಬಚ್ಚದ ಒಂಜಿ ಉಂಗಿಲಾರ್ನ ಕೈಟುಪ್ಪುಂಡಿಗೆ ಐನು ರಾಮೆ ದೆತ್ತದು ಹನುಮಂತನ ಕೈಟು ಕೊರ್ಪೇರಿಂದ ಇಂದೇ ನೀ ಪತೋನು ಪೋದು ಸೀತೆಗೆ ಕೊರಡು ಇಂದು ಎಂಕ್ ಮಾಮನ್ನೆ ಕೊರ್ನಂಚಿತ್ತನ ಒಂಜಿ ಹುಡುಗಿರೆ ಏಪ ಮದಿಮೆದ ಹೊರ್ತುಡು ಇಂದೇನು ಈತ ಹೊರ್ತು ಎನ್ನ ಕೈಟು ದೀತೆ ಇಂದು ಗೇಲ್ದ ಉಂಗಿಲ ಅಂದು ಗಿರೆ ತೀತೆ ಅಂಡ ಎನ್ನ ಊರು ಮಾತ ಬಿಡ್ತಿ ಅನ್ನ ಕಾಡುಗು ಬತ್ತೋಡು ಅದು ಬತ್ತನ ಅಂಚ ಅದು ಎಂಕಂದು ಗೇಲಿಜ್ಜಿ ಇಂದು ಓಲಾಂಡ್ಲ ಆನ್ಲ ಕೈಕ ಸೇರ್ನ ಹಿಡ್ದು ಬೊಕ್ಕನ್ಲ ಎಂಕದಾನೆ ಇಲ್ಲ ಗೇಲ್ ಆವದನ್ನ ಕೆಲವು ಮತ ಕೆಲವೆರ್ನ ಕೈ ಕಿತ್ತಂಡವು ಗೇಲ್ ಕೆಲವೆರ್ನ ಕೈ ಟಿತ್ತಂಡ ಸೋಲಾಪುಂಡು ಅಂಚ ಗಿರೆತದ ಆ ಒಂಜಿ ಆಲೋಚನೆ ಇಡು ಇಂದೇನು ಕೊರ್ಪೆ ಅಂದ ಪಂಡದು ಆ ಪೊರ್ತುಡು ಆ ಉಂಗಿಲೊಂದು ದೆತ್ತದು ಹನುಮಂತನ ಕೈಟು ಕೊರ್ಪೇರು ಗರುಡ ಪಚ್ಚದ ಉಂಗಿಲ ಇನ್ನಿತ ಈ ಸಂಧಿ ಇಂದು ಅವೇ ಪಚ್ಚದ ಉಂಗಿಲ ಆ ಗರುಡ ಪಚ್ಚದ ಉಂಗಿಲನು ಆ ಪೊರ್ತು ಕೊರ್ಪೇರು ಕೊರ್ದ ಪುಣ್ಯ ಹನುಮಂತೆ ಐನ್ ದೇತೋನ್ವೆ ದೇತೊಂದು ಐನು ತೂಪೆ ತೂದು ಪನ್ಪೆಂದು ಸರಿ ಅಂಡ ಒಂಜಿ ಸಂಗತಿ ಉಂಡು ಈರು ಆರ್ನ ಕಂಡನಿ ಯಾನು ಮುಜಂದ ಎನ್ನ ಪೊಲಬುದಾಲ ಅರೆಗಿಜ್ಜಿ ಈತನೇಟ ಯಾನ ತೂತುಜಿ ಅಪಗ ಒಂಜಿ ವೇಳೆ ಯಾನದೇನು ಕೊರ್ಂಡುಂದಾಂಡ ಇಂದೇನು ಯಾನ ಅಲ್ಪ ಕೊರ್ನಗದು ಓಲ ಮಾಯಕದಂದು ಗಿರೆಪೆರೆ ಸಾಧ್ಯಜ್ಜ ನೀನು ಎಂಚ ನಂಬುವೆರು ಎಂದು ಪಂಡದ ಕೇಳು ರಕ್ಕಸರೆ ಮಾಯಕದ ಬೋಡಿಗಿಡು ಅಂದೆ ಪಟಪತ್ತು ಪೋತಿನ ಅಮ್ಮ ಓಡ್ತು ನಡ್ಗುನ ಈ ಉಂಗಿಲೋನು ಏನನಲ ಮಾಯಕದ ಮಲ್ಲ ಮೋಸಾದು ತೆರಿಯೊಂಡ ಸೋತು ಪೋವತ್ತ ಈ ಉಂಗಿಲನುಲ ಏನನುಲ ಮಾಯಕದ ಮಲ್ಲ ಮೋಸಾಂದು ತಿರಿಯೊಂಡ ಸೋತು ಪೋವತ್ತ ದಾನುನಿಯಾನು ಗೊಂತ ಪೂಜಿಂದು ನರ್ಗುನೆನು ತೆರಿದೌಲೋ ಎಂಚಿನ ಮಲ್ಪುನಿಯಾನು ದಾಲ ಸೋಪಂದು ಹಾ ದಾಲ ಸೋಪಂದು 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 ಉಂಗಿಲನು ಕೊರಿಸಾತುಗಳೆ ಮೋನೆಡು ತೂಂಡ ಉಂಗಿಲನು ಕೊರಿಸಾತುಗಳೆ ಮೋನೆನು ತೂಂಡ ಸೀತೆ ಆಳಂದ ಅತ್ತಾದು ಗೊಂತಾವು ಸೀತೆ ಆಳು ಅಂದ ಅತ್ತ ದು ಆಣ್ಲ ಗೊತ್ತಾವತ್ತ ನಿಕಾತ್ ಯಾವತ್ತ ಹನುಮಂತ ನಿಕ್ಕಾತ್ ಯಾವತ್ತ ನಿನ ನಾಳು ನಂಬುಂಡಾಂಡೆ ನಿನ ನಾಳು ನಂಬುಂಡ ಆಂಡೆ ಇಜ್ಜಿಂಡ ಲಂಕೆಡುಳ್ಳಳ ಇಜ್ಜಿಂಡ ಲಂಕೆಡುಳ್ಳಳ ಇಜ್ಜಾಳಾಳ್ಪಿನಲ ತೆರಿವೆ ಇಜ್ಜಾಳಾಳು ಅಲ್ಪ ಪಲ್ಪಿನಲಾಂಡಲ ತೆರಿವೆ ಏ. ಅಂದು ಈ ಪನ್ನ ಇಸಯ ಅಂದು ದಯಪಂಡ ಮಾಯಕದ ರಕ್ಕ ಸೇರಿ ಎಂಚಿನಲ ಮನ್ಪೇರು. ಪಂಡ ಹನುಮಂತೆ ಅಲ್ಪ ನಾ ಪಾತೆರನ ಪಂಡೆ ದಯಪಂಡ ಏನನು ವಾ ಬಗೆಟ್ ನಂಬೇರೆ ಕಾರಣ ಆಪುಡು ಇವಾಕಲು ಒಲ್ಲ ರಕ್ಕ ಸೇರಿ ಬೇತೆ ರೂಪೋಡು ಬತ್ತದು ಇಂಚ ಇಂಚ ಮತ್ತೆ ನನ್ನ ಮಂಕ ಮಾರಲು ಮನ್ಪೇರೆ ಎಂದು ಪಂಡದಲ್ಲ ಕುರಿಯರಡಂದು ಪನ್ನಗ ರಾಮದೇವರಲ್ಪ ಸಮಾಧಾನದ ಪಾತೆರ ಪನ್ಪೇರು. ಅಂಚಂದು ಈ ದಾಲೈಕ್ ಗಡಿಬಿಡಿ ಮಲ್ಪೊಡುದು ದಾಲಜ್ಜಿ ಇತ ಯಾನ್ ಪನ್ನ ವಾ ಒಂಜಿ ಓರು ಸೀತೆ ಎಂಚ ಉಲ್ಲೇರಿಂದ ಪಂಡದು ದಯಪಂಡ ಇತ್ತು ಪೊರ್ತಾನಗ ಮಸ್ತ್ ವಿಷಯಡು ರಾಮದೇವರು ಸೀತೆನ ಬಗ್ಗೆ ಪಂತೇರು. ರಾಮೆ ಸೀತೆನ ಬಗ್ಗೆ ಪಂತೇರು ನನಗ ಹನುಮಂತ ಗೈತೊಂಜಿ ಸೀತೆನ ಚಿತ್ರಣುಂಡು ಮಂಡ ತರೆತ ಉಲಾಯ್ಡು ಅಂಚಾದ ಕೊರ್ನಂಚಿನ ಪೊರ್ತುಡು ಆಲು ನಂಬಂದೆ ಪೋಯರು ನಾಂಡಲ ಇಂಚಿನಲ್ಪ ಆಲು ಉಲ್ಲಾಲಂದು ಮನ್ಪಣ ನಂಕ್ ಗೊತ್ತಾಪುಂಡತ್ತ ನಂಕ್ ಬೋಡಾಯಿನಿ ಆತೆ ಆಲೆಗೆ ಗೊತ್ತಾಯ್ದಿಲ್ಲ ಮಲ್ಲ ಸಂಗತಿ ಅತ್ತು ದಯಪಂಡ ನಮಾಡೆಗೆ ನಾಡೊಂದು ಪೋಪುಂಡಕ್ಲ ಅಂಚಾದ ಇಂಚಿನಲ್ಪ ಆಲು ಉಳ್ಳಾಲಂದು ಗೊತ್ತಾಂಡ ನಂಕ್ ನಾಡೊಂದು ಪೋಯರಿಗೆ ಅನುಕೂಲ ಆಪುಂಡು. ಅಂಚಾದ ಏಕೆ ಗಡಿಬಿಡಿದಾಲ ಮಲ್ಪೊಡುಂದು ಅಲಜ್ಜಿ ಈ ಪೋಲ ನೀನು ಜಾಗ್ರತೆ ಕೊನದಲ್ಪ ಕೊರ್ಲ ನಂಬ್ಯಲ್ಡ ನಂಬ್ಯಾಲು ಅಂತೂ ನಂಕ್ ಬೋಡಾಯಿನಂಚಿತ್ತನ ಈ ವಿಷಯ ಸತ್ಯ ನಂಕ್ ಗೊತ್ತಾಂಡ ಆತು ಯಾವು ಪಂಡದು ರಾಮದೇವರ ಸಮಾಧಾನದ ಪಾತೆರ ಪಣ್ಪೇರು. ಆ ಪೊರ್ತುಡು ಹನುಮಂತ ಐಕ್ ಒತೋಣುವೆ ಆ ಒಂದು ಪಣ್ಪೆ ರಾಮನ ಕೈತಡೆ ಬತ್ತದು ರಾಮನ ಕಾರು ಬತ್ವೆ ಆತ ಮಾತ್ರ ಎತ್ತು ಅಲ್ಪ ಲಕ್ಷ್ಮಣನಲ ಕಾರು ಬತ್ವೆ ಅಕ್ಲೆಡ ಮಾತಿರ್ಲ ಅನುದೇ ತೊಣುವೆ ಸುಗ್ರೀವೆ ಸಮ್ಮಲೆಡ ಬೋದು ಪನ್ಪೆ ಯಾನು ಕಜ್ಜ ಬೆನಿಯರೆ ಪೋಪೆ ನಿಕ್ಲ ಮಾತ ಒಂಜಿ ಉಡಲ್ದ ಪೂವರಿಂದ ಪನ್ಪುಣವೆನ್ನ ತೆರೆತಮಿತ್ತು ಬೂರಾಡಂದು ಪಂಡದು ಕಾರು ಗಡ್ಡ ಬೂರುಣುವೆ ಮಲ ಮಾತ ಹಿರಿಯಾಕ್ಲೆಗ್ ಮಾತ ಕೈ ಮುಗಿಯೊಂದು ಆ ಪಚ್ಚದ ಉಂಗಿಲಂದು ಪನ್ಪುಣ ಉಂಡೈನು ಬಾರಿ ಪೊರ್ಲುಡೆ ಕುಂಟುಡುಂಜಿ ಗಂಟು ಕಟ್ಟಿದು ಅಲ್ತಿಡ್ದು ಯಾನು ಪಿದಾಡ್ದು ಪೋಪೆ ಎಂದು ಪಂಡದು ನಡತೋಂದು ನಡತೋಂದು ಆ ಕಿಷ್ಕಿಂದೇನು ಬಿಡುದು ಆ ಕಿಷ್ಕಿಂದಾಯಗ ಬೊಕ್ಕೋರ ಉಡಲ್ಗೆ ಸೋಲೊಯ್ತಿನ ಸುಲ್ಮೇನು ಸಂದಾದು ಹನುಮಂತೆ ಅಲ್ತಿರ್ದು ಜತ್ತದು ಸೀದಾ ದುಂಬು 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 ಓ ಒಂದು ಉಪ್ಪುವೆ ಪೋನಗ ತೂಪೆರ ಮೇಕಲಾಯ್ ಓಡೆ ಮುಟ್ಟಾಗ. ಸುಗ್ರೀವೆ ರಾಮ ಲಕ್ಷ್ಮಣರು ಹನುಮಂತೆ ಪೋಪಿನೆನು ತರೆಕೊಡಿ ಮಾಜಿನೇಟ ಕಣ್ಣುದ ಸೀಮೆ ಮುಚ್ಚಂದೆ ತೂದೊಂತೆ ಪೊರ್ತು ಸುದ್ದಿಂಜಂದೆ ರಾಮ ಸುಗ್ರೀವ ಮೋಣೆನು ತೂದು ಅಂದ ಸುಗ್ರೀವ ನಿನಡೊಂಜಿ ಸಂಗತಿನು ಪಣೊಡೂಂದು ಯಾನು ಏ ಪೋಡ್ದಿಂಚ ಮನಸುಡೆಣ್ಣೊಂದುಳ್ಳೆ ನಂಕಿರುವೆರೆಗಾನಿ ಕಣ್ಣು ಕುತ್ತುಂಡ ತೋಜಂದಿ ಸಾದಿಡು ದಿಕ್ಕುದೇ ಸದಿರಿಯಂದೆ ಪರಡೊಂದು ತೆರಡೊಂದು ಪುನಗ ಪರಡೊಂದು ತೆರಡೊಂದು ಪುನಗ ಬೊಳ್ಪು ತೋಜಾದ ಬದುಕಾದಿನ ಅಜ್ಜಿ ಪುಣ್ಯಾತ್ಮೆ ದಿನ ಬದುಕಾದಿನ ಅಜ್ಜಿ ಪುಣ್ಯಾತ್ಮೆ ದಿನ ಕೊಟ್ಟೊಡು ಒಡ್ತಿನೇ ಬುಡ್ಪಿನತ್ತು ಕೊಟ್ಟೊಡು ಒಡ್ತಿನ ಬುಡ್ಪಿನತ್ತು. ಈ ಪೊರ್ತುಗಾನಗ ಹನುಮಂತನ ತರೆ ಈ ಬೋಡೆಮುಟ್ಟ ತೋಜುನ ಆಡೆಮುಟ್ಟ ನಿಲ್ಕದು ತುವೊಂದು ಉಪ್ಪುನಂಚಿತ್ತನ ರಾಮದೇ ರಾಮೇ ಬೊಕ್ಕ ಸುಗ್ರೀವೆ ಅಂಚಿನ ಅಕ್ಲು ಮಾತೆರೆಗ್ಲ ಆ ತರೆ ಮಾಜುನಾಡೆ ಮುಟ್ಟಗ ನಿಲ್ಕೋ ನಿತ್ಯರಿಗೆ ಹನುಮಂತನ ತರೆ ಮಾಜಿನ ಹಿಡಿದು ಬೊಕ್ಕ ರಾಮೆ ಸುಗ್ರೀವನ್ ಲೆತ್ತದು ಪನ್ಪೇರಿಗೆ ಸುಗ್ರೀವ ನಿನ್ನಡ ಮುರಾಣಿ ಹಿಡ್ದಿಂಚೆ ಇಂಕೊಂಜಿ ವಿಷಯ ಪನಡು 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 ಒಂದು ಪ ಒಂಜಿ ತೊಡು ಇತ್ತನು ಅಂಡ ಪನಿಯರಿಗೆ ಇಂಕ ಆಯಿಜಿ ತುಳ ನಮ್ಮ ಏಪಲ ಆಲೋಚನೆ ಮನ್ಪೋಡು ಮಸ್ತ್ ವಿಷಯನ ಆಲೋಚನೆ ಮಲ್ತೊಂದು ದುಂಬು ಪೋಡು ನಮ್ಮ ಪಿರವು ಬತ್ತನಂಚಿತ್ತನ ಪಜ್ಜೆನ ನಮ್ಮ ಮರಪೆರೆವಲ್ಲಿ ಇತ್ತೆ ನಿಕ್ಲನ ಈ ಊರಿಗೆ ಎಂಕಲು ಬರ್ಪುಣಂಚಿನ ಪೊರ್ತುಡು ಎಂಕಲು ಮಾತ ಒಟ್ಟಿಗೆ ಆಯ್ನ ಓಲುಂದಿಕೆಂಡ ಆ ಸಬರಿನ ಒಂಜಿ ಕೊಟ್ಟಿ ಅಡತ್ತ ಪ್ರಾಯದ ಪರಬು ಇನಿಕಾನಗ ಕೈಕಾರು ಮಾತ ಸುರುಂಟು ಕಟ್ಟದು ದಾಲ ತೀರಂದೆಪ್ಪುನಂಚಿನ ಪರಬು ಆ ಸಬರಿ ಹಿಡ್ದು ಅದು ನಮ್ಮ ಮಾತೈನಿ ಇಂಚ ಒಂಜಿ ಒಟ್ಟಾಪುಣಂಚಿನ ಸ್ಥಿತಿ ಬತ್ತನು. ಅಪಗ ಇನಿತಾನಿ ನನ್ನ ಹನುಮಂತೆ ಪೋಯೆ ಈ ಪನ್ನ ಲೆಕ್ಕನ ಬಿರ್ದಿದ ಬಿರ್ಸಾದಿಗಿಡಾಯೆ ದಾನೆ ದಾನೆ ಓಲುಲ್ಲೆ ಎನ್ನ ಬೊಡೆದಿ ಓಲುಲ್ಲಲ ಪನ್ಪುನ ಸತ್ಯನು ತೆರಿದು ಆಯೆ ವಾರ್ತೆ ನೀನು ಈಡೆ ಪತ್ತೊಂದು ಬರ್ಪೆ ಅಂಚ ಬತ್ತನಂಚಿನ ಪೊರ್ತುಡ ಹಿಡ್ದು ಬೊಕ್ಕ ಮೂಳೆ ನಮಕ ಕುಲ್ಯರೆ ಆಪುಜಿ ನಮ್ಮ ಮುಲ್ತು ಫೋಡಾಪುಂಡು. ಅಪಗ ಪೋನಗ ಈತನೇಟ ಇಂಚ ಅಂದಕೆಂಡ ಪರಬುನು ತೂದು ಎಂಕ ಕನಿಕರಡು ದಾಯಪಂಡ ಎಂಕಲ್ನ ವಂಶದ ಧರ್ಮನೆ ಎಂಚಿನ ಏರಾನ್ಲ ಪಾಪದಕ್ಲು ಬಂಗೊಡಿತ್ತಿರಂದಾಂಡಕ್ಲಿನ ಬುಡ್ದು ಪೋಪುನ ಕ್ರಮತ್ ಕರಿನ ಈ 4 ತಿಂಗುಲಿತೆ ಸಮಯ ಇಕ್ಲಿಡೆ ಬತ್ತದು ಈತ ತಿಂಗೋಳಾಂಡು ದಲೊಂಜಿ 4-5 ತಿಂಗೋಳಾಂಡು ಈತ ಕರಿನ ಮರಿಯಲುಡ್ಲ ಪರಬುಗು ಐತ ಕುಂಟರ್ಜೆರ ತಿರುಜಿ ಆ ಪರಬುಗು ದಾನೆಲ್ಲೊಂಜಿ ಒಣಸುವಂಥದ್ದು ಬೆಯ್ಪದು ಉಣೋಲಿ ಬಂಡ ಸಬರಿಗೆ ದಾಲ ತೀರುಜಿ ಪಗ ಯಾನಗ ಅಪಗಪಗ ಲಕ್ಷ್ಮಣೇನ ಯಾನ ರಡಿಜನ್ಲ ಪೋದು ಅಲ್ಲಿಗೆ ದಾನೇಂಡಲ ಮಂತದ್ದು ಕೊರೊಂದಿತ್ತ ದಾನ ಬೆಚ್ಚ ಮಂತದ್ದು ಅಲ್ಲಿಗೆ ಉನಿಯರೆಂದು ಅತ್ತಂದಾಂಡಲ ಕುಂಟುನು ಮತ ಅರ್ಧ ಬಾಡ್ದು ರಡ್ಡಿನ ಕೊರನ ಒಂಜಿನ ಕೊರ ಪುರುಷೋತ್ತನಗ ಪೋದು ತೂ ಒಂದು ಮತ ಪಾತೆರೊಂದಿತ್ತ ಇತ್ತೆ ನನ ಆ ಲಂಕೆಗೆ ಪೋಡನಗ ನಮ್ಮ ಮಾತ ಮುಲ್ತು ದಂಡು ಬುಡ ರಗಟೊಂದು ನಮ್ಮ ಜವಣೇರಿನ ಪತ್ತೊಂದು ನಮ್ಮ ಪೋಪ ಅಪಗ ಪರಬುನು ಒರ್ತಿನ ಬುಡ್ದುವೋ ಪುಣ್ಣ ಮಲ್ಲ ಆದರ್ಶ ತೋಜಾಯಿ ರಾಮೆ ಅಪಗ ದಾದ ಮಲ್ಪುನಪ್ಪ ಅಲೇನಿತ್ತೆ ಇಂಚಿನಾళ్ళు ಒಂಜಿ ಮಲ್ಪೊಡು ಮಲ್ಪೊಡು ಅಂದಾಂಡ ಇಂಚ ಅಲೇನೆ ಒಂಜಾ ನಮ್ಮ ಇಡೆಗಿಲೆ ತೊಂದು ಬರುಡು ಅಂಚ ಅಂದ ಅತ್ತಂದಾಂಡ ದಾದಾಂಡ್ಲ ಒಂಜಿ ವ್ಯವಸ್ಥೆ ಆವಡು ಈ ಎಂಚಂದೆ ಕೊಂಜಿ ದಾನೇಂಡ್ಲದಲ್ಲ ವ್ಯವಸ್ಥೆ ಮಲ್ಪೋನ ಸುಗ್ರೀವ ಎಂಕಂತೂ ನಿನ್ನ ಇಲ್ಲಡೆ ಬತ್ತಿವಕ್ಕ ಎನ್ನನೇ ಸ್ವಾರ್ಥ ತುಯ್ಯ ರ್ಯಾಪುಜಿ ಆ ಸಬರಿನ ಬಗ್ಗೆ ಎಂಕ ಆಲೋಚನೆ ಒಂದುಂಡು ದಾದ ಮಲ್ಪೋ ಅಂದು ಪಂಡದು ಸುಗ್ರೀವಡ ಕೇನ್ನಗ ಸುಗ್ರೀವೆ ಪಂಪೆ ಇನಿಯಲ ತೊಂದಿಲ್ಲಡಿಗೆ ಪೋಪೆ ಹಾ ಇನಿಯೇಲ ತೊಂದಿಲ್ಲಡಿಗೆ ಪೋಪೆ ಅಂಚ ಬೋಡಾಂಡ ಯೋಧಿಗೆ ಬೊಕ್ಕ ಪೋನಗಲೆ ತೊಂದು ಪೋಬೊಡಿಗೆ ಅಂಚ ಬೋಡಂಡ ಬೊಕ್ಕ ಅಯೋಧ್ಯೆಗೆ ಪೋನಗಲೆ ತೊಂದು ಪೋವೊಳಿ ಬುದ್ಧಿ ಪೋಲಿ ಬೊಕ್ಕಲ ಬರ್ಪೆಯಾನಿತ್ತೇಂದು போது நால்வெரு நிலைத்தது பத்தோன் பாதொஞ்சி மஞ்சிலுன்னு சபரினா சமத ஜாலிடுமெல்ல ஜாபாது ಶಬರಿನಾಶ್ರಮದ ಜಾಲಿಡು ಮೆಲ್ಲನೆ ಚಾಪಾದೆ ಸುಗ್ರೀವೆ ಜಗಲಿಡಿತಿನ ಸಬರಿಗಡ್ಡ ಬೂರ್ದಾನಿ ಸುಗ್ರೀವೆ ಜಗಲಿಡಿತಿನ ಸುಗ್ರೀ ಶಬರಿಗಡ್ಡ ಬೂರ್ದಾನಿ ಆನಿ ಮುಟ್ಟದ ತನ್ನ ಕತೆ ಬಂಡೆ ಹನುಮಂತನಿನಿ ಕಾಡೆ ಸೀತಮ್ಮ ಲಂಕೆಡುಳ್ಳೆರಾದು ತೂದು ಬಲಬೇಗಾದು ಕಡಪುಡಿಯೇ. ಓ ಅಜ್ಜಿ ಈ ಪೊರ್ತುಗಾನಗ ಕಡಪುಡ್ದೇರು ರಾಮೆ ಸೀತೆ ಓಲುಲ್ಲಲಂದು ತುಯ್ಯರೆ ಲಂಕೆಗೆ ಹನುಮಂತನು ಬೇಗ ಬಲಾದು ಕಡಪುಡಿಯೇ. ಓ ಅಜ್ಜಿ ಓ ಅಜ್ಜಿ ಎಂದು ಪಂಡೊಂದು ಪರ್ಪೆ ರಾಮದೇವರ್ನ ಪಾತೆರ ಐನ ಕೇಂಡದು ಸುಗ್ರೀವೆ ತೇಕ ಮುರ್ಕ ಪಂಡ ಪಾರೊಂದು ಬರ್ಪೆ ದೇವರೇ ಇರು ಪನ್ನ ಪಾತೆರ ಸತ್ಯ ಆರೇನಿಯಾನು ವಾ ಕಾರಣಗಳ ಬುಡ್ದು ಪಾಡ್ಲೆಕ್ಕ ಇಜ್ಜಿ ಆವು ಈರು ಪನ್ನ ಲೆಕ್ಕನೆ ಲೆತ್ತೊಂದು ಬರ್ಪೆ ಅತ್ತಂದಾಂಡ ಅಯೋಧ್ಯೆ ಗಾಂಡಲ ಕೊಣದು ಬೊಕ್ಕ ತೂವೋಳಿಂದ ಪಂಡದು ಒಂಜಿ ಮಲ್ಲ ಮಂಚಿಲ್ನ ಮಂತದು ಐಟ್ ಆ ಅಜ್ಜಿನ ಕುಲ್ಲಪ್ಪ ಒಂದು ಬರ್ಪೆ ಅಂದ ಪಂಡೊಂದು ಸುಗ್ರೀವೆ ಬತ್ತೆ ಸಬರಿನ ಆಶ್ರಮದಡಿಗೆ ಅಜ್ಜಿ ಅಜ್ಜಿನ ಲೆತ್ತೊಂದು ಬಂದಾಗ ಆ ಮಂಚಿಲ್ನ ಅಲ್ಪ ಜಾಪಾದು ಆ ಅಜ್ಜಿನ ಲೆತ್ತದು ಒಂಜೇ ಉಸುಲುಡು ಬನ್ಪೆ ಹನುಮಂತ ನೀ ಪೊರ್ತುಗಾನಗ ರಾಮೆ ಕಡಪುಡ್ದೇರು ಅರ್ನ ಬುಡಿದಿ ಸೀತಾ ಅಪ್ಪೆನು ರಾವಣೆ ಕುಣತೆ ಓಳು ದೀತಳೆಂದು ಪನ್ಪುನೇನು ಓಳು ದೀತೆಂದು ಪನ್ಪುನೇನು ತುಯ್ಯರೆ ಬಡಾದು ಕಡಪುಡ್ದೇರೆಂದು ಪನ್ನಗ ಆ ಪರಬು ದೇನು ಕೇಂಡದು ದಾನೆ ಪನ್ಪಳು. ಈತ ಕೇಂಡಿನ ಸಬರಿ ಅಂದ ಮಗ ಎಡ್ಡೆನೆ ಆಂಡು ಮಗ ನಂಕು ತೀರುಂಡ ಏಪಲ ಒರಿಯ ಗೊಂಜುಪಕಾರ ಮಲ್ಪೊಡ ತಂದೆ ಕೇಡು ಎಣ್ಣೆರೆನೆ ಬಲ್ಲಿ ಮಗ. ಆಹಾ ಪರಬುನ ಮದಿಪು ಏಪಲ ಕೇಡು ಎಣ್ಣೆರೆ ಬಲ್ಲಿ ಮಗ ನೀರು ಮಿನಿ ಬೋಡ ಪರಿಯರೆ ನಿಕ್ಕು ನೀರು ಮಿನಿ ಬೋಡ ನಿಕ್ಕು ಪರಿಯರೆ ಒಂಚಿಡ್ದು ಬತ್ತ ಮಗ ಒಲ್ತು ಬತ್ತ ಮಗ ಅಂದು ತಾನೆ ಬತ್ತಾಂದು ಕೇಂಡಳು ಐಕ್ ಸುಗ್ರೀವೆ ಅರಸುಲೆನನು ಇಡೆ ಕಡ ಪುಡಿಯರು ಈರೆನು ಇತ್ತೆನೆ ಲೆತೊಂದು ಯಾನೆನ್ನ ಇಲ್ಲಡೆಗು ಪೋವೊಡುಗೆ ಈರೆನು ಇತ್ತೆನೆ ಯಾನು ಲೆತೊಂದು ಯಾನು ಇಲ್ಲಡೆಗು ಪೋವೊಡುಗೆ. ಬಾರಿ ಸಂತೋಷಡು ಆ ಪಾತಿರನು ಕೇರ್ನಂಚಿನ ಅಜ್ಜಿ ಸಬರಿ ಅಂದ ಮಗ ತೂಲ ಪರ ಉಡ್ದು ಬತ್ತ ನಕ್ಲ ಅಂದಲೆ ಏತಿ ಎಡ್ಡೆ ಒಂಜಿ ಗುಣ ಇತ್ತೆ ನಕ್ಲು ಗುಣಮಾನ ಇತ್ತೆ ನಕ್ಲ ಆ ಜೋಕುಲು ತಮಡ್ದ ತೀರನ ಏರೆಗಲ್ಲ ಏಪಲ ಉಪಕಾರ ಮನ್ಪೊಡು ಪಂಡದು ಲೋಕೋಗು ತೆರಿನಕ್ಲೊಂಜಿ ಪಾತೆರ ಪಂತೇರು. ಈ ಪೊರ್ತುಡು ಐನು ಆ ಎಡ್ಡೆ ನರಮಾನಿಯರಿಂದ ಪನ್ಪುನೇನು ತೆರಿದು ಈಲಾಯ್ಕ ದುಂಬಾಯ ಹನುಮಂತನೇ ಕೊರ್ದುಗಡ ಪುಡಿಯ ಬಾರಿ ಎಡ್ಡೆ ಕಜ್ಜೋನು ಮಂತಾರ ನಿಕ್ಲು ಮಗ ಅವು ಅಂದೆ ಇತ್ತೆ ನಿಕ್ಲು ಮೂಲು ದಾನೆ ಬತ್ತನೆ ಈ ಇನ್ನೇನು ಪನ್ನೀರ್ನೇ ಬಡದು ಬತ್ತನ ಅತ್ತು ಬೇತೆದಲ್ಲ ಸಂಗತಿ ಉಂಡ ಅಂತ ಕೇಳಿದ ಸುಗ್ರೀವಡಕ್ಕೆ ಎನ್ನಗ ಸುಗ್ರೀವೆ ಪನ್ಪೆ ರಾಮೆ ಕಡಪುಟ್ ನಂಚಿತ್ತನ ಉದ್ದೇಶ ಬೇತೆದಾಲತ್ತು ಇರೇನು ಮುಲ್ತುಡ್ದು ಲೆತ್ತೊಂದು ಪೋಡುಗೆ ನನ್ನ ಈರು ಒರ್ತಿಯೇ ಮುಲ್ಲು ಕುಲ್ಲುನಿ ಅತ್ತಿಗೆ ಅಂಚಾದುಪ್ಪುನಗ ಈರು ನನ್ನ ಮೂಲು ಕುಲ್ಲುನ ಸಮ್ಮತ್ತು ಒಂಜಿ ಎಂಕಲ್ನಾಡಿಗೆ ಬರೋಡೀರು ಆತ ಅತ್ತಂದಾಂಡ ಮೂಲ ಈರು ನನ್ನ ಈರಿಗೆ ಬೆಚ್ಚ ಮಂತ ಕೊರಿಯರ್ ಅಕ್ಲಿಗೆ ನನ ಬರಿಯರೆ ಆ ಪೂಜಾಕ್ಲು ಮುಲ್ತು ಪೋಪೇರು ಅಂಚಾದ ಈರ ಒಟ್ಟಿಗೆ ಬರೋಡು ಅವಳು ಮಂಚಿಲ್ನ ಮತ ಕನ ಇದೆ ಈರ್ನ ಮತ ಇಂಚಿನ ಉಂಡು ದಬುತ್ತಾರ ಇನ್ನು ಪೂರೈಕ್ ದೀಲೆ ನಮ್ಮ ಪೂರ ಜನ ಮಲ್ಪೆ ಅತ್ತಂದಾಂಡ ಇತ್ತೆ ಮುಲ್ತಿರ್ದೆ ನೀರೆನ್ಲೆ ತಂದು ಪೋಪುನಿ ಇಂದು ಪಂಡದು ಬಲೆ ಬಲೆ ಇಂದು ಪಂಡದು ಒತ್ತಾಯ ಮಲ್ತಲೆ ಪುನಗ ಅಜ್ಜಿ ಪಣ್ಪುಡು ದಾಯ ಮಗ ಕರಿದಿ ನೆಚ್ಚಿಗೆ ಒರಿದಿನೋಂತೆ ಮಗ ಎಂಕ ನನ ದಾಯ ಮಗಂದು ಮಾತ ಇಂಕ ನನ್ನ ಬೋಡ ಕರಿದಿ ನೆಚ್ಚಿಗೆ ಒರಿದಿನೊಂತೆ ಮಗ ಎಂಕ ನನ ಓಡೆ ಪೋಪಿನಿ ಪಣಗೆ ಓಡೆ ಪೋಪಿನಿ ಪನಗೆ ಇನಿಯ ಎಲ್ಲೆನ ಸೈಪಿನಾಳೆಂಕ್ ದಾದಾ ಎರಡು ನನ ಇನಿಯ ಎಲ್ಲೆನ ಸೈಪಿನ ಎಂಕ್ ದಾದ ಎರಡು ಮಗನ ಯಾನ ಬರ್ಪುಜಿ ಬೊಡ್ಚಿ ಬೊಡ್ಚಿ ಮಗ ಬೊಡ್ಚಿ ಮಗ ಬೊಡ್ಚಿ ಮಗ ಯಾ ಬರ್ಪುಜಿ ಓಡೋಡೆ ದಾಯೆ ಕೊಣುಪಿನಿಯನ್ನ ಸಂತೆ ಪೊಕ್ಕಡೆ ಓಡೆಗಳ ದಾಯ ಮಗ ಏನನ್ನು ಕೊನಪರ ನನ ಈ ಪ್ರಾಯದ ಕಾಲುಡು ಯಾನು ಮೂಲೆ ಬುರ್ದು ಸೈ ಓಡೋಡೆ ದಾಯೆ ಕೊಣುಪಿನಿಯನ್ನ ಸಂತೆ ಪೊಕ್ಕಡೆ ನಿಕುಳೆಗೊಲ್ಯು ಭದ್ರದಾಯೆ ಯಾನೋಳ ಕಣ್ಣು ಮುಚ್ಚಿಂಡೆನ್ನ ಪುನೊನು ನಾದೆರೆ ಬುಡಡೆ ಯಾನೋಲ್ಲ ಕಣ್ಣು ಮುಚ್ಚಿಂಡ ಎನ್ನ ಪುಣನು ನಾದೆರೆ ಬುಡಡೆ ಮಗ ಪಕ್ಕೊಂಜಿ ಪುಣ್ಯ ಮಲ್ತಿರ್ಲೆ ಮಗ ಪಕ್ಕೊಂಜಿ ಪುಣ್ಯ ಮಂತಿರ್ಲೆ ಮಗ ಯಾನು ಮೂಳೆ ಇತ್ತೊನುವೆ ಮಗ ಅಂದಳು ಸಬರಿ ಯಾನು ಮೂಳೆ ಇತ್ತೊಣುವೆ ಮಗ ಅಂದಳು ಸಬರಿ ಈ ಪ್ರಾಯದ ಪರಬು ಶಬರಿಗೆ ಸ್ವಾಭಿಮಾನ ಯಾನ ಬರ್ಪುಜಿ ಮಗ ಯಾನು ಎಂಚಿನೈತಂದನ್ಲೆ ಎನ್ನ ಈ ಗುರ್ಚಿಳ್ಳೇ ಎನ್ನ ದಿನೋನ ಅಕೇರಿ ಮಂತೋನುವೆ ಅಕೇರಿ ಕಾಲೋಗಾನಗ ಮೂಜಂದಾಯನ ಅಂಗಡಿ ಬುರ್ದು ಸೈತೆ ಅಂದು ಪನ್ಪುನ ಆ ಒಂಜಿ ಎವು ಬೆಪ್ಪು ಇಂಕ್ ದಾಯಬೋಡು ಮಗ ಯಾನು ಬರ್ಪುಜಿ ಏನಣ್ಣ ನನ್ನ ಮುಲ್ತು ನಿಕ್ಕಲು ಕೊಣಪಾರು ಮುಲ್ತು ನನ್ನ ಅಲ್ತ ಅಯೋಧ್ಯೆ ಕೊಣಪಾರು ಒಂಜಿ ದಿಬ್ಬಣದ ಖರ್ಚು ಏನನ್ನ ಮುಲ್ತು ನಿಕ್ಲೆಗೆ ತುಂಬೇರ್ನೆ ಉಂಡು ಮಗ ಯಾನ ದಾಯ ಬರುಡು ಎಂಚಲ ಆಂಡು ಕರಿನವು ದಿಂಜಾಂಡು ನನ್ನ ಬದುಕೆಡವಂತೆ ಸಮಯ ಬದುಕು ನಾನು ಎಂಚಿನ ಆಂಡಲ ಹೆಚ್ಚು ಕಮ್ಮಿ ಆನು ಮೂಲೆ ಆಯ್ದುರುವೆ ಅಂಡ ಒಂಜಿ ಉಪಕಾರ ಮಂತ್ರ ಏನು ಸೈತಂಡೆ ನಂಜಿ ಪುನರೊಂಜಿ ನಾದು ಲೆಕ್ಕ ಮಂತ್ರ ಹೊಡ್ಚಿ ನಿಕ್ಲ ಮಾತ ಸೇರ್ದು ಒಂಜಿ ಪುಣ್ಯ ಮಂತ್ರದ ಯಾವ ಮಗ ಯಾನು ಬರ್ಪೂಜಿ ಯಾನು ಬರ್ಪೂಜಿ ಏನನ್ ಲೆಪ್ಪೊಡ್ಚಿ ಇಂದು ಬಣ್ಣಗ ಸುಗ್ರೀವ ಬಣಿ ದಟ್ಟಿತದು ಬನ್ಪೆ ಎಂಚಿನ ಅಜ್ಜಿ ಇರ್ನ ಪಾತೆರಂದು ದಾದ ಅಜ್ಜಿ ಕೇಳಿ ಸುಗ್ರೀವೆ ದಾದಜ್ಜಿ ಈರೊಂಜಿ ದಾಲ ಪೋಡ್ಯಡೆ ಪೋಯಿಯೇ ಮೋಕೆದ ರಾಮ ಲಕ್ಷ್ಮಣರು ಎನ್ನ ದೇವೆರು ಎಂಕು ಕೊರ್ತಿನಪ್ಪಣೆ ಈರು ಮಿನಿ ಬತ್ತು ಜಂಡ ಎನ್ನ ಮಿತ್ತು ಬರು ಅಕಳೆಡ ಕುಸಾಲತ್ತು ಬೊಕ್ಕೆನ್ನ ಜೀವಗು ಬರು ಅಕಳೆಡ ಕುಸಾಲತ್ತು ಬೊಕ್ಕೆನ್ನ ಜೀವಗು ಬರು ಒರಿಪಾದೆರು ಆನಿ ಇನಿಲ ಕಾಪೊಡು ಒರಿಪಾದೆರೆ ನನು ಆನಿ ಇನಿಲ ಕಾಪೊಡು. ಈರೆಗಡೆ ಮುಟ್ಟ ನಡಪರಾವಂದು ಎಂಕು ದುಂಬೇ ಗೊತ್ತುಂಡು. ಐಕ್ ಬೋಡಾದು ಬನ್ನಗನೆ ಮಂಚಿಲಿನ ಕಣದೆ ಬಲೆ ಪೋಯಿ ಬಲೆ ಪೋಯಿ ಲಕ್ಕೀಂದು ದಂಗುಗು ಮೆಲ್ಲ ಕೈ ಕೊರ್ದು ದಂಗುಗು ಮೆಲ್ಲ ಕೈ ಕೊರ್ದು ಮಂಚಿಲಿಡು ಕುಳ್ಳಾಯ ಸುಗ್ರೀವೇ ಮಂಚಿಲಿಡು ಕುಳ್ಳಾಯ ಸುಗ್ರೀವೇ. ದಾದ ಪಾತಿರುವ ರಜ್ಜಿ ಈರು ಪನಿಯರೆ ಕುಸಾಲಿರೆ ಎನನ ಕೊರ್ದು ಗಡ ಪುಡ್ತೇನೆ ಅಲ್ಪ ರಾಮೆ ಓಲಮೆ ನೀರೇನು ಲೆತ್ತೊಂದು ಪೋಯ್ಜಿಂದಾಂಡ ಎನನ ದಟ್ಟಿಪ್ಪೇರು ದಾನೆ ನಿಕ್ ಆತಲ ಒಂಜಿ ಇಂದು ಇಜ್ಜಾಂದು ಪೋದು ಬೇಗ ಮರ್ಯಾದೆ ಲೆತ್ತೊಂದು ಬಲ್ಲಂದು ಪಂಡು ಜೇರಿಂದಾಂಡಲ ಅರ್ನ ಆ ಪಾತೆರದ ಸ್ವರ ಅಂಚ ಇತ್ತನು. ಈರು ಬರ್ಪುಜಿ ಪಂಡಂದಾಂಡಲ ಆಡೆಗೆ ಬುಡ್ದು ಬಯರೆ ಆಪುಜಿ ಈರು ನನ ಮೂಲು ಚದಿ ಬತ್ತದು ಒರಿ ಒರ್ತಿ ಒರ್ತಿ ಕುಲ್ಲುದು ಬಕ ಏರುಳ್ಳೇರಿ ಈರೆಗ್ ದಾನೆ ಮೂಲು ಏರ್ಲ ಇಜ್ಜಂದೆ ಒಟ್ರಾಸಿ ಬಕ ಸೈತದು ಬಯರಡ ಏರು ಗತಿ ಉಂಡು ಈರೆಗ್ ಬಲೆ ಬಲೆ ಎಂದು ಪಂಡದು ಬಾರಿ ಒತ್ತಾಯ ಮನ್ಪಿ. ಆ ಪೊರ್ತುಗಾನಗ ಸಬರಿಗೆ ಬೇತೆ ದಾಲ ಸಾದಿ ತೋಜುಜಿ ಆ ಪರಬು ಅಪಗಂಡ ಆವು ಮಗ ಅಂದ ಪಂಡದು ಓತೋನುಂಡು ಮಾತ್ರ ಎತ್ತು ಎನ್ನಡ ಅಂಚಿನ ದಾಲ ಸಾಮಾನ ದಾಲ ಇಜ್ಜಿ ಮಗ ಬರ್ಪುಂಡ ಎನ್ನ ನಾಲ್ ಕುಂಟುಲ ಇತ್ತಿನ ಅಂಚಿನಾಲ ಆ ಎನ್ನ ದನ ಎಲ್ಲ ಇತ್ತಿನ ಗಂಟುಲು ಐಕ್ ಬೋಡಿತ್ತಿನ ಕೆಲವು ಸೊತ್ತುಲು ಎನ್ನ ಉಂಡು ಐನ ಮತ್ತ ಕೊಣತು ದೀಪರಡ ದೀಲೆ ನಿಕ್ಲಿಂಚಿನ ಮಂಚಿಲು ಪತ್ತೊಂದು ವೈದರತ್ತ ಇಟ್ಟು ಬರ್ಪೆ ಪಂಡದು ಆ ಅಜ್ಜಿ ಅಕೇರಿಗೆ ಒತೋನುವೇರು ಅಂಚೆ ಸಬರಿನೇ ಕೈಟ್ ಪತ್ತೊಂದು ಆ ಮಂಚಿಲ್ಡು ಕುಲ್ಲಾವೆ ಸುಗ್ರೀವೆ ಆತ ಮಾತ್ರ ಎತ್ತ ಅಲ್ಲ ಕೆಲವು ಬೋಡು ಬೋಡಿತ್ತಿನ ಸಾಮಾನ್ಲೇನು ಮಾತ ಅಲ್ಪ ಐಟ್ ದೀದು ಐಡ್ದು ಬೊಕ್ಕ ಆ ಮಂಚಿಲ್ನ ನಾಲು ಜನ ಬೇಲೆ ದಕ್ಕಲ್ಡ ತುಂಬ ಒಂದು ಕಿಷ್ಕಿಂದದಂಚಿ ಸುಗ್ರೀವೆ ಬರ್ಪೆ ಬತ್ತದ ಅನಗ ಪ್ರಾಯದಕ್ಲೇನು ಏರೇರಿನ ಕೊನಪ್ಪುಣ ಮಲ್ಲ ಪ್ರಶ್ನೆ ಇತ್ತು ಅಕ್ಲೇನು ತೂ ಓಡತ್ತ ಐನ್ ತುಯ್ಯರ ಆಂಜನಕ್ಲು ತುಯ್ಯರ ತೂ ಒಡ್ಡ ಇಲ್ಲದ ಪುಂಜನಕ್ಲ ಅವಳು ಕೇಣಂದೆ ಪತ್ತಂದೆ ಕೊಣ ಇದೆ ಅಂಚಂದು ಸುಗ್ರೀವಾಗಿ ಧೈರ್ಯ ಅಜ್ಜಿ ಅಡೆಗೆ ಬೊಡೆದಿನ ಲೆತ್ತದು ಸುಗ್ರೀವೆ ಪನ್ಪೆ ರುಮೇಟ ರುಮೆನ ಕೈ ತಡೆಲೆತ್ತೆ ರುಮೆನ ಕೈ ತಡೆಲೆತ್ತೆ ನಿಕ್ಕೈ ಅಜ್ಜಿ ಏರುವುದು ಗೊತ್ತುಂಡ ಓ ರುಮೆ ಈ ಅಜ್ಜಿ ಏರಿಂದು ಗೊಂತುಂಡ ತೂತನ ದುಂಬು ಇಜ್ಜತ್ತ ತೂತನ ದುಂಬು ಇಜ್ಜತ್ತ ಎಂಕಿದ್ದೆ ಬತ್ತಿನ ರಮಾನ್ಯ ಜನ್ಮ ಎಂಕಿದ್ದೆ ಬತ್ತಿನ ರಮಾನ್ಯ ಜನ್ಮನು ಪೆದ್ದಿನ ಪೇ ಎಂಕಿತ್ತೆ ಬತ್ತಿನ ರಮಾನ್ಯ ಜನ್ಮನು ಪೆದ್ದಿನಪ್ಪೆ ನಂಕಿರುವರ ಮದಿಮೆ ಮಳ್ತಿನಪ್ಪೆ ನಂಕಿರುವರ ಮದಿಮೆ ಮಲ್ತಿನಪ್ಪೆ ಎಂಕಿದ್ದೆ ಬತ್ತಿನ ರಮಾನ್ಯ ಜನ್ಮನು ಪೆದ್ದಿನಪ್ಪೆ ನಂಕಿರುವರ ಮದಿಮೆ ಮಳ್ತಿನಪ್ಪೆ ನಿಕ್ಕೆಚ್ಚ ಪಣ್ಪುಜಿ ನಿಕ್ ಹೆಚ್ಚ ಯಾಂದಾಲ ಪನ್ಪುಜಿ ಅಲ್ಜಿನೆಲ್ಜ ತೂವಣೊಡುದು ಅಜ್ಜಿ ನೆಂಚ ತೂವೊಣೊಡುಂದು ನಿಕ್ಕೆಚ್ಚ ಪನ್ಪುಜಿ ಅಜ್ಜಿ ನೆಂಚ ತೂವನೊಡು ಪಂಡುದು ಪಂಡೆ ಹನುಮಂತೆ ಬರ್ಪಿನ ಸಾದಿನೆದುರು ತೂವೊಲ್ದಿತ್ತೆ ದಿನೊನು ಗೆಣ್ತೊಂದಿತ್ತೆ ಹನುಮಂತೆ ಬರ್ಪಿನ ಸಾದಿನೆದುರು ತೂವೊಂದಿತ್ತೆ ದಿನೊನು ಗೆಣ್ತೊಂದಿತ್ತೆ ಸುಗ್ರೀವೇ ಏ ರಾಮನ ಮದಿಪುನು ಕೇಂಡಿತು ಸುಗ್ರೀವೆ ಪರಪುನು ಲೆತ್ತೊಂದು ಬೈದೆ ಸಬರಿನೇ ಇಲ್ಲಗ್ ಆಂಡ ಇಲ್ಲಲೇನು ತೂವೊಡುಂದಾಂಡ ಆಯಗುಂತುದು ತೂಪುನಾತ್ ತಾಳ್ಮೆಜ್ಜಿ ಅವು ಸಾಧ್ಯ ಲಾಪುಜಿ ಅಪಗ ಬೊಡೆದಿನ್ ಲೆತ್ತದ ಪನ್ಪೆ ಓ ರುಮ ಇಡೆ ಬಲಗೆ ಇಂದ ತೂಲ ಯಾನು ಒಂಜಿ ಪ್ರಾಯದರಿನ್ ಲೆತ್ತೊಂದು ಬೈದೆ ಮೇರ್ನ ಮೋನೆನು ಈ ಸರಿ ತೂಲಗೆ ಎಂದು ಪಂಡದು ಆ ಮಂಚಿಲ್ಡು ಆ ಪರಬುನು ಜಪಡಾದ ಅಜ್ಜಿನ ಕೊಣತದ ಇಲ್ಲದ ಉಲಾಯಿ ಕುಲ್ಲಾದ ಮೇರ್ನ ಪರಿಚಯ ಉಂಡ ನೀಕು ದಲ ಪೊಲಬುಂಡ ಅಂದು ಪಂಡದು ಕೇನುವೆ ಆ ಪೊರ್ತುಗು ಪೊಲಬು ಇಜ್ಜಿಂದು ಪನಿಯರೆ ಉಂಡ ಗೊತ್ತುಂಡು ಒಂದು ಪನ್ಪಲ ರುಮೆ ನಂಗೆ ಮಾತ ಒಟ್ಟುಗು ಮಲ್ತನಾರು ನಮ್ಮನ್ನು ಮದಿಮೆ ಮಂತನಂಚಿನ ಅಜ್ಜಿ ಮೇರು ಆತ ಮಾತ್ರ ಎತ್ತು ಎಂಕ್ ನರಮಾನ್ಯ ಜನ್ಮನು ಕೊರ್ನಂಚಿತ್ತನ ಒಂಜಿ ಅಪ್ಪೆ ಮೇರು ಅಲ್ಪ ವಾ ಕಾರಣಗಳ ಮಂಗೇಂದು ಪನ್ಪುನ ಉಲ್ಲೇಖ ಬರ್ಪುಜೆಂಕ್ಲೆ ನರಮಾನ್ಯ ಜನ್ಮನು ಕೊರ್ನಂಚಿತ್ತನ ಒಂಜಿ ಪ್ರಾಯದ ಪರಬು ಮೇರು ಅಂಚಾದು ಇನಿಕಾಲಗು ಏರ್ಲ ಇಜ್ಜಂದೆ ಅದು ಪುನಗ ತೂವಡಾಯಿನವು ನಮ್ಮ ಧರ್ಮ ನಮ್ಮ ಬುಡ್ದು ಪಾಡ್ರೆ ಬಲ್ಲಿ ಅಂಚಾದು ಪುನಗ ಮೇರಿನ ಪೊರ್ಲುಡು ಎಂಚ ತೂವೋಡುಂದು ಪಂಡದು ನಿಕ್ಕೊಂಜಿ ಪೊಣ್ಣು ಬೊಂಜೋಗು ಯಾನು ಪನ್ಪುನಂಚಿನ ಅಗತ್ಯಜ್ಜಿ ಅಲೆ ನೀ ಪೊರ್ಲುಡು ತೂವನೋಡು ಒಂದು ಪಂಡದು ಸುಗ್ರೀವೆ ರುಮೇಟ ಪನ್ಪೆ ಅಂಡ ಆ ಪೊರ್ತುಡು ದಾಯಿಗೆ ಕೊಣತನೆ ಇರೇದಲ ಬೇಲೆಜ್ಜ ಏರು ತೂಪುಣೆ ಏ ನಡ್ದಾಪುಜಿ ಕೊಣ ಪಂಡ ಕೊಣಲೆ ಅಂಚಿಂದು ಬಂಡದು ಆ ಪುಂಜು ಬಂಡಜಿ ರುಮೆ ಎಡ್ಡೆ ಪೊರ್ಲುಡು ಯಾನು ತೂಪೆ ಎಂದು ಪನ್ಪುನ ಅವಯದ ಮದಿಪುನು ಕೊರಿಯಲು ಮಾತೆರ್ಲ ಸುಕೋಟಿತ್ತೇರು ಆ ಪೊರ್ತುಡು ಅಕ್ಲ ಹನುಮಂತೆ ಬರ್ಪುನಂಚಿನ ಸಾದಿನ ತೂವೊಂದಿತ್ತೇರು ಏಪ ಹನುಮಂತೆ ಪೊಯ್ನಯ ಬರ್ಪೆ ಆ ವಾರ್ತೆನು ಕೊನಪೆ ಓಲು ಸೀತೆ ಉಳ್ಳೇರಿಂದ ಪನ್ಪುನೇನು ತೆರಿಯೊಡಂದು ಪನ್ಪುನೇನು ಅಕ್ಲ ಕಾತೊಂದಿತ್ತೇರು ಬಂದುಲೆ ಈತ ಹೊರತು ಈ ಪಚ್ಚದ ಉಂಗಿಲ ಪನ್ಪುನ ಈ ಒಂಜಿ ಸಂಧಿ ಈ ಏಳದೆ ರಾಮಾಯಣ ಮಂದಾರ ರಾಮಾಯಣದ ಈ ಒಂಜಿ ಈತ ಭಾಗನು ಎಂಕಲು ಎಂಕ್ಲೆಗೆ ತೆರಿನ ಮಟ್ಟಿಗೆ ಆ ದೇವೇರು ಇಂಚ ಗೇನ ಕೊರಿಯರ್ ಅಂಚ ಎಂಕಲು ಪಂಡ ಎಂಕಲು ಮಸ್ತ್ ಕಿರಿಯರು ಇತ್ನೇಟ ಪ್ರವಚನ ಕೊರ್ನಕ್ಲನ ಮಾತೆರ ನಡುಟು ಎಂಕಲು ಬಾರಿ ಎಲ್ಲಿ ಹಾಕಲು ಮಸ್ತ್ ಎಲ್ಲಿ ಹಾಕಲು ಅಂಚಾದು ಐಟ್ ದಾನಾಂಡಲ ಐಟ್ ವ್ಯತ್ಯಾಸ ಇತ್ತನಂದಾಂಡ ಐನು ನಿಕ್ಲು ಪೂರ ಮನ್ನಿ ಪೊಡು ನಮ್ಮ ಮನ್ಪುನಂಚಿನ ಇಂಕ್ಲು ಕೊರ್ನಂಚಿತ್ತನ ಈ ಪ್ರವಚನ ನೇನು ಏರು ನಿಕ್ಲು ಕೇಂಡರ ಏರು ಕೇಂಡ್ಪಾಯರ ಅಕ್ಲಿಗೆ ಮಾತೆರೆಗ್ಲ ನಮ್ಮ ನಂಬುನಂಚಿತ್ತನ ಸತ್ಯಲು ಗೆಲ್ಮೆನನು ಕೊರಡೆಂದು ಪಂಡದು ಕೇಣೊಂದು ಈ ಒಂಜಿ ಪ್ರವಚನದ ಇನಿತ ಈ ಕಾರ್ಯಕ್ರಮಕ್ಕೆ ಇಂಕ್ಲು ಮುಗಿತನದ ಚುಟ್ಟಿದಿಯರೆ ನಿಗಳ ಮಾತಿರಲ್ಲ ಅನು ಕೇಣೋನು. ಮಂಗಳತ್ತೆ ಪನ್ಪೇರು. ಸರ್ವಮಂಗಲಮಾಂಗಲ್ಯೇ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣೀ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೇ ನಾರಾಯಣಿ ನಮೋಸ್ತುತೇ ನಾರಾಯಣಿ ನಮೋಸ್ತುತೇ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇಧಸೇ ನಾಥಾಯ ರಘುನಾಥಾಯ ಸೀತಾಯ ಪತಯೇ ನಮಃ. ಹಲೋ ಆತ್ಮೀಯ ತುಳುಬಂದುಲೆ ಆಜಿನೇ ದಿನೊತ್ತ ಏಳದೆಟ್ಟು ಆಜಿ ಅದೇ ಪೊರ್ಲುಡು ಕೂಡಿ ಎತ್ತುಂಡು. ಆಜಿನೇ ದಿನತ ದುನಿಪು ಬುಕ ಸುಗಿಪು ಪಚ್ಚೆ ದೊಂಗಿಲ ಕಾವ್ಯ ಭಾಗನು ಸದಾಶಿವ ಆಳ್ವೇರು ವ್ಯಾಖ್ಯಾನ ಮಲ್ದೇರು. ದೇವಿ ಪ್ರಸಾದ ಆಳ್ವೇರು ಬುಕ್ಕ ವಿಜಯಲಕ್ಷ್ಮಿ ಕಟೀಲ್ ಅಕಲು ಆಯ್ತಾ ವಾಚನ ಮಲ್ದೇರು. ಬಾರಿ ಪೊರ್ಲ ಕಂಟೆಡು ರಡ್ಡು ಗಂಟೆಡು ಮುಗಿತು ಕೊರ್ತೇರು. ಆ ಮರಿಯಾಲದ ಒಂಜಿ ವರ್ಣನೆ ಕಿಷ್ಕಿಂದೆ ಪನ್ಪಿನ ತುಳುನಾಡೆ ಪನ್ಪಿನಂಚಿನ ರೀತಿಡು ಇತ್ತಿನ ಆ ಕಾವ್ಯದ ರಸನು ಅದೇ ಪೊರ್ಲು ಕಟ್ಟದು ಕೊರ್ನ ಈ ಮೂವರು ಕಲಾವಿದರಿಗಳ ತುಳುವರ್ಡು ಬುಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತಿರ್ದು ಸೋಲೈತು ಸೊಲ್ಮೆ ಸಂದಾವ. ಅಂಚನೆ ಎಲ್ಲೆ ಅಕೇರಿದ ದಿನ ಮುಗಿತಲದ ಲೇಸು ನಡಪುಂಡು. ಎಲ್ಲೆ ಸರಿಯಾದ 3 ಗಂಟೆಗೆ ಕಾರ್ಯಕ್ರಮ ಶುರುವಾಪುಂಡು. ಈತನೆಡ ದಿನಕ್ಕೂ ಒರಿಯಾಗ ಮಂದಾರ ಸಮ್ಮಾನ ಮಲ್ತೊಂದಿತ್ತ ಇಂತಾರು ಕೇರಳಡು ಅಂತ ಲಾಕ್ಡೌನ್ ಇತ್ತನೆಡ್ದವರ ಹರಿಕೃಷ್ಣ ಭರಣ್ಯ ಬೈಜೇರು ಹೇಳ್ಬುಕ್ಕ ಬಾಕಿದಾಗಲ ಮಾತ ಬತ್ತೀರು ಇಂದ ಎತ್ತೊಂದೇರು. ಎಲ್ಲೆದ ವಿಶೇಷವಾಯಿನಂಚಿನ ಸನ್ಮಾನ ಆಳ್ವಾಸ್ ನುಡಿಸುರಿ ಬುಕ್ಕ ವಿರಾಸತ್ ನಡಪದ ಕೊರ್ನಂಚಿನ ಮೋಹನ ಆಳ್ವೇರು ಆರು ಅಪ್ಪಗಪ್ಪಗ ಮಂದಾರದನ್ನ ಕಾರ್ಯಕ್ರಮನ ಆರ್ನ ವಿದ್ಯಾಸಂಸ್ಥೆಯರು ಮಲ್ತೊಂದು ಬೈದಿನಾರು. ಆರು ಒಂಜಿ ತುಳು ಪರ್ಬ ಮಲ್ಪನಾಗ ಮಂದಾರ ರಾಮಾಯಣದ ವಿಶೇಷ ಕಾರ್ಯಕ್ರಮಲ್ಲ ಮಲ್ಪಾಯಿನಾರು. ಅಂಚಾದು ಐತ ಪ್ರಸರಣೆಗೆ ವಿಶೇಷವಾದ ಆರು ಒಂಜಿ ಕೆಲಸ ಮಲ್ತಿನದವರ ಆರೆಗ್ ಮಂದಾರ ಸಿರಿ ಭಾಷಾ ಸಮ್ಮಾನ ಪನ್ಪುನಂಚಿನ ಒಂಜಿ ಬಲ್ಮನನು ಮುಲ್ಪ ಎಂಕ್ಲು ಕೊರಿಯರುಲ್ಲ. ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ಮೇಯರ್ ಪ್ರದೀಪ್ ಕುಮಾರ್ ಕಲ್ಕೂರು ಮುಕ್ಲು ಮಾತ ಬರಿಯರು ಉಳ್ಳೇರು. ಎಲ್ಲೆ ಈ ಏಳದೆಟ್ ಮುಕ್ತಾಯದ ವಾಚನ ಪ್ರವಚನ ನಡಪೆರುಂಡು. ಪಚ್ಚೆದ ಉಂಗಿಲ ರಾಮೆ ಕೊರ್ತೆ ಹನುಮಂತಡ. ಅವು ಸಮುದ್ರದ ಕರೆ ಬರಿಟೆ ಪೋನಗ ನೀಲದ ಅಂಗಿಲ ಆಪುಂಡು. ಆ ನೀಲದುಂಗಿಲ ಕಾವ್ಯ ಭಾಗನು ಆತೆ ಪೊರುಲುಂಡವು. ಮೂಲ ರಾಮಾಯಣಗೊಂತೆ ಭಿನ್ನವಾದಿತ್ತನ್ಲ ತುಳುನಾಡದ ಸಂಸ್ಕೃತಿ, ಜನಜೀವನ, ಬೇತೆ ಬೇತೆ ಜಾತಿ ಧರ್ಮದಗಲ್ನ ಒಂಜಿ ವ್ಯವಹಾರ ಇಂಚ ಉಂಡು ಪನ್ಪುನ ನೆಗತ್ತ ತೋಜುಲೆಕ ಬರೆತಿನಂಚಿನ ಕೃತಿ. ಅವು ಭಾರಿ ವಿಸ್ತಾರವಾದ ಉಂಡು. ಎಂಕುಲು ಐನ್ ಒಂತೆ 2 ಗಂಟೆಗೆ ಒಗ್ಗಿಸಾದ ಪನ್ಪಿನಿ. ಅಂಚ ಅದು ಎಲ್ಲೆ ಲೇಸ್ ಕಾರ್ಯಕ್ರಮ ಒಂತೆ ತಡ ಎರ ಸಾಧ್ಯ ಉಂಡು. ದಯವಿಟ್ಟು ಮುಗಿತಲದ ಲೇಸ್ ಆಯ್ನ ದಾರ ಅಂಡಲ 5 ಗಂಟೆಗೆ ಸುರು ಮಲ್ತದ್ದು 7 ಗಂಟೆದೊಳಗೆ ಮುಗಿಪುನಂಚಿನ ಒಂಜಿ ಭರವಸೆನ ಎಂಕುಲು ಕೊರ್ಪ. ಈ ಸಾಮಾಜಿಕ ಜಾಲತಾಣಡು ತೂವೊಂದು ನಿಕ್ಕಲು ಎಲ್ಲೆದ ಒಂಜಿ ಈ ಒಂಜಿ ಸಮಾರೋಪಡು ಮುಗಿತಲದ ಲೇಸರು ಪಾಲದೆತ್ತೊನಡು. ಆಷಾಢ ಮಾಸ ಆಟಿ ತಿಂಗಳು ರಾಮಾಯಣದ ಪಾರಾಯಣ ಅವು ಪುಣ್ಯದ ಸಂಗತಿ. ಕೊರೋನಾದಂಚಿನ ಒಂಜಿ ಸಂಕಟದ ಸ್ಥಿತಿ ನಂಗೆ ಬೈದಂಡು. ಆಟಿ ಬಂದ್ಬಿಡ ತುಳುವೆರೆಗೆ ಸಂಕಟದ ಕಾಲೋನೆ ಒಂದು ರಡ್ಡಲ ಒರ್ಮೈದ ಬತ್ತನಂಚಿನ ಈ ಸಂದರ್ಭಡು ನಂಗೆ ಸುಖ ಸ್ವರ್ದಯ ಸದಾ ಸಿಕ್ಕೊಡು ಪನ್ಪುನಂಚಿನ ಒಂಜಿ ದೃಷ್ಟಿ ಇಲ್ಲ. ಆ ರಾಮಾಯಣ ಕಥಾಶ್ರವಣನು ಮಾತೆರ್ಲ ಮನಸ್ಸು ಕೊರ್ದು ನಮ್ಮ ಮಲ್ಪುಗ ಪಂಡೊಂದು ನಿಕ್ಲೇನು ಎಲ್ಲೆದ ಕಾರ್ಯಕ್ರಮಗೂ ಲೆತ್ತದು ಇನ್ನಿತ ಕಾರ್ಯಕ್ರಮ ಮುಗಿತೊಂದುಲ್ಲ. ಮಾತೆರೆಗ್ಲ ಸೊಲ್ಮೇಲು.